ಟ್ರೇಡಿಂಗ್ ಇಡ 1 ಲಕ್ಷ ಮಲ್ತೊಂದುಲ್ಲೆ ಮಂತ್ಲಿ ಮೂಲ್ 50,000 ಸ್ಯಾಲ್ರಿ. ಇಟ್ ಇಸ್ ಐ ಆಮ್ ಮೇಕಿಂಗ್ ಮೋರ್ ಇನ್ ಟ್ರೇಡಿಂಗ್. 15,000 ಗೊಬ್ಬುದು 40,000 ಮಲ್ಪೊಲಿ 50,000 ಮಲ್ಪೊಲಿ ಎಂಕಲ್ನ ಏತ್ ಟೆಸ್ಟ್ ಮನಸುಲ್ಲೆ ಎಂಕಲ್ನ ಕಮ್ಯುನಿಟಿ ದೋಲೆ ಮಲ್ಪೊಲಿ. ಇಫ್ ಯು ಆರ್ ಇನ್ವೆಸ್ಟಿಂಗ್ ಯುವರ್ ಮನಿ ಇನ್ ದ ರೈಟ್ ಪ್ಲೇಸ್, ಯುವರ್ ನೆಟ್ ವರ್ತ್ ಇಸ್ ಅಟ್ ಲೀಸ್ಟ್ ಗೋಯಿಂಗ್ ಟು ಬಿ ಮೋರ್ ದೆನ್ 200 crores in the next 30 years. ನೋಡೈತೆ ಸಿಲ್ವರ್ ವಾಟರ್ಸ್ ಕ್ರಾಶ್ ಆಯ್ತು. ಸಿಲ್ವರ್ ಕ್ರಾಶ್ ಅಂಡ್ ಇಟ್ ಇಸ್ ಅನ್ ಆಪರ್ಚುನಿಟಿ. ಇದು ನನ್ನ ಮಿತ್ ಪೋಪುನು ಅಂತ. Be greedy when others are fearful. Be fearful when others are greedy. ನಮ್ಮ ಗೋಲ್ಡ್ ಬೊಕ್ಕ ಸಿಲ್ವರ್ ಏನ್ ಆಲ್ರೆಡಿ ಪಂದಾಂಡ್ ಎಂಕಲ್ನ ಪೋರ್ಟ್ಫೋಲಿಯೋ ಡುಪ್ಪೊಟ್ ಪಂಡ್. ವಾಟ್ ಡು ಯು ಫೀಲ್ ಅಬೌಟ್ ಕಾಪರ್? ಏರ್ಲ ಪಾತೆ ರುಚಿಯರ್ ಜನಗಳು ಕಾಲಿ ಕ್ಯಾಂಡಲ್ ಸ್ಟಿಕ್ ಫಾಲೋ ಮಲ್ಪುನ, ಬಟ್ ದೇ ಹ್ಯಾವ್ ಫಾರ್ಗಾಟನ್ ದ ಬ್ಯೂಟಿಫುಲ್ ಕಲ್ಚರ್ ಆಫ್ ಇಂಡಿಯಾ. ವೇದಿಕ್ ಆಸ್ಟ್ರಾಲಜಿ ಇತ್ತೆ ಕೆಲವು ಸಲ ಬಜೆಟ್ ಅನೌನ್ಸ್ ಆಪುಂಡು ಇನ್ನ ಟ್ರಂಪ್ ದಾದನ ಪನ್ಪೆ 100% ಡೈರೆಕ್ಟ್ಲಿ ಎಫೆಕ್ಟ್ಸ್ ಅಪಗೆ ಎಫೆಕ್ಟ್ ಆಪುಂಡು. ಅಪಗೆ ನಾವು ಆಸ್ಟ್ರಾಲಜಿ ಗೊತ್ತು ಪುನೇರೆ. ಎಸ್ ಇತ್ತೆಲ್ಲ ಕ್ರಿಪ್ಟೋ 100%. ಎಂಡ್ ಆಫ್ ದ ಡೇ ದಾದ ಪಂಡ ಮನುಷ್ಯ ಉಪ್ಪು ಮಾರ್ಕೆಟ್ ಉಪ್ಪು ಒಂದಿನ ಪೂರಗಳ ಮಿತ್ತೆ ಪೋಡು ಅರ್ಥಾಂಡತೆ. United Toyota presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bar. Life full chilling bar. Dr. Vinith Dcosta, welcome to Chilling with Chilimbi. Thank you so much, Sharan. ಎಂಚೋಲ್ಲರು ಹುಷಾರುಳ್ಳೆ ಈರೆಂಚೋಲ್ಲರ್ ನವಲ ಸೌಖ್ಯ ಮೇರೆ ಸೆಬಿ ಲೈಸೆನ್ಸ್ಡ್ ಟ್ರೇಡರ್ ಮೇರೆ ಟ್ರೇಡರ್ ಹೆಂಗೆ ಡಾಕ್ಟರ್ ಅಂತ ಇಂಟ್ರೊಡ್ಯೂಸ್ ಮಾಡೋ ಜನಕ್ಕೆ ಏನದು ಪೇರು ಮೇರೆ ಡಾಕ್ಟರ್ ಅಂದ್ ಬಟ್ ಈಸ್ ಅ ಟ್ರೇಡರ್ ಪಂಡ ನಮ್ಮ ಸ್ಟಾಕ್ ಮಾರ್ಕೆಟ್ದ ಅವು ಪುರ ಇಂಕಲ ಜಾಸ್ತಿ ಆಯ್ತಾ ವಿಷಯ ಬರೋ ಗೊತ್ತುಜಿ ಯಾನ್ಲ ಒಂಜಿ ನೀ ಇಡ ಪಾತೆರ್ನಾಗ ಲೈಕ್ ಸಂಬಡಿ ಹೂ ಡಸಂಟ್ ನೋ ಎನಿಥಿಂಗ್ ಅಬೌಟ್ ಮನಿ ಆ್ಯಂಡ್ ಪರ್ಸ್ನಲಿ ಎನ್ನಲ ಮನಿ ಮ್ಯಾನೇಜ್ಮೆಂಟ್ ಇಸ್ ವೆರಿ ಪುವರ್. ಸೊ ಎನ್ನಂಚಿನ ಸುಮಾರು ಜನ ನಮ್ಮ ಆಡಿಯನ್ಸ್ ಉಪ್ಪೇರು ಅಕ್ಲೆ ಕಾಸು ದೇ ಆರ್ ಅರ್ನಿಂಗ್ ಬಟ್ ಅಕ್ಲೆ ದಾದ ಮಲ್ಪೊಡೋದು ಗೊತ್ತುಜಿ ಕಾಸಡ್ ಇನ್ವೆಸ್ಟ್ ಎಂಚ ಮನ್ಪೊಡು ಓಲ್ ಮಲ್ಪೊಡೋದು ಗೊತ್ತುಜಿ. ಸೊ ಇನಿತ ಪಾಡ್ಕಾಸ್ಟಡ್ ವಿ ಟ್ರೈ ಟು ಕವರ್ ಆಲ್ ದ್ಯಾಟ್ ಬೇಸಿಕ್ ಕವರ್ ಮನ್ಪುನು ಜಾಸ್ತಿ ಇನ್ ಡೆಪ್ತ್ ಪೂರ ಪೋಪುಜ ಬಿಕಾಸ್ ಒಂದು ತುಳು ಟು ಒಂಜಿ ಹೊಸ ಟಾಪಿಕ್ ತುಳು ಪಾಡ್ಕಾಸ್ಟ್ ತುಳು ಯೂಟ್ಯೂಬ್ ಒಂಜಿ ಕಮ್ಯುನಿಟಿಡ್ ದಿಸ್ ಈಸ್ ಅ ನ್ಯೂ ಟಾಪಿಕ್ ಅಂಚ ಇಂಕ್ಲೆಗ್ ಜಾಸ್ತಿ ಡೈವ್ ಡೀಪ್ ಮಲ್ಪೆರೆಜ್ಜಿ ಮಿತ್ತಡ ಪಾತೆರ್ಗ ಜನಕಲ್ನ ರೆಸ್ಪಾನ್ಸ್ ತೂದು ಬೊಕ್ಕ ಎಂಕಲ್ ತೂಕ ಫ್ಯೂಚರ್ ದಾದ ಮನ್ಪೊಲಿಂದ ಬಟ್ ಇನಿ ಖಾಲಿ ಬೇಸಿಕ್ ಅಂಚನೆ ಡಿಸ್ಕ್ಲೇಮರ್ ನಮ್ಮ ಸ್ಟಾರ್ಟಿಂಗ್ ಪೂರ ಪಾಡುವ ಆಂಡ್ಲ ಜನಕಲ್ಡ ಪನ್ಪುನು ಇತ್ತ ನೆಟ್ ಬತ್ತಿನ ಇನ್ಫಾರ್ಮೇಶನ್ ಡೈರೆಕ್ಟ್ ಬ್ಲೈಂಡ್ಲಿ ಓಲ್ ಅಪ್ಲೈ ಮಲ್ಪೋಚಿ 100%. ನಿಖಲ್ಲ ಮಂಡೆ ಯೂಸ್ ಮಲ್ತು ಮನ್ಪುಲೆ ದಟ್ ಈಸ್ ಮೈ ಮೆಸೇಜ್ ಫ್ರಮ್ ಹಿಯರ್. ಕಲ್ಪುಲೆ ಬಟ್ ಅಪ್ಲೈ ಮನ್ಪುನಕ ನಿಖಲ್ನ ಮಂಡೆ ಖರ್ಚು ಮಲ್ತು ಮನ್ಪುಲೆ ಅಂದ್ ದಟ್ ಈಸ್ ದ ಮೆಸೇಜ್. ಎಸ್ ಫಸ್ಟ್ ಈರ್ ಪನ್ಲೆ ಜನಕ್ಲಿಗೆ ಈರ್ ಏನಂದು ಗೊತ್ತಾವಡು ಬಿಫೋರ್ ದೇ ಟೇಕ್ ಎನಿ ಫಿನಾನ್ಷಿಯಲ್ ನಾಲೆಜ್ ಫ್ರಮ್ ಯು. ಈರ್ನ ಬಗ್ಗೆ ಪನ್ಲೆ ಈರ್ ಏರು ಫಸ್ಟ್ ಆಫ್ ಆಲ್ ಶರಣ್, ಥ್ಯಾಂಕ್ಸ್ ಫಾರ್ ಯುವರ್ ವಾರ್ಮ್ ಇಂಟ್ರಡಕ್ಷನ್. ಈರೊಂಜಿ ಪಾತೆರ್ನ ಸ್ಟೈಲ್ಡ್ ಇಟ್ ಶೋಸ್ ದ ಎನ್ವೈರ್ಮೆಂಟ್ ಆಫ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಅವು ಮಸ್ತ್ ಖುಷಿ ಆಂಡ್ಯಂಕ್ ಅವು ಬಿಡ್ದು ಈರ್ ಪಂಡಾರು ಟ್ರೇಡಿಂಗ್ ಈರ್ ಪೊಸ ಪಂದ್ ಅವು ದೇರ್ ಇಸ್ ಎನಿಬಡಿ ಕ್ಯಾನ್ ಡ್ಯಾನ್ಸ್ ಎಂಚ ಉಂಡು, ಎನಿಬಡಿ ಕ್ಯಾನ್ ಸಿಂಗ್ ಎಂಚ ಉಂಡು, ಅಂಚ ಎನಿಬಡಿ ಕ್ಯಾನ್ ಟ್ರೇಡ್ ಆಲ್ಸೋ ವಿತ್ ದ ರೈಟ್ ನಾಲೆಜ್, ರೈಟ್ ಮೈಂಡ್ ಸೆಟ್ ಆ್ಯಂಡ್ ರೈಟ್ ಥಿಂಗ್ಸ್ ಆ್ಯಂಡ್ ಸ್ಟ್ರಾಟಜೀಸ್ ದಟ್ ಈಸ್ ರಿಕ್ವೈರ್ಡ್. ಸೊ ಯಾನ್ ಡಾಕ್ಟರ್ ವಿನಿತ್ ಡಿಕಾಸ್ಟಾ, ಐ ಆಮ್ ದೇರ್ ಇನ್ ದ ಟ್ರೇಡಿಂಗ್ ಫೀಲ್ಡ್ ಸಿನ್ಸ್ ಲಾಸ್ಟ್ 7 years ಇಡ್ದು ಲ್ಯಾಂಡ್ ಟ್ರೇಡಿಂಗ್. ಸೊ ಹಾರ್ಡ್ ಕೋರ್ ಟ್ರೇಡಿಂಗ್ ಆಪ್ಷನ್ಸ್ ಫ್ಯೂಚರ್ಸ್ ಇಕ್ವಿಟಿ ಪೂರಾಡ್ಲ ಉಲ್ಲೆ. ಇನಿಷಿಯಲಿ ಆನ್ ಅರ್ನೆಸ್ಟ್ ಆ್ಯಂಡ್ ಯಂಗ್ ಬೇಲೆ ಮಲ್ತೊಂದಿತ್ತೆ ಆಸ್ ಅನ್ ಆಡಿಟರ್. ಅಪ್ಪಾಗ ಈರೆಗೆ ಒಂಜಿ ಮಂತ್ಲಿ ಸ್ಯಾಲ್ರಿ ತಿಕ್ಕೊಂಡು ಒಂಜಿ ಇತ್ತೆ ಗೊತ್ತುಂಡು ಈರೆಗೆ MNCs ಎಂಚ ದ ರೇಟ್ ಆಫ್ ಅನ್ಎಂಪ್ಲಾಯ್ಮೆಂಟ್ ಇನ್ ದ ಕಂಟ್ರಿ ಒಂಜಿ ಜಾಬ್ ತಿಕ್ಕೆರಲ್ಲ ಡಿಫಿಕಲ್ಟ್. ಬಟ್ ಔಟ್ ಟೈಮ್ ಆನ್ ಎಲೋಶಿಯಸ್ ಪಾಸ್ ಔಟ್ ಆದಿತ್ತೆ BCom ವಿತ್ ಫಿನಾನ್ಸ್. ಅವಾದ ಬುಕ್ ಆ್ಯಂಡ್ ಪೋಸ್ಟ್ ಗ್ರಾಜುಯೇಷನ್ IMT ಗಾಜಿಯಾಬಾದ್ ಮಲ್ತೊಂದಿತ್ತೆ, ಒನ್ ಆಫ್ ದ B schools ಇನ್ ಇಂಡಿಯಾ. ಅವಾದ ಬುಕ್ EYD ಆನ್ ಬೇಲೆ ಮಲ್ತೊಂದು ಪುನಾಗ ಯಾನ್ ಜಸ್ಟ್ ಗೂಗಲ್ ಮಲ್ತಿತ್ತೆ 7 years ಬ್ಯಾಕ್ ಹೌ ಕ್ಯಾನ್ ಯು ಮೇಕ್ ಮನಿ ಫಾಸ್ಟ್ ಬಂದು. ಅಪ್ಪಾಗ ರಡ್ಡೆ ಆಪ್ಷನ್ ಬತ್ತಿತ್ತು, ಒಂಜಿ ಡೇಟಾ ಸೈನ್ಸ್ ಇತ್ತು, ಒಂಜಿ ಟ್ರೇಡಿಂಗ್ ಇತ್ತು. ಐ ವಾಸ್ ಯಾನ್ ಪ್ರೋಗ್ರಾಮಿಂಗ್ ಈತ್ ಮುಟ್ಟ ಹುಷಾರಿತ್ತೀಜಿ ಬಂಡ ಹೆಂಗೆ ಅವು ಪುರ ಕಾಂಪ್ಲೆಕ್ಸ್ ಪೈಥನ್ ಜಾವಾ ಅವು ಪುರ. ಸೊ ಯಾನ್ ಎನಿ ಅಕೌಂಟ್ಸ್ ಯಾನ್ ಆಲ್ರೆಡಿ ಉಲ್ಲೆ. ಮಾರ್ಕೆಟ್ ಈಸ್ ಆಲ್ ಅಬೌಟ್ ಮ್ಯಾಥಮ್ಯಾಟಿಕ್ಸ್, ಮ್ಯಾಥ್ಸ್ ಇಸ್ ಡಿಫಿಕಲ್ಟ್, ದಟ್ ಮೀನ್ಸ್ ಮೇಕಿಂಗ್ ಮನಿ ಈಸ್ ಆಲ್ಸೋ ಡಿಫಿಕಲ್ಟ್. ಅವು ಮೈಂಡ್ ಸೆಟ್ ಇಡ್ ಯಾನ್ ಅಂತ ಎಕ್ಸ್ಪ್ಲೋರ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತೆ. ಸೊ 7 years ಬ್ಯಾಕ್ ಸ್ಟಾರ್ಟಿಂಗ್ ಮಲ್ಪುನಾಗ ಯು ಡೆಫಿನೆಟ್ಲಿ ನೋ ಲಾಸಸ್ ಇಡ್ ಈ ಲೆಸನ್ಸ್ ಕಲ್ಪುನು ಇನಿಷಿಯಲಿ ದಾಯಕ್ ಪಂಡ ನಮ್ಮ ಒಂಜಿ ಟೆಂಪ್ಟೇಷನ್ ಎಂಟರ್ ಆಪ ಮಾರ್ಕೆಟ್ ಇಂದೊಂಜಿ ಗೆಟ್ ರಿಚ್ ಕ್ವಿಕ್ ಸ್ಕೀಮ್ ಅಂಚ ಆಯ ಕಾಸು ಮಲ್ತೊಂದುಲ್ಲೆ ಪನ್ ಯಾನ್ಲ ಮಲ್ಪೋಡು ಅವು ಮೈಂಡ್ ಸೆಟ್ ನಮ್ಮ ಎಂಟರ್ ಆಪ ಯಾನ್ಲ ಅಂಚಿನ ಮೈಂಡ್ ಸೆಟ್ ಎಂಟರ್ ಆದಿತ್ತೆ. ಬಟ್ ಇನಿಷಿಯಲಿ ಯಾನ್ ಸಿಗ್ನಿಫಿಕೆಂಟ್ ಅಮೌಂಟ್ ಆಫ್ ಮನಿ ಲಾಸ್ ಮಲ್ತಿತ್ತೆ ಮಾರ್ಕೆಟ್. ಬಟ್ ಎಂಕ್ ಒಂಜಿ ಯೋಚನೆ ಬತ್ತುಂಡು ಮನಸ್ಸುಡು ಒರಿಯೇ ಲಾಸ್ ಆನಾಗ ನಾನು ಒರಿಯೇ ಪ್ರಾಫಿಟ್ ಮಲ್ಪೆ. ಮಾರ್ಕೆಟ್ ಈಸ್ ಅ ಝೀರೋ ಸಮ್ ಗೇಮ್.
ಮಾರ್ಕೆಟ್ ಪೂರ ಕಾಂಪಿಟೇಟ್ ಪಂಡ ಇಟ್ಸ್ ಅ ಕಾಂಪಿಟೇಟಿವ್ ಎನ್ವೈರ್ಮೆಂಟ್, ಯುನೈಟೆಡ್ ಎನ್ವೈರ್ಮೆಂಟ್ ಅತ್ತು. ಸೊ ಈರ್ ಲಾಸ್ ಮಲ್ಪುನಾಗ ಅವ ಎನ್ನ ಪ್ರಾಫಿಟ್ ಉಪ್ಪು, ಯಾನ್ ಪ್ರಾಫಿಟ್ ಮಲ್ಪನ ಈರ್ನ ಲಾಸ್ ಉಪ್ಪು. ಸೊ ಅಪ್ಪಗೆ ಯಾನ್ ಒಂಜಿ ಥಿಂಗ್ ಮಲ್ತೆ ಯಾನ್ ಈ ಶಾರ್ಟ್ ಪೀರಿಯಡ್ ಆಫ್ ಟೈಮ್ ಯಾನ್ ಲಾಸ್ ಮಲ್ಪೋಡ ಅಂಡ ಬೊಕ್ಕೋರಿಗೆ ಲಾಭ ಮಲ್ತಿದೆ. ಸೊ ಈಸ್ ಮೇಡ್ ಮನಿ ಇನ್ ಅ ಶಾರ್ಟ್ ಪೀರಿಯಡ್ ಆಫ್ ಟೈಮ್. ಅವು ಏನು ಎಂಚ ಮಲ್ಪೊಡು ಪಂದು ಏನು ಸ್ಟಡಿ ಸ್ಟಾರ್ಟ್ ಮಲ್ತಿತ್ತೆ ಆ್ಯಂಡ್ ಅವು ಅದ್ ಬೊಕ್ಕ ಎನ್ನ ಜರ್ನಿ ಸ್ಟಾರ್ಟ್ ಆಂಡ್ ಎಂಚ ಸ್ಟಡಿ ಮಾಡ್ತೀನಿ ಸ್ಟಡಿ ಪಂಡ ಇನಿಷಿಯಲಿ ಯೂಟ್ಯೂಬ್ ಸ್ಟಡಿ ಮಾಡ್ತಿದ್ದೆ, ಯೂಟ್ಯೂಬ್ ಫಾಲೋ ಮಾಡ್ತಿದ್ದು, ಕೆಲವು ಕೋರ್ಸಸ್ ದೆತ್ತಿದ್ದು, ಲಾಟ್ ಆಫ್ ಟೈಮ್ ಮನಿ ಆ್ಯಂಡ್ ಎನರ್ಜಿ ಆ್ಯಂಡ್ ಇನ್ವೆಸ್ಟ್ ಮಾಡ್ತಿದ್ದೆ ಮಾರ್ಕೆಟೆಡ್. ಆ್ಯಂಡ್ ಇನಿಷಿಯಲಿ ಕೋರ್ಸ್ ಕಲ್ತು ಬೊಕ್ಕಲ್ಲ ಈ ಪ್ರಾಕ್ಟಿಕಲ್ ಮಲ್ಪುನಗ ಬೇತನೆ. ಸೊ ಅವು ಅಂತೆ ಟೈಮ್ ಪಂಡ 2019 ಪಾತ್ರನುಲ್ಲೆ, ದಟ್ ವಾಸ್ ಡ್ಯೂರಿಂಗ್ ದ ಕೋವಿಡ್ ಏರಾ. 2020 ಯಾನ್ ಸ್ಟಾರ್ಟ್ ಮಲ್ಪೆರೆ ಪಂಡ ಇನ್ವೆಸ್ಟ್ ಮಲ್ಪೆರೆ ಪಿರ ಸ್ಟಾರ್ಟ್ ಮಲ್ತೆ. ಸ್ಲೋಲಿ ಐ ಸ್ಟಾರ್ಟೆಡ್ ಮೇಕಿಂಗ್ ಮನಿ. ಸೊ ಮನಿ ಮಲ್ಪುನ ಪ್ರೋಸೆಸ್ ಎಂಚ ಪಂಡ ಇರ್ 10 ದಿನ ಲಾಭ ಮಲ್ಪಾರು, 11th ಡೇ 10 ದಿನ ಮಲ್ತಿನ ಲಾಭ ಒಂಜೇ ದಿನ ಪೋಪುಂಡು. ದಟ್ ಈಸ್ ಹೌ ದ ಮಾರ್ಕೆಟ್ ಇಸ್. ದಾಟ್ ಪಂಡ ಮಾರ್ಕೆಟ್ ಇಸ್ ಅ ಬ್ಯಾಲೆನ್ಸ್ ಬಿಟ್ವೀನ್ ಗ್ರೀಡ್ ಆ್ಯಂಡ್ ಫಿಯರ್. ಇಂಬ್ಯಾಲೆನ್ಸ್ ಆಫ್ ಡಿಮಾಂಡ್ ಆ್ಯಂಡ್ ಸಪ್ಲೈಡ್ ಮಾರ್ಕೆಟ್ ಮೂವ್ ಆಪುಂಡು. ದಾಟ್ ಪಂಡ ನಮ್ಮ ವ್ಯೂವರ್ಸ್ಲ ಮಸ್ಟ್ ಜನ ಕಾಮರ್ಸ್ ಸ್ಟೂಡೆಂಟ್ಸ್ ಉಪ್ಪೇರ್ ಎಕನಾಮಿಕ್ಸ್ ಡಿಮಾಂಡ್ ಆ್ಯಂಡ್ ಸಪ್ಲೈ ಈಸ್ ದೇರ್ ಇನ್ ಆರ್ PUC ಡಿಗ್ರೀಡ್ ಉಂಡು, ಪೋಸ್ಟ್ ಗ್ರಾಜುಯೇಟ್ಲ ಉಂಡು. ಸೊ ಮಾರ್ಕೆಟ್ ಮೂವ್ ಆಪುನೇ ಇಂಬ್ಯಾಲೆನ್ಸ್ ಬಿಟ್ವೀನ್ ಡಿಮಾಂಡ್ ಆ್ಯಂಡ್ ಸಪ್ಲೈ. ಸೊ ಸ್ಟಾರ್ಟ್ ಮಲ್ಪುನಾಗ ಕಲ್ಪುನಾಗಲ ಬೇತೆ ಸೋರ್ಸಸ್ ಪರ ರೆಫರ್ ಮಲ್ತಿತ್ತೆ, ಬಟ್ ಎಂಕ್ ಆತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಬೈದಿಜಿ. ದಾಟ್ ಪಂಡ ಹೆಂಗೆ ಕಾಂಡು ಏರ್ಲ ಟ್ರೇಡರ್ ಈರೆಗ್ ಕಲ್ಪುನಾಗಲ ಪೂರ ಮ್ಯಾಜಿಕ್ ಕಲ್ಪುಜಿ. ಫಾರ್ ಎಕ್ಸಾಂಪಲ್ ಮ್ಯಾಜಿಷಿಯನ್ ಈರೆಗ್ ಟ್ರಿಕ್ ರಿವೀಲ್ ಮಲ್ಪುಜರ್, 50-60% ರಿವೀಲ್ ಮಲ್ಪೇರ್, ಮಾತ್ರ ಕಂಪ್ಲೀಟ್ ಟ್ರಿಕ್ ಏರ್ಲ ರಿವೀಲ್ ಮಲ್ಪುಜರ್. ಸೊ ಅವು ಪ್ರೊಸೆಸ್ ಹಿಡಿಯುತ್ತೆ, ಪರ್ಮಿಟೇಷನ್ ಕಾಂಬಿನೇಷನ್ ಮಲ್ತೆ, ಯಾನೆಯನ್ನ ಬ್ರೈನ್ಸ್ ಯೂಸ್ ಮಲ್ಪೇರೆ ಸ್ಟಾರ್ಟ್ ಮಲ್ತೆ, ಸ್ಟ್ರಾಟಜೀಸ್ ಯೂಸ್ ಮಲ್ತೆ, ಲರ್ನ್ಟ್ ಅಬೌಟ್ ಪ್ರೈಸ್ ಆಕ್ಷನ್, ಟೆಕ್ನಿಕಲ್ ಅನಾಲಿಸಿಸ್, ಫಂಡಮೆಂಟಲ್ ಅನಾಲಿಸಿಸ್, ಆರ್ಡರ್ ಫ್ಲೋ ಅನಾಲಿಸಿಸ್, ಫಿನಾನ್ಷಿಯಲ್ ಆಸ್ಟ್ರಾಲಜಿ, ಮಸ್ತ್ ಕಾನ್ಸೆಪ್ಟ್ಸ್ ಉಂಡು ಮಾರ್ಕೆಟ್ ಇಡ್ದು. ಸೊ ಡೆಫಿನೆಟ್ಲಿ ಅ ಜಾರ್ಗನ್ ಪರ್ಸನ್ ಹೂ ಇಸ್ ಲೈಕ್ ದೀಸ್ ಆರ್ ಲಿಟಲ್ ಜಾರ್ಗನ್ ವರ್ಡ್ಸ್. ಒಂಜಿ ಹೊಸ ಬೇಸಿಕ್ ಲೆವೆಲ್ ಸ್ಟೂಡೆಂಟ್ ಇಂದು ಪೂರ ಇಯರ್ ಮಲ್ಪನಾಗ ಒಂದು ಕಾಂಪ್ಲಿಕೇಟೆಡ್ ವರ್ಡ್ಸ್, ಮಾತ್ರ ಬೇಸಿಕ್ಲಿ ಐ ಸ್ಟಾರ್ಟೆಡ್ ಲರ್ನಿಂಗ್ ಅಬೌಟ್ ಟೆಕ್ನಿಕಲ್ ಆ್ಯಂಡ್ ಫಂಡಮೆಂಟಲ್ ಅನಾಲಿಸಿಸ್. ಅವತ್ತು ಬೊಕ್ಕ ಪ್ರಾಫಿಟ್ ಸ್ಟಾರ್ಟ್ ಆಂಡ್ ಐ ಸ್ಟಾರ್ಟೆಡ್ ಗೆಟಿಂಗ್ ಪ್ರಾಫಿಟಬಲ್ ಇನ್ ದ ಮಾರ್ಕೆಟ್ಸ್. ಅಪ್ಪಾಗ ಹೆಂಗೆ ಕಾಂಡ್ ಯಾನಿತ್ತೆ ಬೇಲೆ ಮಲ್ತೊಂದುಲ್ಲೆ ಅಪ್ಪಾಗ 2 years ಎನ್ನ ಸಂಬಳ 50,000 per month ಇಟ್ಟು ನಾಯಕ್ ಹೆಂಗೆ ಪ್ರಮೋಷನ್ಲ ತೆಗ್ದಿತ್ತಂಡು. ಐ ವಾಸ್ ಗುಡ್ ಇನ್ ಅಕೌಂಟ್ಸ್, ಎನ್ನ ಬ್ಯಾಕ್ಗ್ರೌಂಡ್ ಆಡಿಟಿಂಗ್ ಬ್ಯಾಕ್ಗ್ರೌಂಡ್, ACCA ಕೆಲವು ಪೇಪರ್ಸ್ಲ ಕಂಪ್ಲೀಟ್ ಮಲ್ತಿದೆ. ಸೊ ಅಪ್ಪಾಗ ಹೆಂಗೆ ಕಾಂಡ್ ಟ್ರೇಡಿಂಗ್ ಇಡ 1 ಲಕ್ಷ ಮಲ್ತೊಂದುಲ್ಲೆ ಮಂತ್ಲಿ, 50,000 ಸ್ಯಾಲ್ರಿ. ಇಟ್ ಈಸ್ ಐ ಆಮ್ ಮೇಕಿಂಗ್ ಮೋರ್ ಇನ್ ಟ್ರೇಡಿಂಗ್. ಅವು ಅದು ಯಾನ್ ಸ್ಟಾರ್ಟ್ ಮಲ್ತೆ ಯಾನ್ ಫುಲ್ ಟೈಮ್ ಟ್ರೇಡಿಂಗೇ ಮಲ್ಪೇಪನ್. ಅವಾಗ ದಾದ ಅಂಡ್ ದೇರ್ ವಾಸ್ ಅ ಇನ್ನರ್ ಕಾನ್ಷಿಯಸ್ ಸೇಯಿಂಗ್ ಯಾನಿತ್ತ ಫುಲ್ ಟೈಮ್ ಮಲ್ಪೋಡಾಂಡ ಫುಲ್ ಟೈಮ್ ಇನ್ವೆಸ್ಟ್ಮೆಂಟ್ ಓಲಾಂಡ ಪೋಂಡ ಬೊಕ್ಕ ಇಂಕ ಪಿರ ಕಾರ್ಪೊರೇಟ್ಗೆ ಬರ್ರೆ ಪಿರ ಕಷ್ಟ ಆಪುಂಡು. ಬಟ್ ಐ ಟುಕ್ ದಟ್ ಡಿಸಿಷನ್. ಅಪ್ಪ ಫುಲ್ ಟೈಮ್ ಟ್ರೇಡಿಂಗ್ ಫೋಕಸ್ ಮಲ್ತೆ. ದ ಗ್ರೋತ್ ವಾಸ್ ಡಿಫಿಕಲ್ಟ್, ಡೆಫಿನೆಟ್ಲಿ ಇಟ್ ವಾಸ್ ಅ ಸೀರೀಸ್ ಆಫ್ ಸ್ಮಾಲ್ ಸ್ಟೆಪ್ಸ್ ಪನೋಲಿ ಇರೆಗ್. ಅವಾದ ಬೊಕ್ಕ ಬೇತೆ ಕಡೆ ಹೆಂಗೆ ಇನ್ವೈಟ್ ಬತ್ತಂಡು. ಐ ಆಮ್ ಥ್ಯಾಂಕ್ಫುಲ್ ಟು ಎಲೋಷಿಯಸ್ ಕಾಲೇಜ್, ಅವೇ ಕಾಲೇಜ್ ನಾನು ಕಲ್ತಿದ್ದೆ. 2021 ಅಕ್ಕುಲ್ ಹೆಂಗೆ ಒಂಜಿ ವರ್ಕ್ಶಾಪ್ಗೆ ಇನ್ವೈಟ್ ಮಲ್ತಿದ್ದಾರೆ, ಸ್ಟಾಕ್ ಮೇನಿಯಾ ಬಂದು. ದಟ್ ವಾಸ್ ದ ಫಸ್ಟ್ ಸೀಸನ್ ಆಫ್ ಎಲೋಷಿಯಸ್. ಅಪ್ಪಾಗ ಅವೆನ್ನ ಫಸ್ಟ್ ರೆಕಗ್ನಿಷನ್ ಆತ್ಮುಟ್ಟ ಹಿಂಗೆ ಓಲಾ ವರ್ಕ್ಶಾಪ್ ರೆಕಗ್ನೈಸ್ ಮಲ್ತಿದ್ದೆ. ಯಾನ್ ಪ್ರಾಫಿಟ್ ಮಲ್ತೊಂದಿತ್ತೆ, ಐ ವಾಸ್ ಗ್ರೋಯಿಂಗ್, ಮತ್ತು ಏರ್ಲ ರೆಕಗ್ನೈಸ್ ಮಲ್ತಿಜರ್. ಅವು ಎಲೋಷಿಯಸ್ ರೆಕಗ್ನೈಸ್ ಮಲ್ತು ಬೊಕ್ಕ ಬೇತೆ ಕಾಲೇಜ್ ಸ್ಟಾರ್ಟ್ ಮಲ್ತೆ 2021 ಪಾತೇನೆ ನಾನು. ಅವು ಅದು ಬೊಕ್ಕ ಬೇತೆ ಬಿಸ್ನೆಸ್ ಆರ್ಗನೈಸೇಷನ್ಸ್ ಹೆಂಗೆ ಮೆಂಟರ್ ಆದ್ಲೆತ್ತಿತ್ತಾರೆ, ಸ್ಪೀಕರ್ ಆದ್ಲೆತ್ತಿತ್ತಾರೆ. ಸ್ಲೋಲಿ ಎನ್ನ ಗ್ರೋತ್ ಸ್ಟಾರ್ಟ್ ಆಂಡ್ 2022 ಬೈಜೂಸ್ ರೈಟ್ ನೌ ಇಟ್ ಈಸ್ ಆಲ್ರೆಡಿ ಅಕ್ವೈರ್ಡ್ ಬೈ ಆಕಾಶ್ ಬಂದು ದುಂಬು ಬೈಜೂಸ್ ಇತ್ತಂಡು ಅಕುಲ್ ರೆಕಗ್ನೈಸ್ ಮಲ್ತಿತ್ತಾರೆ. ಸ್ಕಿಲ್ ವರ್ಟೆಕ್ಸ್ ಅಕಲ್ನ ವೆಬ್ಸೈಟ್ ಹೆಂಗೆ ಫೀಚರ್ ಮಲ್ತಿತ್ತಾರೆ. ಪಂಡ ಒಂಜಿ ಅಕಲ್ನ ವೀಕ್ಲಿ ವೆಬಿನಾರ್ಸ್ಗೆ ಪೂರ ಹೆಂಗೆ ಅಕುಲ್ ಸ್ಪೀಕರ್ ಆದ ಲೆತೊಂದಿತ್ತಾರೆ. ದಯಕ್ ಪಂಡ ಬಿಕಾಸ್ ಆಫ್ ದ ಪ್ರಾಫಿಟಬಿಲಿಟಿ ದಟ್ ಐ ಹ್ಯಾವ್ ಮೇಡ್ ಆ್ಯಂಡ್ ಬಿಕಾಸ್ ದೇ ವಾಂಟೆಡ್ ಮೀ ಟು ಶೇರ್ ಎನ್ನ ನಾಲೆಜ್ ದಾದ ಉಂಡು ಅಕಲ್ನ ಆಡಿಯನ್ಸ್ಗೆ ಶೇರ್ ಮಲ್ಪರೆ ಲೆತೊಂದಿತ್ತಾರೆ. ಅಪ್ಪಾಗ ಒಂತೆ ಸ್ಪಾಟ್ಲೈಟ್ ಕ್ರಿಯೇಟ್ ಆಂಡ್ ಇಟ್ ವಾಸ್ ಸ್ಲೋಲಿ ಗ್ರೋಯಿಂಗ್. 2023 ಕರ್ನಾಟಕ ಇಡೀ ಕರ್ನಾಟಕ ಐ ರೆಪ್ರೆಸೆಂಟೆಡ್ ಫಾರ್ BSc ಇಂಟರ್ನ್ಯಾಷನಲ್ ಕನ್ವೆನ್ಷನ್. BSc ಪಂಡ ಬಾಂಬೆ ಸ್ಟಾಕ್ ಎಕ್ಸ್ಚೇಂಜ್ 2023. ದಟ್ ವಾಸ್ ಆಲ್ಸೋ ಒನ್ ಆಫ್ ದ ಕ್ರೆಡಿಬಿಲಿಟಿ ಐ ಕ್ಯಾನ್ ಸೇ. ಅವತ್ತು ಬೊಕ್ಕ ಬೈ ದ ಗ್ರೇಸ್ ಆಫ್ ಗಾಡ್ ಪೂರ ಎಡ್ಡೆ ಅವಂದಿತ್ತಂಡು. ಬಟ್ ಒಂಜಿದಾದ ಪಂಡ ಅಪ್ಪಾಗ ಖಾಲಿ ಅನ್ ಟ್ರೇಡರ್ ಇತ್ತೆ, ಬೇತಾಕ್ಲೆ ಕಲ್ಪುನೆಟ್ ಇತ್ತೀಜಿ. ದಾಯಕ್ ಪಂಡ ಎಜುಕೇಟರ್ ಬೊಕ್ಕ ಆಯಾನ್ ದುಂಬೆ ಅನ್ ಖಾಲಿ ಟ್ರೇಡರ್ ಇತ್ತೆ. ಐ ವಾಸ್ ಮೇಕಿಂಗ್ ಮನಿ ಫ್ರಮ್ ದ ಮಾರ್ಕೆಟ್ಸ್, ಐ ವಾಸ್ ಹ್ಯಾಪಿ. ಅನ್ ಬೇತಾಕ್ಲೆಗೆ ದಾಯಕ್ ಟೈಮ್ ಕೊರೋಡು, ಬೇತಾಗ್ಲಿಕ್ಕೆ ದಾಯಕ್ ಕಲ್ಪೋಡು. ಮಾತ್ರ ದಾದ ಅನ್ಪಂಡ ಯಾನೊಂಜಿ ವರ್ಕ್ಶಾಪ್ಗೆ ಪೋನಾಗ ಒನ್ ಆಫ್ ದ ಪರ್ಸನ್ ದೇ ಟೋಲ್ಡ್ ಮೀ ಯು ಹ್ಯಾವ್ ಅ ಗಿಫ್ಟ್. ಓಕೆ, ಆ್ಯಂಡ್ ಐ ಸ್ಟಿಲ್ ರಿಮೆಂಬರ್ ವಾಟ್ ಈ ಟೋಲ್ಡ್ ಮೀ. ಪಂಡರ್ ಈರೆಗೊಂಜಿ ಗಿಫ್ಟ್ ಉಂಡು, ಈರು ಲಾಭ ಮಲ್ತೊಂದುಲಾರ್ ಬೇತೆ ಆಗ್ಲಿಕ್ಲ ಈರ್ನ ಸ್ಕಿಲ್ ಪೂರ ಶೇರ್ ಮಲ್ಪೊಡ್ಚಿ ಒಂತೊಂತೆ ಶೇರ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪುಲೆ. ಸೊ ಎನ್ನ ಜರ್ನಿ ಎಜುಕೇಷನ್ 2022 ಎಂಡ್ಗೆ ಸ್ಟಾರ್ಟ್ ಆದಿತ್ತಂಡು. ಅಪ್ಪಾಗ ಸ್ಟಾರ್ಟೆಡ್ ವಿತ್ 5 ಸ್ಟೂಡೆಂಟ್ಸ್. ಇತ್ತೆ 1500 ಸ್ಟೂಡೆಂಟ್ಸ್ ಜಾಸ್ತಿ ಆನ್ ಟ್ರೈನ್ ಮಲ್ತಿದೆ ಆಲ್ ಓವರ್ ರೌಂಡ್ ಇಂಡಿಯಾ. ದುಬೈಡನ್ನ ಕ್ಲೈಂಟ್ಸ್ ಉಲ್ಲೇರ್, ಸಿಂಗಾಪುರ್ ಉಲ್ಲೇರ್, ಆ್ಯಂಡ್ ಇಟ್ ಈಸ್ ರೀಚಿಂಗ್ ಗ್ಲೋಬಲಿ ಆಲ್ಸೋ. ಆ್ಯಂಡ್ ಜನಕ್ಲೆಗ್ ಇಂಪ್ಯಾಕ್ಟ್ ಆವೊಂದುಂಡು. ಫಾರ್ ಎಕ್ಸಾಂಪಲ್ ಮುರಾನಿ 15 days and ದುಬೈ ಇತ್ತೆ ವೆಕೇಶನ್ಗೆ. 4-5 ಕ್ಲೈಂಟ್ಸ್ ಫ್ರಮ್ ಅರೌಂಡ್ ದುಬೈ ಪಂಡ ಯಾನ್ ಉಪ್ಪುನ ಜಾಗ 2-3 hours ದೂರ.
ಅಲ್ಪಾಡ್ದೆ ಹೆಂಗೆ ಮೀಟ್ ಆರೆ ಬತ್ತಿತ್ತೇರು ಶೋಡ್ ದೇ ಆರ್ ಲವ್ ಆ್ಯಂಡ್ ದಟ್ ಈಸ್ ದ ಫೀಲಿಂಗ್ ಆಫ್ ಹ್ಯಾಪಿನೆಸ್ ಆ್ಯಂಡ್ ಅಪಗ ದಾದಾಪುನಿ ಇರ್ಲ ಕಾಸು ಮಲ್ತೊಂದುಲ್ಲಾರ್ ಬೇತಾಕ್ಲೆಗ್ಲ ಇರ್ ಹೆಲ್ಪ್ ಮಲ್ತೊಂದುಲ್ಲಾರ್ ಅವು ಮೈಂಡ್ ಸೆಟೆಡ್ ಆ್ಯಂಡ್ ಗ್ರೋ ಆಂದಿತ್ತೆ ಬೊಕ ಅವು ವಿಡಿ ಆ್ಯಂಡ್ ಅಸೋಸಿಯೇಟ್ಸ್ ಹೌದಾ? ಎಸ್ ಎಕ್ಸಾಕ್ಟ್ಲಿ. ವಿಡಿ ಆ್ಯಂಡ್ ಅಸೋಸಿಯೇಟ್ಸ್ ಪಂಡ ಎಂಕಲ್ ನಾ ಬ್ರ್ಯಾಂಡ್ ಅವು ಆನ್ಲೈನ್ ವಿಡಿ ಆ್ಯಂಡ್ ಅಸೋಸಿಯೇಟ್ಸ್ 2019 ನಮ್ಮ ಸ್ಟಾರ್ಟ್ ಮಲ್ತಿತ್ತ 19 ಪಂಡ ಯಾನ್ ಅಪಗ ಇನಿಷಿಯಲಿ ಎನ್ನ ಒಂಜಿ ಕ್ರೇಜ್ ಅವು ವಿಡಿ ಆ್ಯಂಡ್ ಅಸೋಸಿಯೇಟ್ಸ್ ಬಂದು ಪುದರ್ ಈತ ಈರ್ನ ಎಂಚ ಬ್ರ್ಯಾಂಡ್ ಗ್ರೋ ಆತಂಡೆ ಎಂಕಲ್ ನಾನು ಒಂಜಿ ಎಲ್ಲ ಮೋಟಿವ್ ಇತ್ತು ಅಪಗ ದಾಲ ರೀಚ್ ಇತ್ತಿಜಿ ಯಾನ್ ಪನ್ಲೆಕ್ಕ 2021 ಎಂಡ್ ಯಾನ್ ಆ್ಯಕ್ಚುಲಿ ಅದು ಸ್ಟಾರ್ಟ್ ಮಲ್ತಿತ್ತೆ ಅಪಗ ಇನ್ನೊಂಜಿ ಆನ್ಲೈನ್ ಬ್ರ್ಯಾಂಡ್ ಇತ್ತಂಡು ಎಂಕೆಲ್ಲ ಆನ್ಲೈನ್ ಕೋರ್ಸಸ್ ಇತ್ತಂಡು ಪಂಡ ಎಲ್ಲೆಲ್ಲ ಕೋರ್ಸಸ್ 1 week ದ ಕೋರ್ಸ್ 2 week ದ ಕೋರ್ಸ್ ಒಂದು ಸ್ಮಾಲ್ ಇನಿಷಿಯೇಟಿವ್ ಟು ಸ್ಟಾರ್ಟ್ ಮಲ್ತಿತ್ತ 2023 ಅನ್ ಪನ್ಲೆಕ್ಕ ಏಪ ಎಂಕ್ಲೆಗ್ ಬೇತೆ ಕಡೆದ್ ರೆಕಗ್ನಿಷನ್ ಬತ್ತಂಡು ಕಸ್ಟಮರ್ ಬೇಸ್ ಏಪ ಇನ್ಕ್ರೀಸ್ ಆತಂಡು ಏಪಗ್ಲ ಎಂಕ್ ಕ್ಲೈಂಟ್ಗೆ ಇಲ್ಲಾಗ ಬಲೆ ಮೀಟ್ ಹಾಕ ಬಂದು ಪಂಡ್ರೆ ಆಪುಜಿ ಬೊಕ್ಕ ಕ್ಲೈಂಟ್ಸ್ ಎಂಕಲ್ನ ಗುಜರಾತ್ ಬರ್ಪೇರು ತಿಕ್ಕೆರೆ ಮುಂಬೈಡ್ದು ಬರ್ಪೇರು ಅಕ್ಲೆಗ್ ಇರೆಗ್ ಏಪಗ್ಲ ಇಲ್ಲಾಗ ಬರ್ರೆ ಬಂದು ಸರಿ ಆಪುಜಿ ಮಂಡೆ ಎಂಕಲ್ ಒಂಜಿ ಆಫೀಸ್ ಮಲ್ಪ ಆ್ಯಕ್ಚುಲಿ ಟ್ರೇಡರ್ಸ್ಗೆ ಆಫೀಸ್ ಬೊಡ್ಚಿ ಐಲ್ ಬಿ ಆನೆಸ್ಟ್ ವಿತ್ ಯು ಟ್ರೇಡಿಂಗ್ ಗೀರೆಗೆ ಆಫೀಸೇ ಬೊಡ್ಚಿ ಮಾತ್ರ ಎಂಕುಲ್ ಸ್ಟಾರ್ಟ್ ಮಲ್ತಿಂದ ಯಾಕೆ ಪಂಡ ಒಂಜಿ ಎಂಕ್ಲೆಗ್ ಒಂಜಿ ಆಫ್ಲೈನ್ ರೀಚ್ ಬೋರ್ಡು ಆಫ್ಲೈನ್ ಟ್ರಸ್ಟ್ ಬಿಲ್ಡ್ ಆಪುಂಡು ಬಂದು 2023 ನಮ್ಮ ಅಕಾಡೆಮಿ ಆಫೀಸ್ ಸ್ಟಾರ್ಟ್ ಮಲ್ತಿತ್ತ ಅವು ಅಕಾಡೆಮಿ ಸ್ಟಾರ್ಟ್ ಮಲ್ತಿತ್ತ ಸೆಬಿ ಲೈಸೆನ್ಸ್ಡ್ ಆಫೀಸ್ ಸ್ಟಾರ್ಟ್ ಮಲ್ತಿಜ್ಜಿ ಅಪ್ಪ ಎಂಕಲ ಎಜುಕೇಷನ್ ಇನ್ಸ್ಟಿಟ್ಯೂಟ್ ಸ್ಟಾರ್ಟ್ ಮಲ್ತಿತ್ತ ಅವು ಆದ ಬೊಕ್ಕ ಎಂಕಲ ಸೆಬಿ ಲೈಸೆನ್ಸ್ಡ್ ಆಫೀಸ್ಲ ಇತ್ತೆ ಉಂಡು ರಡ್ ಪಂಡ ವಲೆಂಚದ ಉಲೆ ರಡ್ ಆಫೀಸ್ ಉಂಡು ಎಂಕಲ್ನ ಆ್ಯಂಡ್ ಇಂದು ಇತ್ತೆ ಆಲ್ಮೋಸ್ಟ್ 2.5-3 years ಅವೊಂದುಂಡು ಜನಕ್ಲು ಆಫ್ಲೈನ್ ಬತ್ಲ ಕಲ್ತೊಂದುಲೆ 200 ಜನ already 200 students have come and learned and have been certified enkla institute already certified atere avu burda am NISM certified so enkleg nama betakle certificate kornagala it credibility uppundu so it is not just like you complete your course I give you a random certification and tell this anchadala ijji engla background undu avu burdu enkul doctorate malta enkla team la janakulu doctorate maltondulle team idla bet janala NISM certification maltondulla so we are trying to create a completely compliance team dak pan itte the country dire gottundu without compliance nothing will work compliance panda ir dada malpunu ir ethically ad malpodu and we have been doing that so ancha slowly indu brand grow avundundu reach barundundu janaklu request malponle goa battadu paadle brand dubai poditte avla khushi andutudu pura pandre easy ಎಕ್ಸಿಕ್ಯೂಟ್ ಮಲ್ಪುನಾಗ ಇರ್ ಬೇತೆ ಬೇತೆ ವಿಷಯ ಇರ್ ಕಲ್ಪರ್ ಸೊ ಇರ್ ಬ್ರ್ಯಾಂಡ್ ಬಗ್ಗೆ ಪಂಡರ್ ಸ್ಟಾರ್ಟಿಂಗ್ ಫೌಂಡರ್ ಉಪ್ಪುನಾಗ ಪೂರ ಈರೆ ಮಲ್ಪೋಡು ಸೇಲ್ಸ್ ಇರ್ ಮಲ್ಪೋಡು ಡೇಟಾಲ ಇರ್ ಮಲ್ಪೋಡು ಕಸ್ಟಮರ್ ಸಪೋರ್ಟ್ಲ ಈರೆ ಉಪ್ಪೋಡು ಬಟ್ ಓವರ್ ಅ ಪೀರಿಯಡ್ ಆಫ್ ಟೈಮ್ ಐ ಕ್ಯಾನ್ ಸೇ ವಿ ಹ್ಯಾವ್ ಗ್ರೋನ್ ನೌ ವಿ ಹ್ಯಾವ್ ಗಾಟ್ ಅ ಟೀಮ್ ಆಫ್ 12 employees who are working for the brand. ಸೂಪರ್. ಇದು ಸೆಬಿ ಲೈಸೆನ್ಸ್ಡ್ ಪಂಡದ ಅದೇ ಓಕೆ ಸೆಬಿ ಲೈಸೆನ್ಸ್ ಪಂಡ ಒಂಜಿ ಕ್ರೆಡಿಬಿಲಿಟಿ ಪಂಡ ಒಂಜಿ ಸರ್ಟಿಫಿಕೇಶನ್ ಇತ್ತೆ ಯಾನ್ ಮೂಲ್ ಬತ್ತದ ಈರ್ನ ತುಳು ಕಮ್ಯುನಿಟಿ ಅವ ವೆರಿ ಬಿಗ್ ತುಳು ಕಮ್ಯುನಿಟಿ ಮೂಲ್ ಬತ್ತದ ಒಂಜಿ ಪಾತೆರ್ನಾಗ ಈಜಾನ್ ಒಂಜಿ ರೆಕಮೆಂಡೇಶನ್ ಕೊರ್ನಾಗ ಇಂದು ದೆಪ್ಪುಲೆ ಇಂದು ಬೈ ಮಲ್ಪುಲೆ ಇಂದು ಸೆಲ್ ಮಲ್ಪುಲೆ ಜನಕ್ಲು ಮಲ್ತೊಂದುಲ್ಲೇರ್ ಇತ್ತೆ ಬೇತೆ ಕಡೆ ಇರು ಬೇತೆ ಪ್ಲಾಟ್ಫಾರ್ಮ್ಸ್ ಇಡು ವಿದೌಟ್ ಸೆಬಿ ಲೈಸೆನ್ಸ್ಲ ಜನಕ್ಲು ರೆಕಮೆಂಡೇಶನ್ ಕೊರೊಂದುಲ್ಲೇರ್ ಯಾನ್ ಪನ್ಪುಂದಾಡ ಪಂಡ ಸೆಬಿ ಲೈಸೆನ್ಸ್ ದೆತ್ಪುನ ಪಂಡ ಈರ್ದಾದ ಒಂಜಿ ಪ್ರೊಫೆಷನಲ್ ಈರ್ ಟ್ರೇಡಿಂಗ್ ಮಲ್ಲ ಎಕ್ಸ್ಟ್ರಾ ಸ್ಕಿಲ್ ಉಪ್ಪುನ ಪಂಡ ಅಂಚ ಪನ್ಪುನತ್ ಮಾತ್ರ ದಟ್ ಈಸ್ ಅ ಕ್ರೈಟೀರಿಯಾ ದಟ್ ಈಸ್ ರಿಕ್ವೈರ್ಡ್ ಇತ್ತೆ ಯಾನ್ ಸೆಬಿ ಲೈಸೆನ್ಸ್ ಮಲ್ಪುನ ದುಂಬುಲ ಯಾನ್ ಟ್ರೇಡರ್ ಇತ್ತೆ എന്നോട്ടൊക്കെ നോളജ് ഇത്തുണ്ട് അപ്പകളെ എനിക്ക് ദാദാ ബോർഡ് ആൻഡ് നോളജ് കൊറോലി എഡ്യൂക്കേഷൻ കൊറോലി ഇറ്റ് ഇസ് ಕಂಪ್ಲೀಟ್ಲಿ ದಿಸ್ ನೋ ಪ್ರಾಬ್ಲಮ್ ಇನ್ ಡೂಯಿಂಗ್ ದಟ್ ಇತ್ತೆಲ್ಲ ಈರೆಗೆ ಸೆಬಿ ಲೈಸೆನ್ಸ್ ಬೋರ್ಡೇ ಪಂದು ಮಂಚದಲ್ಲ ಈರೆ ಕ್ರೆಡಿಬಿಲಿಟಿ ಇಜ್ಜಿ ಮತ್ತು ಸೆಬಿ ಲೈಸೆನ್ಸ್ ಇತ್ತುಂಡ ಈರೆಗೆ ಇರ್ನ ಓನ್ ಬಾಸ್ಕೆಟ್ ಸ್ಟಾರ್ಟ್ ಮಲ್ಪೋಲಿ ಅಕೌಂಟ್ ಹ್ಯಾಂಡ್ಲಿಂಗ್ ಮಲ್ಪೋಲಿ ಜನಕ್ಲೆಡ್ದ ಓಕೆ ಇಂದು ನಮ್ಮ ಈತ್ ಪರ್ಸೆಂಟೇಜ್ಡ್ ಪಂಡ ಮಾರ್ಕೆಟ್ ಈಸ್ ಅಗೇನ್ ವೇರಿಯಬಲ್ ಈರೆಗೆ ಪರ್ಸೆಂಟೇಜ್ ಗ್ಯಾರಂಟಿ ಮಂತ್ ಕೊಡ್ರೆ ಆಪುಜಿ ಮಾತ್ರ ಯು ಕ್ಯಾನ್ ಟೆಲ್ ದಟ್ ಲಾಸ್ಟ್ ಇಯರ್ ಇಂದು 35% ರಿಟರ್ನ್ ಕೊಡ್ತುಂಡು ನೆಕ್ಸ್ಟ್ ಇಯರ್ಲ ದೇರ್ ಇಸ್ ಅ ಪ್ರೊಬ್ಯಾಬಿಲಿಟಿ ಆಫ್ ಗಿವಿಂಗ್ 35 or 40% ರಿಟರ್ನ್ಸ್ ಆ್ಯಂಡ್ ಇಫ್ ದ ಪರ್ಸನ್ ಅಂಡರ್ಸ್ಟ್ಯಾಂಡ್ಸ್ ದ ಮಾರ್ಕೆಟ್ ಡೈನಾಮಿಕ್ಸ್ ಅಕುಲ್ ಡೆಫಿನೆಟ್ಲಿ ಬತ್ತಿ ಈರ್ನ ಒಟ್ಟಿಗೆ ಇನ್ವೆಸ್ಟ್ ಮಲ್ಪೇರು ಅಂಚ ಪನ್ನಾಗ ಸೆಬಿ ಲೈಸೆನ್ಸ್ ಬರೋ ಉಪ್ಪುನಾಗ ಈ ಅಕೌಂಟ್ ಹ್ಯಾಂಡ್ಲಿಂಗ್ ಮಲ್ಪುನಾಗ ಈರ್ನ ಓನ್ ಬಾಸ್ಕೆಟ್ಸ್ ಕ್ರಿಯೇಟ್ ಮಲ್ಪುನಾಗ ಇಟ್ ಆಡ್ಸ್ ಅ ಲಾಟ್ ಆಫ್ ಕ್ರೆಡಿಬಿಲಿಟಿ ಆ್ಯಂಡ್ ವ್ಯಾಲ್ಯೂ ಸೊ ಇತ್ತ ನಮ್ಮ ಕರೆಂಟ್ಲಿ ಸೌತ್ ಕರ್ನಾಟಕ ವಿ ಆರ್ ದ ಓನ್ಲಿ ಫರ್ಮ್ ವಿಚ್ ಇಸ್ ಹ್ಯಾವಿಂಗ್ ಸೆಬಿ ಲೈಸೆನ್ಸ್ 1.5 year ದುಂಬುನೆ ಎನ್ನ ಎಕ್ಸಾಮ್ ಕ್ಲಿಯರ್ ಆದಿತ್ತಂಡು ಸೆಬಿ ಲೈಸೆನ್ಸ್ ದಾಟ್ ಪಂಡ ಸೆಬಿ ಅವು ಪಂಡ ಇರಗೆ NISM ಸರ್ಟಿಫಿಕೇಶನ್ ಪಂಡ ಒಂಜಿ ಎಕ್ಸಾಮ್ ಉಂಡು NISM ರಿಸರ್ಚ್ ಅನಲಿಸ್ಟ್ ಪಂದು ವ್ಯೂವರ್ಸ್ಗಳ ತೂವೋಲಿ ಬ್ಯಾಕ್ಗ್ರೌಂಡ್ ಎಕ್ಸಾಮಿನೇಷನ್ ಡಿಫಿಕಲ್ಟ್ ಉಂಡು ಪಾಸಿಂಗ್ ರೇಟ್ ಮಸ್ತ್ ಕಮ್ಮಿ ಇಂಡಿಯಾಡ್ ಪಾಸಿಂಗ್ ರೇಟ್ ಇಸ್ ವೆರಿ ವೆರಿ ಲೆಸ್ ದಾಟ್ ಪಂಡ ಐಟ್ ನೆಗೆಟಿವ್ ಮಾರ್ಕಿಂಗ್ಸ್ ಉಂಡು ಬೊಕ್ಕ ಈರೆಗ್ ಪರ್ಸೆಂಟೇಜ್ ಆಫ್ ಪಾಸಿಂಗ್ಲ ಹೆವಿ ಉಂಡು 65 to 70% ವಿತ್ ನೆಗೆಟಿವ್ ಮಾರ್ಕಿಂಗ್ ಸೊ ಆತ್ ಈಸಿ ಇಜ್ಜಿ ಪಂಡ ಮಲ್ಟಿಪಲ್ ಚಾಯ್ಸ್ ಕ್ವಶನ್ಸ್ ಅಂಚಪುರ ಸೊ ಐ ಕ್ಲಿಯರ್ ದಟ್ ಎಕ್ಸಾಮ್ ಅವು ಎಕ್ಸಾಮ್ ಕ್ಲಿಯರ್ ಆದ ಬೊಕ್ಕಲ್ಲ ಡೈರೆಕ್ಟ್ ಈರೆಗ್ ತಿಕ್ಕುಜಿ ಈರೆಗ್ ನನೊಂಜಿ ಪ್ರೊಸೀಜರ್ ಉಂಡು ಅಕುಲ್ ಬತ್ತಿ ಈರ್ನ ಬ್ಯಾಕ್ಗ್ರೌಂಡ್ ಚೆಕ್ ಮಲ್ಪೇರ್ ಈರೇತ್ ಪ್ರಾಫಿಟೇಬಲ್ ಉಲ್ಲಾರ್ ಮಾರ್ಕೆಟೆಡ್ ಅಕುಲಿತ್ತೆ ಲೈಸೆನ್ಸ್ ಈರೆ ಕೊರೋಡಾಂಡ್ ಈರ್ ಪ್ರಾಫಿಟೇಬಲ್ ಉಪ್ಪಡತ್ತೆ ಈತನ್ ಬೇತೆಕ್ಲೆಗ್ ರೆಕಮೆಂಡೇಶನ್ ಕೊರೋಡಾಂಡ ಎನ್ನ ವೆರಿಫೈಡ್ ಹೋಲ್ಡಿಂಗ್ಸ್ ಉಪ್ಪೋಡು ಎನ್ನ ಇನ್ವೆಸ್ಟ್ಮೆಂಟ್ಸ್ ಉಪ್ಪೋಡು ಯಾಂದಾದ ಮಲ್ತೆ ಅವು ಅಕುಲ್ ಚೆಕ್ ಮಲ್ಪೇರು ಅವು ಬಿಡ್ದು ಇರ್ನ ಬ್ಯಾಕ್ಗ್ರೌಂಡ್ ವೆರಿಫೈ ಮಲ್ಪೇರು ಇರ್ನ ಎಜುಕೇಷನ್ ದಾದ ವೆರಿಫೈ ಮಲ್ಪೇರು ಓಕೆ ಇತ್ತೆ ಡಾಕ್ಟ್ರೇಟ್ ಪೂರ ಉಪ್ಪುನಾಗ ಒಂಜಿ ಈರೆಗ್ ಒಂಜಿ ಇಟ್ ಹ್ಯಾಸ್ ಅ ಬೆಟರ್ ಚಾನ್ಸ್
ಡಾಕ್ಟರ್ ಪ್ರೊಪನ್ನಾಗ ಇಟ್ ಇಸ್ ಅ ಬೆಟರ್ ಚಾನ್ಸ್ ಫಾರ್ ಕ್ವಾಲಿಫೈಯಿಂಗ್ ಇಟ್ ಅಂಚ ಪ್ರೊಪನ್ನಾಗ ಅಂಚದಾಲ ಇಜ್ಜಿ ಗ್ರಾಜುಯೇಷನ್ ಮಲ್ಪುನಕುಲ್ಲ ದೆತೊಂದುಲ್ಲೆ ಮಾತ್ರ ಟೈಮ್ ಅಂತೆ ಜಾಸ್ತಿ ತಾಗುಂಡು ದಾಯಕ್ ಪಂಡ ಇಂದು ಕಂಪ್ಲೀಟ್ಲಿ ಸೆಬಿದ ಟೀಮ್ ಇರ್ದು ಅಕ್ಲೆ ಕಂಫರ್ಟೇಬಲ್ ಆವೋಡು ಅಕ್ಕುಲಂತೆ ಟೈಮ್ ದೆಪ್ಪುವೆರು ಕೆಲವು ಜನ ಉಳ್ಳೇರು ನನ್ನ ಫ್ರೆಂಡ್ಸ್ ಪುರ ಟ್ರೇಡರ್ಸ್ ಹೂ ಆರ್ ಡೂಯಿಂಗ್ ಗ್ರೇಟ್ ಜಾಬ್ ಇನ್ ಬ್ಯಾಂಗ್ಳೂರ್ 5 years ದುಂಬು ಎಕ್ಸಾಮ್ ಬರ್ತಾರೆ ಈತ ಮುಟ ಲೈಸೆನ್ಸ್ ವೈಜಿ ಸೊ ಐ ಕ್ಯಾನ್ ಸೇ ಎಂಕ್ಲೆಗೊಂಜಿ ಲಕ್ಲ ಇರೆಗ್ ಲಕ್ಕ ಅದೇ ಪನೋಲಿ ಬೊಕ್ಕ ಎಂಕಲ್ನ ಒಂಜಿ ಅಕ್ಲೆಗೊಂಜಿ ಕ್ರೆಡಿಬಿಲಿಟಿ ಲೈಕ್ ಅದ್ ಎಂಕಲ್ನ ಬ್ಯಾಕ್ ಗ್ರೌಂಡ್ ಉಂಡು ಕ್ಲೈಂಟ್ಸ್ ಬತ್ತದ ಅಕ್ಲ್ನ ಫೀಡ್ಬ್ಯಾಕ್ಸ್ ಉಂಡು ರಿವ್ಯೂಸ್ ಉಂಡು ಟೆಸ್ಟಿಮೋನಿಯಲ್ಸ್ ಉಂಡು ಎಂಕ್ಲೆಗೊಂಜಿ 1.5 years ಎಂಕಲ್ನ ಲೈಸೆನ್ಸ್ ಬತ್ತುಂಡು ಸೊ ಇದು ಆಲ್ಮೋಸ್ಟ್ 8 to 9 months ಆವೊಂದುಂಡು ಆ್ಯಂಡ್ ಅಂಚನೆ ಗ್ರೋ ಆವೊಂದುಂಡು ದಟ್ ಈಸ್ ಅನ್ ಆ್ಯಡೆಡ್ ಮೈಲ್ ಸ್ಟೋನ್ ಒಂಜಿ ಪನೋಲಿ. ಓಕೆ ಎಂಕ್ಲೆ ಒಂಚೂರು ಬ್ಯಾಕ್ ಗ್ರೌಂಡ್ ತಿಕ್ಕೊಂಡು ಹೂ ಯು ಆರ್ ಆ್ಯಂಡ್ ವಾಟ್ ಯು ಡು ಇತ್ತೆ ನಮ್ಮ ಜನಕ್ಲೆಗ್ ಆಯ್ನಾತ್ ರಿಲೇಟೇಬಲ್ ಆಪುನ ಸಿಂಪ್ಲಿಫೈ ಮಲ್ತದ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ಪುನ ಒಂಜಿ ಪ್ರಯತ್ನ ಎಂಕ್ಲೆ ಎಂಚ ಸ್ಟಾರ್ಟ್ ಮಾಡ್ಬೇಕ ಶುಡ್ ವಿ ಸ್ಟಾರ್ಟ್ ಲೈಕ್ ಇತ್ತೆ ನಮ್ಮ ಕಾಲೇಜ್ ಹಿಡುಪ್ಪುನಾಗ ಎಂಕ್ಲೆಗ್ ಒಂಚೂರು ಪಾಕೆಟ್ ಮನಿ ತಿಕ್ಕು ಆರ್ ಎಂಕಲ್ ಅವೇನು ಒಂಚೂರು ಮಾಸಕ್ಕೆ ಮಲ್ಪಗ ಅವು ಮಸ್ತ್ ನೀಶಾಂಡ್ ಒಂಚೂರು ಮಾಸಗಾಡ ಕಾಲೇಜ್ ಮುಗೀನಿ ಮೋಸ್ಟ್ ಪ್ರಾಬಬ್ಲಿ ಮೋಸ್ಟ್ ಪೀಪಲ್ ವಿಲ್ ಹ್ಯಾವ್ ಅ ಜಾಬ್ ಇತ್ತೆ ಮ್ಯಾಂಗ್ಳೂರ್ಡ್ ಒಂಜಿ ಎಂಕಲ್ ಪತ್ತುಗೆ ಒಂಜಿ 15,000 to 20,000 ಅಂದು ಆವ್ರೇಜ್ ಸ್ಯಾಲರಿ 15,000 to 20,000 ಅಕ್ಲೆ ತಿಕ್ಕೊಂಡು ಒಂದು ಇತ್ತೆ ಆತ್ 20,000 ಬೆನ್ಪುನಾಯಿ ಆಯ್ ದಾದ ಮಲ್ಪೋಡು ಕಾಸನ್. ಓಕೆ ಮ್ಯಾಂಗ್ಳೂರು 15,000 to 20,000 ಇತ್ತೆ ಔಟ್ ಸ್ಟೇಷನ್ ಎಂಪ್ಲಾಯೀಸ್ ಲ ಒಪ್ಪು ಮ್ಯಾಂಗ್ಳೂರ್ ಇತ್ತಂಡ ಇರೆಗ್ ರೆಂಟ್ ಉರಿ ಉಂಡು ಸೊ ರೆಂಟ್ ದ ಕ್ಯಾಲ್ಕುಲೇಷನ್ ದಾಲ ಮಲ್ಪೆರೆ ಇಜ್ಜಿ ಅವು ಬುಡ್ದು ಇತ್ತೆ 15,000 to 20,000 ಪನ್ನಾಗ ಇಲ್ಲಾಗ ಕೊರ್ರೆ ಕಾಸು ಉಪ್ಪು ಇನಿಷಿಯಲಿ ಸ್ಯಾಲ್ರಿ ಪಂದು ಕೆಲವು ಎಂಚ ಪಂಡ ಫಸ್ಟ್ ಸ್ಯಾಲ್ರಿ ತಿಕ್ಕಂಡೆ ಅಮ್ಮಗೊಂಜಿ ವಾಚ್ ದೆಪ್ಪೋಡು ಈಜನ ಅಮ್ಮೆರ್ಗೊಂಜಿ ಗಿಫ್ಟ್ ಕೊರೋಡು ವಿಚ್ ಇಸ್ ಅ ವೆರಿ ಗುಡ್ ಜೆಸ್ಚರ್ ಯಾನ್ ಬಂದು ಅವು ಫಾಲೋ ಮಲ್ಪೋಡು ಏರ್ಲ ಅವಡ್ ಪಂಡ ಆ ಒಂಜಿ ಇಲ್ಲಾಗ ಬರ್ಪುನ ಖುಷಿ ಅಕುಲ್ ಈರ್ನ ಮಿತಿ ಈತ್ ವರ್ಷ ಇನ್ವೆಸ್ಟ್ ಮಲ್ತೊಂದುಲ್ಲೇರ್ ಅಕ್ಲೆಗೊಂಜಿ ಗಿಫ್ಟ್ ಕೊಟ್ಟು ಅದು ಅವು ಫಸ್ಟ್ ಮಂತ್ಡ್ ಬರ್ಪುಂಡು ಸೆಕೆಂಡ್ ಮಂತ್ಡ್ ಈರ್ನ ಮೈಂಡ್ ಸೆಟ್ ಎಂಚ ಉಂಡು ಅವು 20,000 ಇರೆಗ್ ಏತ್ ಸೇವ್ ಮಲ್ಪೊಲಿ ಯಾನ್ ಇತ್ತದ ಕರೆಂಟ್ ನಮ್ಮ ಇನ್ಫ್ಲೇಷನ್ ತೂದು ಕರೆಂಟ್ ಪರ್ಚೇಸಿಂಗ್ ಪವರ್ ಪುರ ತೂಡು ಯಾನ್ 5,000 ದೆಪ್ I'll consider 5,000 rupees. Okay, 5,000 panda almost 25% on 20,000 the 25% 5,000 on. Awad boka 5,000 yan panpune SIP start manpule. Dayak panda most of the working professionals ulle like direct risky game ide padere bodu. Ite market direct muji segments undu. One is options, one is futures, one is equity. Equity panda ir long term stock ide padunu. Options and futures panda derivatives. Okay, nama ite BCom du kalpunaga derivatives bage we have learnt about it. The people viewers ge derivatives dala gottiji. Derivatives are contracts that do not have any value. They derive value from its underlying contract. ಅವೊಂಜಿ ಕಾಂಟ್ರಾಕ್ಟ್ ಲೆಕ್ಕ ಪಂಡ ಯಾನ್ ಐಕ್ ರೆಫರ್ ಮಲ್ಪ ಎಂಚ ಪಂಡ ಕ್ರಿಕೆಟ್ ಅವೊಂದುಂಡು ಮ್ಯಾಚ್ ವಿರಾಟ್ ಕೊಹ್ಲಿಗೆ ಒಬ್ಬೊಂದುಲ್ಲೆ ಚಿನ್ನಸ್ವಾಮಿ ಸ್ಟೇಡಿಯಂ ಸೆಕೆಂಡ್ ಬ್ಯಾಟಿಂಗ್ ಈಸ್ ಅ ರನ್ ಮೆಷಿನ್ ಈ ಈಸ್ ನೋನ್ ಫಾರ್ ಚೇಸಿಂಗ್ ದ ಇಂದು ಈ ಈಸ್ ನೋನ್ ಫಾರ್ ವಿನ್ನಿಂಗ್ ದ ಮ್ಯಾಚಸ್ ಫಾರ್ ಬ್ಯಾಂಗ್ಳೂರ್ ಅಂಡ್ ಸೆಕೆಂಡ್ ಬ್ಯಾಟಿಂಗ್ ಒಟ್ರಸಿ ಉಲ್ಲೆ ಅವು ಪನ್ನಾಗ ವಿರಾಟ್ ಕೊಹ್ಲಿ 50 ಹಾಕುವೆನ ಇಜ್ಜಿ ಬಂತು ಇತ್ತು ಅವು ಬೆಟ್ಟಿಂಗ್ ಆಡ್ ಐಟ್ಲ ಜನಕ್ಕಳು ಸ್ಟಾಟಿಸ್ಟಿಕ್ಸ್ ತೂಪೇರ್ ವಿರಾಟ್ ಕೊಹ್ಲಿನ ಎಂಚ ಪರ್ಫಾರ್ಮೆನ್ಸ್ ಉಂಡು ಅವು ಗ್ರೌಂಡ್ ಆ 50 ಹಾಕುವೆನ ಇಜ್ಜಿ ಬಂದು ಕೆಲವು ದಾದ ಮಲ್ಪೇರು 50 ಹಾಕುವೆ ಬಂದು ಬೆಟ್ ಮಾಡುವೇರು ಕೆಲವು 50 ಹಾಕುಜಿ ಬಂದು ಇಂದೆಡ್ ಕಾಂಟ್ರಾಕ್ಟೆಡ್ ಎಂಚ ಪಂಡ ಒಂಜಿ ಸ್ಟಾಕ್ ಉಪ್ಪುಂಡು ಸ್ಟಾಕ್ ಇತ್ತೆ ITC ದೆಪ್ಪುಗ 350 rupees ಉಂಡು ಒರೇ ITC ದ 350 ಕಾಲ್ ದೆಪ್ಪುವೆ ಒಂಜಿ 350 ಪುಟ್ಟು ದೆಪ್ಪೆ ಇತ್ತೆ ಕಾಲ್ ಬುಕ್ಕ ಪುಟ್ಟು ದಾದ ಪಂಡು ಕಾಲ್ ಮೀನ್ಸ್ ಕಾಲ್ ಯುರೋಪಿಯನ್ CE ಪನ್ಪುನೈಕ್ ಪುಟ್ಟು ಮೀನ್ಸ್ ಪುಟ್ಟು ಯುರೋಪಿಯನ್ ವಿ ಕಾಲ್ ಇಟ್ P. ಇತ್ತೆ ಫಾರ್ ಎಕ್ಸಾಂಪಲ್ ಈರೆಗ್ ITC ಬೂರುನು ಬಂದಾಂಡ ಯು ಬೈ ಅ ಪುಟ್ 350 rupees ಉಂಡತೆ 350 ದ ಪುಟ್ ಇರ್ ಬೈ ಮಲ್ಪೋರ್ ಇತ್ತೆ ಈರ್ನ ಎಕ್ಸ್ಪೆಕ್ಟೇಷನ್ ಅವು ಮಿತ್ತು ಪೋಪುಂಡು ಬಂದಿತ್ತನ ಈರ್ 350 ದ ಕಾಲ್ ಬೈ ಮಲ್ಪೋರ್ ಸೊ ಪುಟ್ ಮೀನ್ಸ್ ರೈಟ್ ಟು ಸೆಲ್ ಕಾಲ್ ಮೀನ್ಸ್ ರೈಟ್ ಟು ಬೈ ಆತೆ ಡಿಫ್ರೆನ್ಸ್ ಮಾತ್ರ ವಿಷಯದಾದ ಪಂಡ ಈರೆಗ್ ಅವು ಕಮ್ಮಿ ಪ್ರೀಮಿಯಮ್ಸ್ ಇಡು ತಿಕ್ಕೊಂಡು ಬಿಕಾಸ್ ಐತೆ ಎಕ್ಸ್ಪೈರಿ ಮಂತ್ಲಿ ಸೊ ದ್ಯಾಟ್ ಈಸ್ ಕನ್ಸಿಡರ್ಡ್ ಟು ಬಿ ಐ ರಿಸ್ಕ್ ಆ್ಯಂಡ್ ಐ ರಿಟರ್ನ್ ಏನೊಂಜಿ ಎಕ್ಸಾಂಪಲ್ ದೆಪ್ಪೆ ವಿ ಕ್ಯಾನ್ ಶೋ ಇಟ್ ಇನ್ ದ ಬ್ಯಾಕ್ ಗ್ರೌಂಡ್ ITC 350 rupees ಉಂಡು ಈಚೆ 350 ದ 1,000 ಶೇರ್ ದೆಪ್ಪೋಣ ಇದ್ರ ಏತ್ ಕ್ಯಾಪಿಟಲ್ ಬೋರ್ಡ್ ITC ದ 350 rupees ಒಂಜಿ ಶೇರ್ಗೆ 350 ಈರೆಗಿತ್ತು 1,000 ಶೇರ್ಸ್ ದೆಪ್ಪೋಡಾಂಡ ಏತ್ ಕ್ಯಾಪಿಟಲ್ ಬೋರ್ಡ್ ಅವು ಬೋರ್ಡು ಲಕ್ಷ ಕಟ್ಲೆ ಡೆಫಿನೆಟ್ಲಿ ರೈಟ್ ಸೊ 350 ಆಂಡ ಯಾನಿತ್ತು ಡಿವೈಡ್ 3,50,000 ಬೋರ್ಡ್ ಹಾಕೊಂಡು ಕರೆಕ್ಟ್ ಅತ್ತೆ ಈರೊಂಜಿ ಇಂಡಿಯಾದ ಡೆಮೋಗ್ರಫಿ ಪುರ ತೂದು ಕನ್ಸಿಡರಿಂಗ್ ದ ಟೈಪ್ ಆಫ್ ಪೀಪಲ್ ಎಂಕಲ್ನ ಪಂಡ ಎಂಕಲ್ನ ಪರ್ಚೇಸಿಂಗ್ ಪವರ್ ಎಂಚ ಉಂಡು ಜನಕ್ಲೆನ ಸೇವಿಂಗ್ಸ್ ಎಂಚ ಉಂಡು ಅವು ಪುರ ಎಂಕಲ್ನ ಇನ್ಕಮ್ ಕ್ಯಾಲ್ಕುಲೇಟ್ ಮಲ್ತು ಡು ಯು ಥಿಂಕ್ ಎವ್ರಿ ಒನ್ ಕ್ಯಾನ್ ಇನ್ವೆಸ್ಟ್ 3,50,000 ಇನ್ ದ ಮಾರ್ಕೆಟ್ಸ್ ಎರೆಗ್ಲ ಆಪುಜಿ ಸೊ
ಇಂಡಿಯನ್ಸ್ ದ ಎಂಟೈರ್ ಮಾರ್ಕೆಟ್ NSE ದಾದ ಮಲ್ತನ್ ಪಂಡ ಅಕುಲು ಇಂದು ಕಾನ್ಸೆಪ್ಟ್ ದತ್ತಿತ್ತಾರೆ PE ಬೊಕ್ಕ CE ಇದ ಆಕ್ಚುಲಿ ಇಂದು ಯುರೋಪ್ ಕಾನ್ಸೆಪ್ಟ್ ಐ ಕ್ಯಾನ್ ಪಂಡೆ PE ಮೀನ್ಸ್ ಪುಟ್ ಯುರೋಪಿಯನ್, CE ಮೀನ್ಸ್ ಕಾಲ್ ಯುರೋಪಿಯನ್. ಇಂದಡೆ ಎಂಚಾಪುಂಡು ಪಂಡ ITC ದ 350 ದ CE ಬೊಕ್ಕ PE ಐತ ಪ್ರೀಮಿಯಂ ಉಪ್ಪುಂಡು ಪಂಡ 10 ರೂಪಾಯಿ ಉಪ್ಪು, 15 rupees ಉಪ್ಪು. ಆಕ್ಚುಲ್ ಅದು 1,000 ಶೇರ್ ದೆಪ್ಪೋಣ ಏತ್ ಬೋರ್ಡು ಕ್ಯಾಪಿಟಲ್ 3,50,000. ಇದು ಕಾಂಟ್ರಾಕ್ಟ್ ಬೇಸ್ ದೆಪ್ತನಾಂಡ 10 into 1,000 ಏತಾಂಡು 10,000 ಆಂಡ್ 15 into 1,000 ಏತಾಂಡ್ 15,000 ಆಂಡ್. ಮಾತ್ರ ಇಂದೆ ದಾದಾಪುಂಡು ಲೆವರೇಜ್ ಇರೆಗ್ ಮಲ್ಲ ತಿಕ್ಕೊಂದುಂಡು 3,50,000 ದ ಲೆವರೇಜ್ ಇರೆಗ್ ಖಾಲಿ 15,000 rupees ತಿಕ್ಕೊಂಡುಂಡು. ಮಾತ್ರ ಐತ ಬೆನಿಫಿಟ್ ಐತ ಡಿಸ್ಅಡ್ವಾಂಟೇಜ್ ದಾದ ಐತ ಎಕ್ಸ್ಪೈರಿ ಉಂಡು. ಎಂಡ್ ಆಫ್ ದ ಮಂತ್ ಇಫ್ ಮಾರ್ಕೆಟ್ ಗೋಸ್ ಇನ್ ಯೋರ್ ಫೇವರ್ ಯು ಆರ್ ಗೋಯಿಂಗ್ ಟು ಮೇಕ್ ಮನಿ. ಇಫ್ ದ ಮಾರ್ಕೆಟ್ ಡಸಂಟ್ ಗೋ ಇನ್ ಯೋರ್ ಫೇವರ್ ಯು ಆರ್ ಗೋಯಿಂಗ್ ಟು ಲೂಸ್ ಯುವರ್ ಮನಿ. ಮಾತ್ರ ಎಂಕ್ಲೆಗ್ ಇಂಡಿಯನ್ಸ್ಗೆ ದಾದ ಖುಷಿ ಗ್ಯಾಮ್ಲಿಂಗ್ ಮೈಂಡ್ ಸೆಟ್ ಖುಷಿ. ಉಪ್ಪಾಡು ನಾವು 3,50,000 ಕೊರೋಡತ್ತೆ 15,000 ಗೊಬ್ಬುಗ ಕರೆಕ್ಟ್ ಗೊಬ್ಬೊಲಿ 15,000 ಗೊಬ್ಬುದು 40,000 ಮಲ್ಪೊಲಿ 50,000 ಮಲ್ಪೊಲಿ ಎಂಕಲ್ನ ಏತ್ ಟೆಸ್ಟ್ ಮನಸ್ಸುಲೆ ಎಂಕಲ್ನ ಕಮ್ಯುನಿಟಿ ದೋಲೆ ಮಲ್ಪೊಲಿ. ಮಾತ್ರ ರೈಟ್ ನಾಲೆಜ್ ಬೋರ್ಡು ಕ್ಯಾಲ್ಕುಲೇಟೆಡ್ ರಿಸ್ಕ್ ಬೋರ್ಡು ದಟ್ ಈಸ್ ಇಂಪಾರ್ಟೆಂಟ್. ಸೊ ವಾಟ್ ಹ್ಯಾಸ್ ಹ್ಯಾಪೆಂಡ್ ಹಿಯರ್ ಜನಕ್ಲು ಎಂಕಲ್ನ ಮಿಡಲ್ ಕ್ಲಾಸ್ ಮೈಂಡ್ ಸೆಟ್ ಪೂರ ಆಪ್ಷನ್ಸ್ಗೆ ಬೈತಾರೆ. ಈಕ್ವಿಟಿಡ್ ಗೊಬ್ಬುನ ಮಸ್ತ್ ಕಮ್ಮಿ ಐಕೆ ಅನ್ಪಂಡೆ ಗೋಯಿಂಗ್ ಬ್ಯಾಕ್ ಟು ಯುವರ್ ಆನ್ಸರ್ ಇತ್ತೆ 5,000 rupees ಈ ರೀತಿ ಆಪ್ಷನ್ಸ್ ಪಾಡೋಡ್ಚಿ. ಫಸ್ಟ್ ಇಯರ್ SIP ಮಲ್ಪುಲೆ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ ಮಾಡ್ಕೊಳ್ಳಿ. SIP ಪಂಡ ಸಿಸ್ಟಮ್ಯಾಟಿಕ್ ಇನ್ವೆಸ್ಟ್ಮೆಂಟ್ ಪ್ಲಾನ್. ಈತ ಫಾರ್ ಎಕ್ಸಾಂಪಲ್ ಇರ್ನ ಸ್ಯಾಲ್ರಿನೇ ಅವೇ ಎಕ್ಸಾಂಪಲ್ ಏನು ರಿಲೇಟ್ ಮಲ್ತೊಂದುಲೆ 20,000 ಇರ್ ಪಂಡಾರು 5,000 rupees ಅನ್ SIP ಇನ್ವೆಸ್ಟ್ ಮಲ್ಪೆ. ಯಾನ್ ಓಲ್ ಇನ್ವೆಸ್ಟ್ ಮಲ್ಪೋಡು ಕನ್ಫ್ಯೂಷನ್. ಮ್ಯೂಚುವಲ್ ಫಂಡ್ಸ್ ಉಂಡು, ಗೋಲ್ಡ್ ಸಿಲ್ವರ್ ಉಂಡು. ಯು ಮೈಟ್ ಬಿ ಸೀಯಿಂಗ್ ಇತ್ತೆ ಗೋಲ್ಡ್ ದ ಪ್ರೈಸ್ ಹೆವಿ ಆವೊಂದುಂಡು. ಯಾನ್ ಲಾಸ್ಟ್ ಇಯರ್ ಪರ್ಚೇಸ್ ಮಲ್ತಿನ ಗೋಲ್ಡ್ ಯಾನು ಅಂತ ಬದಿಕ್ಕೆ ಈ ವರ್ಷ ಗೋಲ್ಡ್ ಪರ್ಚೇಸ್ ಮಲ್ಪೋಡಾಂಡ ವೆರಿ ವೆರಿ ಡಿಫಿಕಲ್ಟ್. ಸಿಲ್ವರ್ ಹ್ಯಾಸ್ ಗ್ರೋನ್ ಸೂಪರ್. ಅವಳ ಮಸ್ತ್ ಎಡ್ಡೆ ಇನ್ವೆಸ್ಟ್ಮೆಂಟ್ ಇಟ್ಸ್ ಕಾಲ್ಡ್ ಎಸ್ ಕಮಾಡಿಟಿ ಇನ್ವೆಸ್ಟ್ಮೆಂಟ್ಸ್. ಸೊ ಮ್ಯೂಚುವಲ್ ಫಂಡ್ಸ್ ಉಂಡು, ಗೋಲ್ಡ್ ಉಂಡು, ಸಿಲ್ವರ್ ಉಂಡು, ಬೊಕ್ಕೆ ಇಂಡಿಯನ್ ಸ್ಟಾಕ್ಸ್ ಉಂಡು. ಈರ್ ದಾದ ಮಲ್ಪೋಡು ಈರ್ನ 5,000 ಇಂದು 4 ಜಾಗ ಈರ್ ಎಲೋಕೇಟ್ ಮಲ್ಪೋಡು. ಯಾಂದಾದ ಪನ್ಪುನ್ ಪಂಡ 50% ಈರ್ ಸ್ಟಾಕ್ಸ್ ಎಲೋಕೇಟ್ ಮಲ್ಪುಲೆ ಪಂಡ ಏತಾಂಡ್ 5,000 2,500 ಈರ್ ಸ್ಟಾಕ್ಸ್ ಎಲೋಕೇಟ್ ಮಲ್ಪುಲೆ. 20% ದಟ್ ಈಸ್ 1,000 rupees ಈರ್ ಗೋಲ್ಡ್ ಬೊಕ್ಕ ಸಿಲ್ವರ್ ಎಲೋಕೇಟ್ ಮಲ್ಪುಲೆ. ಓಕೆ ವ್ಯೂವರ್ಸ್ಗೆ ಗೋಲ್ಡ್ ಬೀಸ್ ಬೊಕ್ಕ ಸಿಲ್ವರ್ ಬೀಸ್ ಪಂದುಂಡು ಅವೆಂಕೆಲ್ಲ ಡಿಮ್ಯಾಟ್ ಅಕೌಂಟ್ ತಿಕ್ಕೊಂಡು ಈರ್ ಗೋಲ್ಡ್ ಬೊಕ್ಕ ಸಿಲ್ವರ್ ಪರ್ಚೇಸ್ ಮಲ್ಪುನಾಕಲೆಗೆ ಇಂದೆಡಿಂದು ಡಿಜಿಟಲ್ ಈರ್ ಫಿಸಿಕಲ್ ಮಲ್ತೊಂದಿಜ್ಜಾರ ಈ ಡಿಜಿಟಲ್ ಪರ್ಚೇಸ್ ಮಲ್ತೊಂದುಲ್ಲ ಅವು ವ್ಯಾಲ್ಯೂ ಮಿತ್ತು ಪೋನಾಗ ಇಂದು ವ್ಯಾಲ್ಯೂಲ ಮಿತ್ತು ಪೋಪುಂಡು ಅವು ಸೇಮ್ ಆದ ಪೋಪುಂಡು. ಏತಾಂಡ್ 3,500 ಮುಗಿಯುಂಡು ಏತ್ ಬ್ಯಾಲೆನ್ಸ್ ಉಂಡು 1,500 ಈರ್ ಮ್ಯೂಚುವಲ್ ಫಂಡ್ಸ್ ಇನ್ವೆಸ್ಟ್ ಮಲ್ಪೊಲಿ. ನೇಮ್ಲಿ ಪರಾಕ್ ಪಾರಿಕ್ ಫ್ಲೆಕ್ಸಿ ಕ್ಯಾಪ್ ಫಂಡ್ ಪಂದೊಂಜಿ ಉಂಡು ಬೊಕ್ಕ HDFC ಫ್ಲೆಕ್ಸಿ ಕ್ಯಾಪ್ ಪಂದುಂಡು. ಮಸ್ತಿರಾಗ ಆಪ್ಷನ್ಸ್ ಉಂಡು. ಮೋತಿಲಾಲ್ ಆಸ್ವಾಲ್ ಉಂಡು ಸ್ಪೆಸಿಫಿಕ್ ದೋಸ್ ಆರ್ ಸೆಕ್ಟರ್ ಸ್ಪೆಸಿಫಿಕ್. ಕೆಲವು ಮ್ಯೂಚುವಲ್ ಫಂಡ್ಸ್ IT-ಗೆ ರಿಲೇಟ್ ಆದುಂಡು, ಕೆಲವು ಮ್ಯೂಚುವಲ್ ಫಂಡ್ಸ್ ಇನ್ಫ್ರಾಸ್ಟ್ರಕ್ಚರ್ಗೆ ರಿಲೇಟ್ ಆದುಂಡು ಅಂಚ. ಬಟ್ ಯಾನ್ ಪನ್ಪುನು ಈರ್ ಬೇಸಿಕ್ ಫ್ಲೆಕ್ಸಿ ಕ್ಯಾಪ್ಗೆ ಪಾಡ್ಲೆ ಇಂದೇ 5,000 ಜಸ್ಟ್ ಕೀಪ್ ಡೂಯಿಂಗ್ ಇಟ್. ಇನ್ನ ಸ್ಯಾಲ್ರಿ ಇನ್ಕ್ರೀಸ್ ಆನಾಗ ಒಂತೆ ಸ್ಟೆಪ್ ಅಪ್ ಮಲ್ಪುಲೆ. ಸ್ಟೆಪ್ ಅಪ್ ಕ್ಯಾನ್ ಬಿ 20%. ಇತ್ತ 5,000 ಮಲ್ತಿತ್ತಣ್ಣ ಆಫ್ಟರ್ 1 year ಯು ಕ್ಯಾನ್ ಸ್ಟಾರ್ಟ್ ಡೂಯಿಂಗ್ 6,000. 20%, 5,000 20%, 1,000 and 5,000 plus 1,000, 6,000. From the next year you can start 6,000. Dayak panna yan panpunu compounding, power of compounding is very important. Matra enkulla mindset encha panda enkulu we want to get rich fast. ಆಪುಂಡು ಯಾನೇ ಒಂಜಿ ಟೆಸ್ಟಮನಿ ಒಂಜಿ ಟ್ರೇಡಿಂಗ್ ಬತ್ತದ ಎಂಕ್ ಪನೋಲಿ ಆಪುಂಡು ಇಜ್ಜಿ ಬಂದಿಜ್ಜಿ. ಮಾತ್ರ ಯಾನ್ ಪನ್ಪುನು ಡೈವರ್ಸಿಫೈ ಮಲ್ಪುಲೆ ನಿಕಲ್ನ ರಿಸ್ಕ್ ನಿಕುಲ್ ಡೈವರ್ಸಿಫೈ ಮಲ್ಪುಲೆ ಅಂಚ ಇರ್ ಗ್ರೋ ಆಲೆ. ದಾಯಕ್ ಪಂಡ ಇನಿತಾ ಸಿಟುವೇಶನ್ ನಾನು ಪನ್ಪುನು. ಫಾರ್ ಎಕ್ಸಾಂಪಲ್ ಈ ನೋಟಿಗೆ 1 crore ಉಂಡು ಎಕ್ಸಾಂಪಲ್ ದಪ್ಪಾನಿರೇಕ್ 1 crore ಜನಕ್ಲು ಇಲ್ಲಾಡ್ ಇನ್ವೆಸ್ಟ್ ಮಲ್ತೊಂದುಲ್ಲೆರ್. ಓಕೆ ನೋ ಪ್ರಾಬ್ಲಮ್ ಬೋಡೆ ಇತ್ತದ ಸೊಸೈಟಿಗೆ ಈರೆಗಿ ಮ್ಯಾಂಗ್ಳೂರ್ ಮೈಂಡ್ ಸೆಟ್ ರಿಯಲ್ ಎಸ್ಟೇಟ್ ಭಯ ಓಮ್ ಅತತ್ತು ಲ್ಯಾಂಡ್ ಅವು ಬೇತೆ ಇರ್ ಪನ್ಪುನು ರಿಯಲ್ ಎಸ್ಟೇಟ್ ಐಟ್ ಬೇತಕ್ಲೆ ಕೊರ್ಪು ನಾವು ಇನ್ವೆಸ್ಟ್ಮೆಂಟ್ ಪರ್ಪಸ್ ಯಾನ್ ಪನ್ಪುನು ಎಂಕಲ್ನ ಕುತ್ತ ಇಲ್ಲ ಮದ್ಮೆ ಆದ ಬೊಕ್ಕ ಎಂಕೊಂಜಿ ಕುದ್ದು ಇಲ್ಲು ಬೋರ್ಡು ಬಂದು ಎಂಕಲ್ನ ಮೈಂಡ್ ಸೆಟ್ ಗುಡ್ ನಾಟ್ ಬ್ಯಾಡ್. ಮಾತ್ರ ಇತ್ತ 1 crore ಇರ್ ಪಾಡುವಾರ್ ಕರೆಕ್ಟ್ ಅತ್ತೆ. ಈ ನೋಟಿಗಿಂತ ಫುಲ್ ಕ್ಯಾಶ್ ಇತ್ತನ ಬೇತೆ ವಿಷಯ. ಈ ಲೋನ್ ತೆತ್ತಿದ್ದ ಈರ ಗೊತ್ತುಂಡು 1 crore ದ ಇಲ್ಲಿಗೆ ನೆಕ್ಸ್ಟ್ 10 ವರ್ಷ ಅಡೀರು 2.5-3 crores ಪೇ ಮಲ್ಪಾರ್ ಕರೆಕ್ಟ್ ಅತ್ತೆ. ಬೇಸ್ಡ್ ಆನ್ ದ ಇನ್ಫ್ಲೇಷನ್ ಬೇಸ್ಡ್ ಆನ್ ದ ಬ್ಯಾಂಕ್ ಲೋನ್ ಪೂರ ಬಂದಾಗ ಅವು ಇನ್ಕ್ರೀಸ್ ಆಂತೆ ಪೋಪುಂಡು. ಯಾನ್ ಪನ್ಪುಂಡು ಈ ನೋಟಿಗಿಂತ 1 crore ಉಂಡು ಕರೆಕ್ಟ್ ಅತ್ತೆ. 1 crore ಈರ್ SIP ಮಲ್ಪಾರ್ SIP ಮಲ್ಪೋಡಾಣ ಈ ಡಿವೈಡ್ ಮಲ್ಪೋಡಾಪುಣು ಇದನ್ನು ಲಮ್ಸಮ್ಮೆ ಪಾಡುವಾರ ಪದನಿಲೆ ಲಮ್ಸಮ್ ಒಯ್ಟ್ ಪಾಡುವಾರ ಮ್ಯೂಚುವಲ್ ಫಂಡ್. ಫಾರ್ ಎಕ್ಸಾಂಪಲ್ ಈ ಯಾನ್ ಪನ್ನ ಮ್ಯೂಚುವಲ್ ಫಂಡ್ ಪರಾಕ್ ಪಾರಿಕ್ ಉಪ್ಪು ಮೋತಿಲಾಲ್ ಆಸ್ವಾಲ್ ಉಪ್ಪು ಈ ಜನ ಈ ಸ್ಟಾಕ್ಸ್ ಇಡ್ ಪಂಡ ಯಾನ್ ಪನ್ನ ಬ್ಲೂ ಚಿಪ್ ಸ್ಟಾಕ್ಸ್ ರಿಲಯನ್ಸ್ ಇನ್ಫೋಸಿಸ್ HDFC ಬ್ಯಾಂಕ್ ಟಾಪ್ ಕಂಪನೀಸ್ ಅವು ಕಂಪನೀಸ್ ಫೇಲ್ ಆಪುಜಿ ದಾಟ್ ಪಂಡ ಆಯ್ತಾ ಬಿಸ್ನೆಸ್ ಆಲ್ರೆಡಿ ಎಸ್ಟಾಬ್ಲಿಷ್ ಆತಂಡು ಆ್ಯಂಡ್ ವಿ ಆಲ್ ನೋ ದಟ್ ಈಸ್ ಗೋಯಿಂಗ್ ಟು ಗ್ರೋ ಅಪ್ ಓನ್ಲಿ ಕರೆಕ್ಟ್ ಅತ್ತೆ. ಈತ ಇಂದು 1 crore ಬೇಸಿಕ್ ಆದ 20% CAGR ಇತ್ತ CAGR ದಾದ ಪಂಡ ಕಂಪೌಂಡೆಡ್ ಆನ್ಯುವಲ್ ಗ್ರೋತ್ ರೇಟ್. FD ವರ್ಷಗೆ ಏತ್ ಕೊರ್ಪುಂಡು 7% ಕೊರ್ಪುಂಡು
ಕರೆಕ್ಟ್ ಅತ್ತೆ. ಫಿಕ್ಸ್ ಡೆಪಾಸಿಟ್ ಇರೆಗೆ ವರ್ಷ 7% ತಿಕ್ಕೊಂಡು ಯಾನ್ ಪನ್ಪುನ 20% ಲೆಕ್ಕ 1 crore in 10 years will become 6 crores. In yan 1 crore invest maltunda, in next 10 years that 1 crore that I have invested will be 6 crores. In 20 years it is going to be 38 crores. And in 30 years it is going to be 238 crores. Can you believe? Only the 1 crore I have invested. Yan just increase maltiji. Onje sati 1 crore panpunyan. Pira add mal periji. One example. Nanonji example dada panda SIP. Yan 1 crore ennotigi ijji. Yan salary undu. Yan itte indu patirnu ante managerial levels uller irna viewers who are already growing well. 1 lakh da akleg invest malpuna capacity uppu currently. 1 lakh da SIP malpule. Iru 1 lakh da SIP in next 10 years. Iru 1 lakh every month maltundullar. So yearly eight invest maltundullar iru 12 lakhs. Correct ate. In 10 years eight invest maltundullar 1.2 crores. Okay. 1 lakh ir every month SIP maltundala. In 10 years that 1 lakh of month is going to be 3 crores. In 20 years it is going to be 30 crores. And in 30 years it is going to be 230 crores. Itte comparison artha ande. 1 kotila ir vara lamsam maltundala. 1 lakh per month ir maltundala. After 30 years you are almost reaching to 230 crores. So yan dada panpun panda by grace of God yan next 30 years gumuni badukke definitely I can see yan matra air pra indu viewers tuonduller who are getting a right knowledge in the focus I am definitely sure if you are investing your money in the right place your net worth is at least going to be more than 200 crores in the next 30 years. And open up panondu irna podcast panondulle by grace of God yan badukena ijji avu bethe vishaya yan ittunda engala brand ittunda definitely we are going to hit that. Like but enna financial plan already an plan maltade. I can tell you yan 36 years de malpuna bele 26 de maltade. Openly panondulle. That but yan ENY join anaga in a year I was 19 years old. 20 years just passed out from degree. Appage yan dada calculation maltitte I would have achieved that in 36 years. Yan away company de bele maltittinda. Yan discourage malpuna atte matra I am telling the real fact. Matra yan now 26 years de achieve malte only because of stock market. And I say stock market is supreme. In market respect konda market will give you respect. You try to janaklu encha banda half mindset idu barpunu 1 month idu ennoti 1 laksha oppunu ponda 1 laksha pondu ee jana en budu pope market ate artha ande short period ge barpunu popunu labha anda untu vere but gambling mindset workout apuji I can banpunu viewers janaklu just year college pass atere do a right SIP. Do a right SIP and already pandite already mutual funds pandite stock SIP pandite very simple index ide invest maltire kaasa apunu market ite ir kelavu ite SIPs pandarate ite gold silver pura. Yes. So irdada panpun mandite paarda should we forget it or should we remove? Very good question Sharan. Must jana ನಾವು question uppunu yanite must jana tikkide last time enkel na onji conference adittundu Mumbai poditte SEBI related conference ge janaklu heavy investments panna yan patirunu level indu 4 crores 6 crores pura minimum panpunan akal nawe yan ಕೆಲವು ಸ್ಟಾಕ್ಸ್ ಗೆ ಪಾಡ್ದೀತೆ ಮನಸೆ ಮನ ಯಾನ್ ಪಾಡ್ದು ಬಿಡ್ತೆ ಒಂದು ಅವು ಪೋಪುಂಡು ಬಂದು ಯಾನ್ ಪನ್ಪುನು ನೆವರ್ ಹ್ಯಾವ್ ದಟ್ ಮೈಂಡ್ ಸೆಟ್ ನಿಕಲ್ನ ಹಾರ್ಡ್ ಅಂಡ್ ಮನಿ ಅವು ನಿಕಲ್ ಎಂಚ ಪನ್ಪಾರು ಯಾನ್ ಪಾಡ್ದು ಬಿಡ್ಪೆ ಬಂದು ಕರೆಕ್ಟ್ ಹತ್ತವ ಮೈಂಡ್ ಸೆಟ್ ದಯಕ್ ಪಂಡ put your money where you have knowledge. Half knowledge is dangerous in stock market. Onje kaltid malpule, onje follow malpule. Ite yan SEBI licensed analyst. Yan ite viewers ko anpunat yanke one follow. Bete SEBI licensed analyst la uller. South Karnataka dijjar, Bangalore uller, Delhi uller, mas edde uller. Yan au panpuji. Matra yer the correct knowledge undu, yer the correct background undu. Correct onje kaltid malpule. Onje aklek follow maltid malpule. Matra follow malpunagla correct follow malpule. Ite dak panpuni yan in vishaya panda. Ite ನಮ್ಮ ಒಂಜಿ ಇನ್ವೆಸ್ಟ್ ಮಲ್ತು ಬಿಡ್ಪ ಓಕೆ ಫಾರ್ ಎಕ್ಸಾಂಪಲ್ ವಿಪ್ರೋ ಗ್ರೋ ಆಪುಂಡು ವಿಷಯದಾದ ಬಂಡ ವಿಪ್ರೋ ಕೆನಾಟ್ ಬಿ ದ ನೆಕ್ಸ್ಟ್ ವಿಪ್ರೋ ಅಗೇನ್ ಮಿಡ್ ಕ್ಯಾಪ್ ಬುಕ್ ಸ್ಮಾಲ್ ಕ್ಯಾಪ್ ಕಂಪನಿ ಹ್ಯಾಸ್ ಗಾಟ್ ದ ಪೊಟೆನ್ಷಿಯಲ್ ಟು ಬಿಕಮ್ ದ ನೆಕ್ಸ್ಟ್ ವಿಪ್ರೋ ಬಟ್ ವಿಪ್ರೋ ಕೆನಾಟ್ ಗ್ರೋ 10 times. You're getting what I'm trying to tell because the company has already grown. Established ರಿಲಯನ್ಸ್ ಎಸ್ಟಾಬ್ಲಿಷ್ಡ್ ಅಂಡ್ ರಿಲಯನ್ಸ್ ದಾದ ಗ್ರೋ ಒಂದುಂಡು ದಾಲ ಇಜ್ಜಿ ರಿಲಯನ್ಸ್ ಎಫ್ಡಿಗ್ಲ ಬೀಟ್ ಮಲ್ತೊಂದು ಇಜ್ಜಿ ಟು ಬಿ ವೆರಿ ಆನೆಸ್ಟ್ ಲಾಸ್ಟ್ 1-2 years ಇಡು HDFC ಬ್ಯಾಂಕ್ ಉಂಡು ಇನ್ಫೋಸಿಸ್ ಉಂಡು IT the returns are negative. IT eight established companies, Infosys, Dixon, HCL Tech Mahindra, Tata Consultancy Services, eight established undu. But why they are not growing? Vishedada panda, yanitte 2 lakhs invest maltade. For example, 2 lakhs Infosys depadi 2 years dumbu. Returns ay ijji. Ijja. Panpune an example, returns ay ijji. Awe FD depardittana.
ಎಂಕ್ at least 7% CAGR ತಿಕ್ಕದು. Correct. At least it would have grown at least till 2,30,000. At least FD ಪಾಡ್ದಿತ್ತನ ವಿಷಯದಾದ ಪಂಡ. That doesn't mean the stock is bad. Stock ಎಡ್ಡೆ, but the time you have bought this stock is wrong. So you cannot tell that ಯಾನ್ ಪಾಡ್ದೆ, ಯಾನ್ ಇನ್ವೆಸ್ಟ್ ಮಾಡ್ತಿದ್ದೆ, ಯಾನ್ ಮರೆತೆ ಬಂದು ಲಿಕ್ವಿಡಿಟಿ ಇಜ್ಜಿ ಅತ್ತೆ ಈರಗಿತ್ತೆ ಅವು ಎಕ್ಸಿಟ್ ಮಲ್ಪೇರೆ ಆಪುಜಿ ಈರಿತೆ ಎಮರ್ಜೆನ್ಸಿ ಉಳ್ಳಾರ್ ಈರಗ ಎಕ್ಸಿಟ್ ಅವೇರ್ ಆಪುಂಡ ಇಜ್ಜಿ ನೆಗೆಟಿವ್ ಉಂಡು. IT ರಿಟರ್ನ್ಸ್ ನೆಗೆಟಿವ್ ಉಂಡು. ಇಂದು ಎಂಕೆಲ್ಲ ಇನ್ಫಾರ್ಮೇಷನ್ ಟೆಕ್ನಾಲಜಿದ ರಿಟರ್ನ್ಸ್ ನೆಗೆಟಿವ್ ಉಂಡು. ಸೊ ಈರ್ ಎಕ್ಸಿಟ್ ಆಪಾರ ಇಜ್ಜಿ ಈರಕ್ಕೆ ಪ್ರಾಫಿಟ್ಸೇ ಬೋರ್ಡು. ಸೊ ಯಾನ್ ಪನ್ಪುನ್ ಜನಕ್ಲೆ ಇದಾದ ಪಂಡ, ಇಟ್ ಈಸ್ ನಾಟ್ ಇಂಪಾರ್ಟೆಂಟ್ at what price you buy the stock. It is important at what time also you buy the stock. That is called as financial astrology. Yani astrology pannaga palm reading, face reading av patrnath. It's a mathematical way of decoding the markets. Avu nama own enkelna analysis maltida, enkelna own structured screen strategies create maltida, where we try to understand that this is the right price to buy the time stock as even the time also. Because irette onji chart tunaga, when you look at a chart, it red undu, x axis undu, y axis undu. Y axis panda price, x axis panda time. Janaklu dada panpinu price bhagwanche arshad mehta time irdu nama panondulle. Price is king, price bhagwanche dumbancha ittundu. Itte price la important, time la important. So to give the right answer to your question, yan panpunu gold bokka silver board anda ireg wait malpoli ಈರ್ ಪನ್ ಲೆಕ್ಕ ಇನ್ವೆಸ್ಟ್ ಮಲ್ತದ್ಲ ಬಿಡೋಲಿ ದಾಯಕ್ ಪಂಡ ಅವು ಮಿತ್ತೇ ಹೋಗ್ಕೊಂಡು ನೋಡೈತೆ ಸಿಲ್ವರ್ ವಾಟರ್ಸ್ ಕ್ರಾಶ್ ಆಯ್ತು. ಸಿಲ್ವರ್ ಕ್ರಾಶ್ ಅಂಡ್ ಇಟ್ ಈಸ್ ಅನ್ ಆಪರ್ಚುನಿಟಿ. ಇದು ನನ್ನ ಮಿತ್ ಪೋಪುನು ಅನ್ಪನೆ. ಬಿ ಗ್ರೀಡಿ ವೆನ್ ಅದರ್ಸ್ ಆರ್ ಫಿಯರ್ಫುಲ್, ಬಿ ಫಿಯರ್ಫುಲ್ ವೆನ್ ಅದರ್ಸ್ ಆರ್ ಗ್ರೀಡಿ. ಓ ಆತೆ ದಿಸ್ ಇಸ್ ದ ಟೈಮ್ ಪೋಪುಂಡೆ ದಾಯಕ್ ಪಂಡ ಈರ್ ಪನ್ಲೆಗೆ ಈತ್ ವರ್ಷ ಗೋಲ್ಡ್ ಮಿತ್ ಪೋ ತಿರ್ತು ಬತ್ತುಂಡು ಮನ್ನ ಮಿತ್ ಪೋತಿಜ ಪೋತುಂಡು ಈತ ಗೋಲ್ಡ್ ಮಿತ್ ಪೋಡಣ ಗೋಲ್ಡ್ ಆಡ್ಬೇಕು ನೆಕ್ಸ್ಟ್ ಉಪ್ಪು ನೋವು ಸಿಲ್ವರ್ ಇಂಡಸ್ಟ್ರಿಯಲ್ ಡಿಮಾಂಡ್ ಸಿಲ್ವರ್ಗೆ ವೈಟ್ ಪ್ರೋ ಉಂಡು ಇರ್ ಪನ್ಲೆಗೆ. AI ಉಂಡು, ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ಡ್, EV ಉಂಡು, ಎಲೆಕ್ಟ್ರಿಕ್ ವೆಹಿಕಲ್ಸ್, ಮ್ಯಾನುಫ್ಯಾಕ್ಚರಿಂಗ್ ಆಫ್ ಕಾರ್ಸ್, ಎಂಕಲ್ನ ಈ ಗ್ರೀನ್ ಎನರ್ಜಿ ಉಂಡು ರೈಟ್. AI, EV, ಗ್ರೀನ್ ಎನರ್ಜಿ ಈತ್ ಕಡೆ ಡಿಮಾಂಡ್ ಬೋರ್ಡು ಸಿಲ್ವರ್ದ ಇನ್ ಮೆನಿ ಪ್ಲೇಸಸ್. ITಡ್ಲ ಬೋರ್ಡ್ ಆಪುಂಡು. ಸೊ ಗೋಲ್ಡ್ ಬೊಕ್ಕ ಸಿಲ್ವರ್ಗೆ ಈತ್ ಡಿಮಾಂಡ್ ಉಂಡು. ಆಲ್ರೆಡಿ ಸ್ಪಾಟ್ ಲೈಟೆಡ್ ಉಂಡು. ವಾಟ್ ಅಬೌಟ್ ಕಾಪರ್? ಈರ್ನ ಪ್ರಕಾರ ಎಂಚ ಈರ್ನ ಇನ್ವೆಸ್ಟ್ಮೆಂಟ್ ಕಾಪರ್ ಇಲ್ಲ ಉಪ್ಪೋಡ ಪಂದ್ ಇತ್ತೆ ನಮ್ಮ ಗೋಲ್ಡ್ ಬೊಕ್ಕ ಸಿಲ್ವರ್ ಏನು ಆಲ್ರೆಡಿ ಪಂದಾಂಡ್ ಎಂಕಲ್ನ ಪೋರ್ಟ್ಫೋಲಿಯೋ ಉಪ್ಪೋಡ್ ಪಂದ್. ವಾಟ್ ಡು ಯು ಫೀಲ್ ಅಬೌಟ್ ಕಾಪರ್? ಏರ್ಲ ಪಾತೆ ರುಚೇರ್ ಅವೇ ಪನ್ಪುಣಿ ಏರ್ಲ ಪಾತೆ ರುಚೇರ್. ಟ್ರಸ್ಟ್ ಮೀ, ನೆಕ್ಸ್ಟ್ 1-2 years ಕಾಪರ್ ವಿಲ್ ಬಿ ಇನ್ ದ ಲೈಮ್ ಲೈಟ್. ದಾಯಕ್ ಪಂಡ ಸಿಲ್ವರ್ಗೆ ಬೋರ್ಡ್ ಉಪ್ಪುನ ಇಂಡಸ್ಟ್ರಿಯಲ್ ಡಿಮಾಂಡ್ ಕಾಪರ್ಗ್ಲ ಉಂಡತ್ತೆ. EVಡ್ AIಡ್ ಉಪ್ಪು ಕಾಪರ್ ಬೋರ್ಡೇ ಆಪುಂಡು. ಸಿಲ್ವರ್ ಕಾಸ್ಟ್ಲಿ ಆನಾಗ ಜನಕ್ಲು ದಾದ ಮಲ್ಪೇರು, ಕಾಪರ್ಗೆ ಬರ್ಪೇರು. ಇತ್ತೆ ಈರ್ನ ಒಂಜಿ ಪ್ರಾಡಕ್ಟ್ ಉಂಡು, ಈರ್ ಪ್ರಾಡಕ್ಟ್ ಪಂಡ ಆತು ಹೆವಿ ಲೆವೆಲ್ ಇನ್ಫ್ಲೇಟೆಡ್ ಪ್ರೈಸ್ ಇಡಿ ಸೆಲ್ ಮಲ್ಪೋರು ಆಪುಜಿ ಜನಕ್ಲು ಇರೇ ಡಿಮಾಂಡ್ ಬೋರ್ಡತ್ತೆ ಸೆಲ್ ಮಲ್ಪೇರು. ಇತ್ತೆ ಫೋನ್ ಆವಂಡ, ಇತ್ತೆ ಫೋನ್ ಇತ್ತೆ iPhone 17 ಏತುಂಡು ಕರೆಂಟ್ ರೇಟ್? ಉಂಡು ಇತ್ತೆ ಬೇಸಿಕ್ ಏತ್ 1.5 ಮಿನಿಮಮ್ ಉಂಡ. ಅವು 3 lakhs ಗಿಡ್ ಸೆಲ್ ಅಂಡ ಜನಕ್ಲು ಬೈ ಮಲ್ಪೇರ. ಅಂಚಿನ ಮರ್ಲು ಐಫೋನ್ ಆ್ಯಪಲ್ಡ್ ಅಂಚಿನ ಕ್ರೇಜ್ ಇತ್ತುಂಡ ಜನಕ್ಲು ಮಲ್ಪೇರು ಈ ಜನ ಇಜ್ಜಿ. ಸೊ ಇರ್ದಾದ ಮಲ್ಪೋಡು ಸಿಲ್ವರ್ದ ನೆಕ್ಸ್ಟ್ ಇಯರ್ ಆಲ್ಟರ್ನೇಟಿವ್ ತಗೋಡ್ ಹಾಪೋಡು. ಯಾನ್ ಬಂದ್ಮಂತುಲೆ ಸಿಲ್ವರ್ ಕೊರ್ಪುನ ಪರ್ಪಸ್ ಪೂರ ಕಾಪರ್ ಫುಲ್ಫಿಲ್ ಮಲ್ಪುಜಿ. ಐ ಆಮ್ ನಾಟ್ ಸೇಯಿಂಗ್ ದ್ಯಾಟ್, ಬಟ್ ಉಪ್ಪುನ ಇಂಡಸ್ಟ್ರಿಯಲ್ ಡಿಮಾಂಡ್ ಸಿಲ್ವರ್ಗೂ ಇಂಡಸ್ಟ್ರಿಯಲ್ ಡಿಮಾಂಡ್ ಉಂಡು. ಅವು ಕಾಪರ್ ಇಲ್ಲ ಪರ್ಪಸ್ ಸರ್ವ್ ಹಾಪುಂಡು. ಇನ್ ಟರ್ಮ್ಸ್ ಆಫ್ EV, ಇನ್ ಟರ್ಮ್ಸ್ ಆಫ್ AI ಸರ್ವ್ ಹಾಪುಂಡು. ಇಜ್ಜಿ ಬಂದಾಲ ಇಜ್ಜಿ ಲಾಸ್ಟ್ 1 year ಸಿಲ್ವರ್ ಹ್ಯಾಸ್ ಗಾನ್ ಅಪ್ ಬೈ 160%. Correct. 160%. Gold has gone up by 80%. Copper has gone up by 40%. ಬಟ್ ಅವು ಕೆಲವರು ಪನ್ಪುಜಾರ ಅವು ಪೂರ ದುಂಬು ಅಂಚ ಆದು ಹೊರನೆ ಕ್ರ್ಯಾಶ್ ಆದು ಕಾಸು ಲೂಸ್ ಆತಿನಕಲು ಮಸ್ತ್ ಚೆನ್ನಾಗಿರ್ಲೇರ. ಡು ಯು ಟ್ರಸ್ಟ್ ದಟ್ ರ್ಯಾಲಿ? ಸಿ ಜನಕ್ಲು ಅವು ಪನ್ಪುನಕ್ಲು ಮಸ್ತ್ ಉಲ್ಲೇರು. ಓಕೆ, ಬಿಕಾಸ್ ಇನ್ ದ ಹಿಸ್ಟ್ರಿ ಇಟ್ ಹ್ಯಾಸ್ ಹ್ಯಾಪೆಂಡ್. ಇಷ್ಟಿಡಾತುಂಡು ಹಿಸ್ಟ್ರಿ ರಿಪೀಟ್ಸ್ ಪನ್ಪೇರು ಅಂಚ ತೂಯರೆ ಪೋಂಡ ಪೂರ ಹಿಸ್ಟ್ರಿ ರಿಪೀಟೇ ಆವೋಡು ಅಂಚ. ಇಟ್ ಈಸ್ ದೇರ್ 2008 ಎಂಕಲ್ನ ಕ್ರ್ಯಾಶ್ ಆದಿತ್ತುಂಡು ಪಿರ ಆಪುಂಡು. ನೋ ಪ್ರಾಬ್ಲಮ್ ಆವಾಡ್. ಎವ್ರಿ ಡಿಪ್ ಈಸ್ ಅನ್ ಆಪರ್ಚುನಿಟಿ. ಇತ್ತೆ ಹ್ಯಾಂಡಲ್ ನೆಕ್ಸ್ಟ್ ಪೋಪುನ ಮಿತ್ತೆ ಅತ್ತೆ ನಮ್ಮ ಇತ್ತೆ ಡಿಸ್ಕಸ್ ಮಲ್ಪುನ ಲಾಂಗ್ ಟರ್ಮ್ ಹಾರಿಸಾನ್. ಇತ್ತೆ ಈರ್ ಪಾತೆರ್ನ ಪೋರ್ಟ್ಫೋಲಿಯೋ 5,000 ದಟ್ ಓಲ್ಡ್ ಡೂ SIP ಎವ್ರಿ ಇಯರ್ ಆ್ಯಂಡ್ ಕೀಪ್ ಇಟ್ ಫಾರ್ ದ ನೆಕ್ಸ್ಟ್ 10-20 years. ಸೊ ಈರಂಜಿ ಪನ್ಪುನು ಇತ್ತೆದ ಗೋಲ್ಡ್ ಬೊಕ್ಕ ಸಿಲ್ವರ್ 10 years ನೆಕ್ಸ್ಟ್ 10 years ಏ ತುಪ್ಪು ಅಟ್ಲೀಸ್ಟ್ ಒಂದು 300-400% ಮಿತ್ತುಪ್ಪುಜ 100% ಉಪ್ಪುಂಡು ದಾಗ್ ಉಪ್ಪುಜಿ. ಈರ್ ಪನ್ಪುನ ವೈಕ್ ಪರ್ಪಸ್ ಸರ್ವ್ ಆಪುಂಡ್ ಪಂಡ. ಇಫ್ ಯು ಥಿಂಕಿಂಗ್ ಆಫ್ ಶಾರ್ಟ್ ಟರ್ಮ್ ಯಾನಿತ್ತೆ ಪಾಡ್ದು 1 month ಹೆಂಗೆ ವಿತ್ಡ್ರಾ ಮಲ್ಪೋಡ ನಾವು ಕ್ರ್ಯಾಶ್ ಆವು
ಕರೆಕ್ಟ್ ಇರ್ ಬಂದ್ಪುನು ಯಾನ್ ಇತ್ತೆ 10,000 ಪಾಡುವೆ ಕ್ರಾಶ್ ಆವಡು ಪಿರಾ 10,000 ಪಾಡುವೆ ಪಿರಾ ಕ್ರಾಶ್ ಆವಡು ಪಿರಾ 10,000 ಪಾಡು. ಎಂಡ್ ಆಫ್ ದ ಡೇ ದಾದ ಪಂಡ ಮನುಷ್ಯ ಉಪ್ಪು ಮಾರ್ಕೆಟ್ ಉಪ್ಪು ಒಂದಿನ ಪೂರಗಳ ಮಿತ್ತೆ ಪೋಡು ಅರ್ಥಾಂಡತೆ ಮಿತ್ತೆ ಪೋಡು. ಬಟ್ ಇಟ್ ಡಿಪೆಂಡ್ಸ್ ಆನ್ ರೈಟ್ ಇನ್ವೆಸ್ಟ್ಮೆಂಟ್ಸ್. ಅಂಚ ಪಂಡ ನಾರ್ಮಲ್ ಒಂಜಿ ಕಂಪನಿ ಬತ್ತುಂಡು ಅವು ಕಂಪನಿದ IPO ಬತ್ತುಂಡು ಓಕೆ ಪೂರ ಇನ್ ಸರ್ವ್ ಆಂಡ್ ಬಟ್ ಕಂಪನಿನ ಫಂಡಮೆಂಟಲ್ ದಾಲ ಇಡ್ಡೆಜ್ಜಿ ಕಂಪನಿ ಲಾಸ್ ಇಡೇ ಉಂಡು ವರ್ಕೌಟ್ ಆಪುಂಡ. ಡೋಂಟ್ ಇನ್ವೆಸ್ಟ್ ಇನ್ ಸಚ್ ಕಂಪನೀಸ್. an example korpuno Ola Electric. Okay, whatever information and korundulle is for educational purposes. Ola Electric ಕಂಪನಿ ಬಂದಾಗ ಪೂರ ಜೋಶ್ ಹಿಡಿತಾರೆ. ಸ್ಟಾಕ್ ಓಲ್ಡ್ ಉಂಡು 30 rupees ಉಂಡು 100 ಹಿಡ್ದು 30 rupees ಬೂರ್ದುಂಡು ಅಂಚನೆ ಏತಾಂಡು ಈ 1 ಲಕ್ಷ ಇನ್ವೆಸ್ಟ್ ಮಾಡ್ತಿತ್ತು ಕರೆಂಟ್ ವ್ಯಾಲ್ಯೂ ಏತಾಂಡು 30,000 rupees ಆಂಡು 70% ಡೌನ್. ಸೊ ಯಾನ್ ಅಂಚ ಪನ್ಪುಂದಾದ ಪೂರ ಸ್ಟಾಕ್ ಈರ್ ಪಾರ್ದು ಮರೆ ಪುಲ್ ಬಂದು ಮನ್ಪುನತ್. commodities metal is a very good market, commodity is a good market. ಇದಕ್ಕೆ ಇನ್ವೆಸ್ಟ್ ಮಾಡ್ತದೆ ಲಾಂಗ್ ಟರ್ಮ್ಗೆ ದಿಯೋಲಿ ನೋ ಪ್ರಾಬ್ಲಮ್. ಅವು ಬಿಡ್ದು ಮೇಜರ್ ಇಂಡಿಯನ್ ಸ್ಟಾಕ್ಸ್ ಏನು ಪನ್ಲೆಕ್ಕ ರಿಲಯನ್ಸ್, ಇನ್ಫೋಸಿಸ್, ಟಾಟಾ ಸ್ಟೀಲ್, ಟಾಟಾ ಮೋಟರ್ಸ್, ಟಾಟಾದ ಓಲ ಕಂಪನಿ ದೆಪ್ಪುಲೇರು ಅಮ್ಮನಿನ ಓಲ ಕಂಪನಿ ದೆಪ್ಪುಲೆ ಅವು ಗ್ರೋ ಹಾಪುಂಡೆ. ಇಟ್ ವಿಲ್ ಗ್ರೋ ಇನ್ ದ ಲಾಂಗ್ ಟರ್ಮ್. ಮಾತ್ರ ಕೆಲವು ವಿಲ್ ಬಿ ಅ ಲಿಟಲ್ ಸೆಕ್ಟರಲ್ ಬೆಲ್ಟ್ಸ್ ಆರ್ ಮೇ ಬಿ ಪೊಲಿಟಿಕಲ್ ಬೆಟ್ಸ್. ಫಾರ್ ಎಕ್ಸಾಂಪಲ್ ಅದಾನಿನ ಕಂಪನೀಸ್, ರೈಟ್, ದಟ್ ಕುಡ್ ಬಿ ಅ ಪೊಲಿಟಿಕಲ್ ಬೆಟ್. Okay, I'm not saying he's a very good businessman. Ayana, Adani Ports uppu, Adani Enterprises uppu, Arna, Auburdu top companies, the Adani group you can say. Last time Edenberger, Akal onji report battittundu, which was against Adani. Appaga dada angotte 4,000 stock 1,000 ಬೂರ್ದುಂಡು. ಖಾಲಿ ಅವ್ರ ರಿಪೋರ್ಟ್ ಬತ್ತಿದ್ದು 8% ಬೂರ್ದುಂಡು 70%. ಮಾತ್ರ ಅವು ಇತ್ತೆ ಕ್ಲಿಯರ್ ಆಂಡ್ SEBI has given a clean chit to Adani saying that he has not been involved in any of these things and whatever was involved is all closed. So future ದಾದಾವು ಮಿತ್ತು ಪೋವು ಪ್ರೊಬ್ಯಾಬಿಲಿಟಿ ಪಂಡ ఆయన ಅಗೇನ್ಸ್ಟ್ ದಾದ ಅಲಿಗೇಷನ್ಸ್ ಜನಗಳು ಪಾಡ್ದಿತ್ತಾರೆ ಅವು ಇತ್ತೆ ಕ್ಲಿಯರ್ ಆಂಡ್. ಸೊ ಫ್ಯೂಚರ್ಡ್ ಅದಾನಿ ಗ್ರೂಪ್ಲ ಮಿತ್ತು ಪೋ. ಬಟ್ ದಟ್ಸ್ ಅ ಪ್ರೊಬ್ಯಾಬಿಲಿಟಿ. ದಟ್ ಇಸ್ ವೈ ಐ ಟೋಲ್ಡ್ ಯು ಮೇಜರ್ ಎಂಕಲ್ನ ಇಂಡೆಕ್ಸ್ಡ್ ಓಪುರ ಸ್ಟಾಕ್ಸ್ ಉಂಡು ಅವು ಸ್ಟಾಕ್ಸ್ ಇಡೀರ್ ಜಾಸ್ತಿ ಫೋಕಸ್ ಮಲ್ಪುಲೆ. ಮ್ಯೂಚುವಲ್ ಫಂಡ್ ನಾನು ಆಲ್ರೆಡಿ ಪಂತೇರಿಗೆ ಮೋತಿಲಾಲ್ ಆಸ್ವಾಲ್ ಮಿಡ್ ಕ್ಯಾಪ್ ಫಂಡ್ ಪಂದುಂಡು, ಪರಾಗ್ ಪಾರಿಕ್ ಪಂದುಂಡು, HDFC ಫ್ಲೆಕ್ಸಿ ಕ್ಯಾಪ್ ಫಂಡ್ ಉಂಡು, ನಿಪ್ಪಾನ್ ಉಂಡು, ಎಡ್ಡೆಡ್ ಫಂಡ್ಸ್ ಉಂಡು. These are the top 4 is what I'm trying to tell. That panda past years did. Last 5 years did how edde returns kortum. Ida last 5 years do kortum man next 2 years do korpunda how guarantee ji. Matra onji probability undu because there is right knowledge put. These people are doing a great job and at the end of the day mutual fund the returns is definitely going to beat your FD returns. It is going to beat the gold returns. This year gold has gone up but you cannot say every year gold can beat the mutual fund returns. This is one thing you should keep in mind. ಓಕೆ, ಇದು ಯಾನ್ ಒಂಚೂರು ಸಮ್ಮರೈಸ್ ಮಾಡ್ತಾರೆ ಟ್ರೈ ಮಾಡ್ತಾರೆ. ಕರೆಕ್ಟ್ ಮೀ ಇಫ್ ಐ ಆಮ್ ರಾಂಗ್. ಈರ್ ಪನ್ಪುನ ಇತ್ತ ರಿಲಯನ್ಸ್ ಐಟ್ ಪೂರ ಪಾಡ್ನಂಡ ಐತ ಗ್ರೋತ್ ಒಂಚೂರು ಕಮ್ಮಿ ದಯಪಂಡ ದೇ ಆರ್ ಆಲ್ರೆಡಿ ಸ್ಯಾಚುರೇಟ್ ಆತನಂದ್. ಸೊ ಇಫ್ ಯು ವಾಂಟ್ ಟು ಮೇಕ್ ಮನಿ ಸಮಥಿಂಗ್ ದಟ್ ವಿಲ್ ಗ್ರೋ ಇನ್ ದ ನೆಕ್ಸ್ಟ್ 4-5 years. Yes. ಐಕ್ ಕಾಸು ನಮ್ಮ ಪಾಡೋಡು. Yes. Can you give like a couple of names? 100%. Since you are asking, definitely. Tule. ನಮ್ಮ ಒಂಜಿ ಮನಸ್ಸು ಹಿಡಿದು ದಾಡ ಪಂಡ ಇತ್ತೆ ಲೈಕ್ ಯು ಸೆಡ್ ಇಂದು ಪ್ರ ಕಂಪನೀಸ್ ಆಲ್ರೆಡಿ ಗ್ರೋತ್ ಪೊಟೆನ್ಷಿಯಲ್ ಹೆವಿ ಆತನ್. ಓಕೆ, ಏನೈತೆ IT ಒಂಜಿ ಕಂಪನಿ ಪನ್ಪೆ ಬಿರ್ಲಾ ಸಾಫ್ಟ್ ಪಂದ್ ಸೂಪರ್ಬ್ ಕಂಪನಿ ಹ್ಯಾಸ್ ಗಾಟ್ ಲಾಟ್ ಆಫ್ ಪೊಟೆನ್ಷಿಯಲ್ ಟು ಗ್ರೋ ಫ್ರಮ್ ಹಿಯರ್. ಬಿರ್ಲಾ ಸಾಫ್ಟ್ ಓಕೆ ಫ್ಯೂಚರ್ಡ್ ಅವು ಗ್ರೋ ಆಪುಂಡೆ ದಾಕ್ ಪಂಡ ಆಯ್ತು ಆರ್ಡರ್ ಬುಕ್ ಆತ ಎಡ್ಡೆ ಉಂಡು ಫ್ಯೂಚರ್ಡ್ ಜನಕ್ಲೇನ ಪೊಟೆನ್ಷಿಯಲ್ ಎಡ್ಡೆ ಉಂಡು. ಕಂಪನಿ ಈಸ್ ಡೂಯಿಂಗ್ ಗ್ರೇಟ್. ದೇರ್ ಇಸ್ ಅ ಫೋಕಸ್ ಆನ್ ದಟ್. ಓಕೆ, ನಾನೊಂದು ನೀರಿಗೆ ಎಕ್ಸಾಂಪಲ್ ಕೊರ್ಪೆ. ಇತ್ತೆ ಇರ್ ತುವರೆ ಪೋನಾಗ ಗೋಲ್ಡ್ ಡೇ ಉಪ್ಪು ನಮ್ಮ ಗೋಲ್ಡ್ ಒಂಜಿ ಎಕ್ಸಾಂಪಲ್ ದೆಪ್ಪುಗ ಸೆನ್ಕೋ ಗೋಲ್ಡ್ ಪದೊಂಜಿ ಕಂಪನಿ ಉಂಡು ದಟ್ ಈಸ್ ಡೈರೆಕ್ಟ್ಲಿ ರಿಲೇಟಿಂಗ್ ವಿತ್ ದ ಗೋಲ್ಡ್ ಪಂಡ ಅಕಲ್ನ ಬಿಸ್ನೆಸ್ ಇಸ್ ಗೋಲ್ಡ್ ರಿಲೇಟೆಡ್ ದಟ್ ಈಸ್ ವೆರಿ ಗುಡ್. ವೇದಾಂತ ಲಿಮಿಟೆಡ್ ಪಂದುಂಡು ವೇದಾಂತ ಲಿಮಿಟೆಡ್ ದಟ್ ಈಸ್ ಡೈರೆಕ್ಟ್ಲಿ ರಿಲೇಟೆಡ್ ಟು ಸಿಲ್ವರ್. ನ್ಯಾಷನಲ್ ಅಲ್ಯೂಮಿನಿಯಂ ಪಂದುಂಡು ದಟ್ ಈಸ್ ಡೈರೆಕ್ಟ್ಲಿ ರಿಲೇಟೆಡ್ ಟು ಅಲ್ಯೂಮಿನಿಯಂ. ಹಿಂದೂಸ್ತಾನ್ ಜಿಂಕ್ ಪಂದುಂಡು ಡೈರೆಕ್ಟ್ಲಿ ರಿಲೇಟೆಡ್ ಟು ಜಿಂಕ್. ಈ ಕಂಪನೀಸ್ಗೆ ನನ್ನಲ ಪೊಟೆನ್ಷಿಯಲ್ ಉಂಡು ಗ್ರೋ ಆಯರೆ. ಅವು ಬುಡ್ದು ಈರ್ ಕೇನಿಯರ್ ಮಿಡ್ ಕ್ಯಾಪ್ ಕಂಪನೀಸ್ ಅವು ಉಂಡು, ಸ್ಮಾಲ್ ಕ್ಯಾಪ್ ಕಂಪನೀಸ್ಗೂ ಉಂಡು. Let's take an example. Let's make it very easy so the crowd also can relate to it. Ida yanonji ennottige undu recommendations undu avu panoli enk open adla panoli yan panpuni yan nikle direct adavu fish korpunat. Let me teach you how to catch the fish pand. That's a very good saying. Namadada consume maltondulla. Which is your favorite soft drink? Pepsi. Cheers ennala Pepsi ne. Okay, PepsiCo et malla brand. PepsiCo da ula idada pro undu gottundire. ಮೌಂಟನ್ ಡ್ಯೂ ಬರ್ಪುಂಡು ಕರೆಕ್ಟ್ ಅತ್ತೆ, ಮಿರಿಂಡಾಲ ಬರ್ಪುಂಡು, ಪೆಪ್ಸಿಲ ಬರ್ಪುಂಡು. ದಟ್ ಈಸ್ ಅ ಬಿಗ್ ಗ್ರೂಪ್. ಪೆಪ್ಸಿ ಬಣ್ಣ ಖಾಲಿ ಅವು ಬ್ಲ್ಯಾಕ್ ಡ್ರಿಂಕ್ ಮಾತ್ರ ಹತ್ತು ಆಯ್ತಾ ಉಳ್ಳೆ ಬೇತೆ ಡ್ರಿಂಕ್ಸ್ಲ ಉಂಡು. ವಾಟ್ ಈಸ್ ದ ಕಂಪನಿ ಬಿಹೈಂಡ್ ಇಟ್? ವರುಣ್ ಬೆವರೇಜಸ್ ಲಿಮಿಟೆಡ್. ಹ್ಯಾವ್ ಯು ಥಾಟ್ ಆಫ್ ಇಟ್?
VBL. Oh. Invest in that company. Do you think the demand for soft drinks will go? No. Old Monk mix malperla Pepsi ne bodu. Whiskey la Pepsi de mix malperitte. That demand popuji. One or the other day grow up unde. Because there is no chance. Order books are good. Fundamentals are good. Varun Beverages Limited grow out. It can be a multi-bagger. Second thing, cigarettes. Smoking is injurious to health. ನಮ್ಮ ಅವು ಬಾಕ್ಸ್ ಇಡ್ಲ ಉಂಡು ಯಾನ್ ಸ್ಮೋಕ್ ಮಲ್ಪುಜಿ ಓಕೆ ಬಾಕ್ಸ್ ಇಡ್ಲ ಉಂಡು ಸ್ಮೋಕಿಂಗ್ ಇಸ್ ಇಂಜರಿಯಸ್ ಟು ಹೆಲ್ತ್ ಪಿಕ್ಚರ್ಲ ತೋಜಾಯರ್ ಒಂಜಿ ವೆರಿ ಬ್ಯಾಡ್ ಪಿಕ್ಚರ್ ವಿಚ್ ಯು ಡೋಂಟ್ ವಾಂಟ್ ಟು ಸಿ ಬೊಕ್ಕಲ ಜನಕ್ಲು ಕನ್ಸ್ಯೂಮ್ ಮಲ್ಪುಜಾರ ದಾದ ಮನ್ಪರೀರ್ ಟೊಬ್ಯಾಕೋಡು ಟ್ಯಾಕ್ಸ್ ಮಾಡ್ದಿತ್ತೇರು ದಾದ ಹಂಡ್ ಜನಕ್ಲು ಬಿಡ್ತಾರ ಕನ್ಸ್ಯೂಮ್ ಮಲ್ಪುನ ಇಚ್ಚಿ ವಿಚ್ ಇಸ್ ಅ ಕಂಪನಿ ಬಿಹೈಂಡ್ ದಟ್ ITC is a company behind that, Indian Tobacco Corporation. Don't you think this company can go up? They say bada race ka ghoda hai, ITC. It's at 300-350 rupees today. I can see it doubling very soon. Where is the competition, bro? No competition. Railways depuleir. Is it privatized? Ijji. Enkala Indian Railways. IRCTC is the under barpun pura. Everything comes under IRCTC, Indian Railway Tourism and Catering Limited. Competition unda ijji. You need to understand these companies don't have a competition. If the competition ijja and a company grow avadate. Monopoly business. Avul invest malpule. Janaklu FD padondullar 7%. They are very happy. Okay, and discourage maltondijji. Enna portfolio illa FD undu. I'm a SEBI licensed trader. Yan panondule open ad verified holdings. Ennotige FD la percentage undu in allocation. Corporate bonds undu. I have a portfolio in equity, a big one right now. Avu burdu beta kadela undu. Real estate la ನಾನು ಇನ್ವೆಸ್ಟ್ ಮಾಡ್ತಿದ್ದೆ. ಬಟ್ ಯಾನ್ ಬಂದ್ಪುಂಡು ದಾದ ಬಂಡ ಯು ನೋ ವಾಟ್ ಈಸ್ ಗೋನ್ ಹ್ಯಾಪನ್. ಈ ITC ಬುಡ್ದು ಒಂಜಿ ಬತ್ತಿನ ಸ್ಟಾಕ್ ಏಕ್ ಫ್ಯೂಚರ್ ಇಜ್ಜಿ ಕಂಪನಿ ಲಾಸ್ ಉಂಡು ಅವಳ್ಬೋದು ಇನ್ವೆಸ್ಟ್ ಮಾಡ್ತೊಂದುಲ್ಲರ್. ಸ್ವಿಗ್ಗಿ ಕರೆಂಟ್ಲಿ ತೋರ ಪೋಂಡ ಆರ್ಡರ್ ಬುಕ್ ಇಸ್ ಇನ್ ಲಾಸ್. ಸ್ವಿಗ್ಗಿ ಇಸ್ ಇನ್ ಲಾಸ್. ಓಕೆ ಝೊಮ್ಯಾಟೋಲ ದುಂಬು ಲಾಸ್ ಇಡಿತ್ತುಂಡು ಇತ್ತೆ ಪ್ರಾಫಿಟೇಬಲ್ ಆತುಂಡು. ಅಂಡ್ ಬಟ್ ಫುಡ್ ಬಿಸ್ನೆಸ್ ಓ ಕಂಪನೀಸ್ ಉಂಡು. ಝೊಮ್ಯಾಟೊ ಬೊಕ್ಕ ಸ್ವಿಗ್ಗಿ ರಡ್ಡೆ ಉಪ್ಪುನು ಡುವೋಪೊಲಿ ಪನ್ಪುನು ಒಂಜಿ ಮೊನೊಪೊಲಿ ಇಂದು ಡುವೋಪೊಲಿ. ಗೂಗಲ್ ಪೇ ಬತ್ತುಂಡ ಉಪ್ಪು ನಾವು ಮೇನ್ಲಿ ಉಪ್ಪು ನಾವು ಗೂಗಲ್ ಪೇ ಬೊಕ್ಕ ಫೋನ್ ಪೇ ಕರೆಕ್ಟ್ ಅತ್ತೆ. ಅಂಚನೆ ಡೆಪಾಸಿಟರಿ ಎಕ್ಸ್ಚೇಂಜ್ ಉಪ್ಪುನ CDSL ಬೊಕ್ಕ NSDL. ಹೌವೇ ಕಾಂಪಿಟೇಟರ್ಸ್. ಫಿನಾನ್ಸ್ಡ್ ಉಪ್ಪುನ ಬಜಾಜ್ ಫಿನಾನ್ಸ್ ಮೇನ್ಲಿ ಬಜಾಜ್ ಟ್ವಿನ್ಸ್ ಪನ್ಪುನ ಈಗ ಬಜಾಜ್ ಫಿನಾನ್ಸ್ ಬೊಕ್ಕ ಬಜಾಜ್ ಫಿನ್ಸರ್ವ್. HDFC la undu, HDFC twins undu, HDFC bank book, HDFC AMC. So yan panpundada panda ear keniyar which can be the next big thing. You know what you're consuming, use that. Nanonji anirugisha manpe an gottu ear kendara pan. Vodka is growing at a very different pace right now. Alcohol marketed highest consumption ite vodka undu. Whiskey dat 10 varsha dumbu whiskey da consumption eddettundu. Ite whiskey da consumption 30% atundu. 60% jana vodka. I don't like vodka. ಮಾತ್ರ vodkaದ ಕನ್ಸಂಪ್ಷನ್ ಜಾಸ್ತಿ ಉಂಟು. ವಾಟ್ ಈಸ್ ಅ ಕಂಪನಿ? ಹೈಟ್ಲ ಕಂಪನೀಸ್ ಉಂಡತ್ತೆ. ಒಂಜಿ ಸ್ಟಾಕ್ ಉಂಡು ABDL ಪಂದ್ ಇರ್ಕೇಂದಾರ ಐಕಾನಿಕ್ ವಿಸ್ಕಿ ಪಂದ್. ಐಕಾನಿಕ್ ವಿಸ್ಕಿ ಓಕೆ ಗೊತ್ತಿಜ್ಜಿ ನೋ ಪ್ರಾಬ್ಲಮ್. ಐಕಾನಿಕ್ ವಿಸ್ಕಿ ಪಂದ್ ಉಂಡು ವೀವರ್ಸ್ ರಿಲೇಟ್ ಮಲ್ಪೇರ್. ಅವು ವಿಸ್ಕಿ ರೀಸೆಂಟ್ಲಿ ಬತ್ತಿತ್ತುಂಡು ಆಯ್ತಾ ದುಂಬು ABDL ಪಂದ್ ಒಂಜಿ ಕಂಪನಿ ಉಂಡು 400-500 ರೇಂಜ್ ಇತ್ತುಂಡು. ಅವು ವಿಸ್ಕಿ ಬತ್ತದೇ ಬತ್ತುಂಡು ಮಾರ್ಕೆಟೆಡ್ ಸ್ಟಾಕ್ ಡಬಲ್ ಏತು 6-7 months ಇಡು. ಫಂಡಮೆಂಟಲ್ ಇರ್ನ ಕರೆಕ್ಟ್ ಉಪ್ಪೋಡು ಟೈಮ್ ಇರ್ನ ಕರೆಕ್ಟ್ ಉಂಟು ಏನು ಪಂಡತ್ತೆ ಪ್ರೈಸ್ ಟೈಮ್ ಆ್ಯಂಡ್ ದ ಫಂಡಮೆಂಟಲ್ ಸ್ಟಡಿ ವಾಟ್ ಯು ಆರ್ ಡೂಯಿಂಗ್. ಸೊ ಯು ನೋ ದೀಸ್ ಕಂಪನೀಸ್ ಕ್ಯಾನ್ ಗ್ರೋ. ಈ ಫಂಡಮೆಂಟಲ್ ಸ್ಟಡಿ ಪಂಡ ಇಂಚ ನ್ಯೂಸ್ ಅವ್ರು ಬಂದ್ಬುನ ಲೈಕ್ ಫಿನಾನ್ಷಿಯಲ್ ಆಸ್ಟ್ರಾಲಜಿ ತೂಂದುಪ್ಪೆ ಒಂಜಿ ಎಂಕಲ್ನ ಒಂದು ಸೆಟಪ್ಸ್ ಉಂಡು. ಫಿನಾನ್ಷಿಯಲ್ ಆಸ್ಟ್ರಾಲಜಿ ಬಂದ ಎಂಜಿನೆ ಪ್ರೆಡಿಕ್ಟಿಂಗ್ ದ ಮಾರ್ಕೆಟ್ಸ್ ಯೂಸಿಂಗ್ ಮ್ಯಾಥಮೆಟಿಕ್ಸ್. ಗ್ಯಾನ್ ಪಂದೊಂಜಿ ಉಂಡು WD ಗ್ಯಾನ್. I am a believer of WD Gann. Google la malpoli is a scientist who has decoded astrology. I'm a follower of him. Panda financial astrology. Panda ಕೆಲವು ದಿನ ಮಾರ್ಕೆಟೆಡ್ ಬಾಟಮ್ ಅಪ್ ಬಂದ ಅಡ್ವಾನ್ಸ್ಡ್ ಇರ್ ಬರ್ದು ಉಪ್ಪು. ದಾದ ಪಂಡ ಎಸ್ ಎಲ್ಲ ಮಾರ್ಕೆಟ್ ಬುಲ್ಲಿಶ್ ಉಪ್ಪುಂಡ ಬೇರೆ ಶುಪ್ಪುಂಡ ಇನಿ ಪನೋಲಿ. ಎಲ್ಲ ಓ ಸ್ಟಾಕ್ ಮಿತ್ ಪೋಪುಂಡು ಮಿತ್ ತಿರ್ತು ಪೋಪುಂಡು ಅವಳ ಇನಿ ಪನೋಲಿ. ಅವು ಎಂಚ ದಟ್ ಇಸ್ ಪಾಸಿಬಲ್. ಪ್ರೊಬ್ಯಾಬಿಲಿಟಿ ಇದೆ ಗಿತ್ತನೆ ಡಿಸೈನ್ ಮಲ್ಪೋಲಿ. ಈತ ಇನ್ನಿತ ಡೇಟ್ ದಾದೆ 15th February ಇದು ನಮ್ಮ ಶೂಟ್ ಮಾಡ್ತೊಂದಿಲ್ಲ 15th February. ದೇರ್ ಇಸ್ ಅ ಪೊಟೆನ್ಷಿಯಲ್ ನೆಕ್ಸ್ಟ್ 1-2 days ಇಡು ಮಾರ್ಕೆಟ್ ಬೇರಿಶ್ ಆವು. ನಾನು ಇನ್ನಿಯ ಪನೊಂದು ನೆಕ್ಸ್ಟ್ 1-2 days ಮಾರ್ಕೆಟ್ ಬೇರಿಶ್ ಆವು ಇನ್ನಿಯ ಪನೊಂದುಲ್ಲೆ ಪ್ರೆಡಿಕ್ಷನ್.
ತೂಕ ಒಂದು ಆಪುನ ಶೂರ್ ಎಂಕಲ್ ಏರೋ ನೋಟ್ ಮಲ್ದಿ ಓಡು ಮಾತ್ರ ಶೂರ್ ಏನು ಓಪನ್ ಆದ ಪನೊಂದುಲ್ಲೆ ನನ್ನೊಂಜಿ ವಿಷಯದಾದ ಪಂಡ ಈರೆಗ್ ನಾರ್ಮಲಿ ಅದು ಗ್ರೋ ಆನಾಗ ಮಾರ್ಕೆಟೆಡ್. ಫಾರ್ ಎಕ್ಸಾಂಪಲ್ ನಮ್ಮ ಫ್ಯೂಚರ್ಡ್ ಬೇಸ್ಡ್ ಆನ್ ಜನಕ್ಲೇನ ಇಂಟ್ರೆಸ್ಟ್ ಪೂರ ಗೊತ್ತಾದ, ಇಫ್ ದೇ ಆರ್ ಇಂಟ್ರೆಸ್ಟೆಡ್ ಟು ನೋ ಮೋರ್ ಡೆಫಿನೆಟ್ಲಿ ಐ ಕ್ಯಾನ್ ಟೀಚ್ ಸಮ್ ಸ್ಟ್ರಾಟಜೀಸ್ ವೇರ್ ಇರೆಗ್ ಎಲ್ಲೇನೆ ಪ್ರೆಡಿಕ್ಟ್ ಮಲ್ಪೊಲಿ ನೆಕ್ಸ್ಟ್ ಮಂತ್ಗೆ ಓ ಸೆಕ್ಟರ್ ಬೂಮ್ ಆವು, ಓ ಸೆಕ್ಟರ್ ನೆಗೆಟಿವಿಟಿ ಬರು, ಓ ಸೆಕ್ಟರ್ ಪಾಸಿಟಿವಿಟಿ ಬರು. ಯು ಕ್ಯಾನ್ ಡೆಫಿನೆಟ್ಲಿ ಪ್ರೂವ್ ಇನ್ ಅಡ್ವಾನ್ಸ್. ಇನ್ನು ಇಟ್ 100% accuracy. Accuracy 85 to 90%. 8 out of 10 times it has been possible. ತುಲೆ 100% ಉಪ್ಪೇರೆ ಯಾನು ಒಂಜಿ ದೇವರು ಉಪ್ಪೋಡು ಒಂಜಿ ಯಾನು ಇರಕ್ಕೆ ಸುಲಭ ನೋಡು ಬೇತ ಆಪ್ಷನ್ ಇಚ್ಚಿ 100%. ಸಿ ಸ್ಟಾಕ್ ಮಾರ್ಕೆಟ್ ಇಸ್ ಅ ಬಿಸ್ನೆಸ್ ಮಾತ್ರ ಇರ ಪ್ರೊಬ್ಯಾಬಿಲಿಟಿ ಇರಗೆ ಇನ್ಕ್ರೀಸ್ ಮಲ್ಪೊಲಿ ಆ್ಯಂಡ್ ಅದ ಪನ್ನೊಂದುಲ್ಲೆ ಆಯ್ತಾ ಪ್ರೊಬ್ಯಾಬಿಲಿಟಿ ಇಸ್ ವೆರಿ ವೆರಿ ಹೈ ಟು ಹ್ಯಾಪನ್, ವೆರಿ ವೆರಿ ಹೈ. ಅಣ್ಣ ಇರು ಮ್ಯಾಥಮೆಟಿಕ್ಸ್ ಪಂಡದ ಅದು ಮ್ಯಾಥಮೆಟಿಕ್ಸ್ ಪಂಡ ಇಟ್ ಈಸ್ ಡೈರೆಕ್ಟ್ಲಿ ರಿಲೇಟೆಡ್ ಟು ಆಸ್ಟ್ರೋಫಿಸಿಕ್ಸ್. ನಮ್ಮ ಇತ್ತೆ ಕಾಲೇಜ್ ಪೂರ ಉಪ್ಪುನಾಗ ಪ್ಲಾನೆಟ್ರಿ ಬಗ್ಗೆ ಏತ್ ನಮ್ಮ ಸ್ಟಡಿ ಮಲ್ತದ, ಜಾಗ್ರಫಿ ಸ್ಟಡಿ ಮಲ್ತದ, ಮೂನ್, ಸ್ಯಾಟರ್ನ್, ಜುಪಿಟರ್. ಮ್ಯಾಥಮೆಟಿಕ್ಸ್ ನಾವು ಜಾಮೆಟ್ರಿ ಸ್ಟಡಿ ಮಲ್ತದ, ಆ್ಯಂಗಲ್ಸ್ ಹೆಂಚ ಪಾಡೇರೆ ಅವು ಪೂರ ಯಾನೊಂಜಿ ಪನ್ಪುನು ಮಾರ್ಕೆಟ್ಲ ಮ್ಯಾಥಮೆಟಿಕಲ್ ವೈಬ್ರೇಷನ್ಸ್ ಉಪ್ಪುನು ಮಾರ್ಕೆಟೆಡ್. ಆಸ್ ಪರ್ ಫಿನಾನ್ಷಿಯಲ್ ಆಸ್ಟ್ರಾಲಜಿ ಎವ್ರಿ ಎಂಡ್ ಇಸ್ ಅ ಬಿಗಿನಿಂಗ್, ಎವ್ರಿ ಬಿಗಿನಿಂಗ್ ಇಸ್ ಅನ್ ಎಂಡ್. ಓಕೆ, ಮ್ಯಾಥಮೆಟಿಕ್ಸ್ ಬಿಗ್ಗೆಸ್ಟ್ ನಂಬರ್ ದಾದ 9 is the biggest number. Every 90, every 180, every 270, every 360 has got vibrations in the market. Market ite complete ite onji top maltund banenle idana bottom maltund. After 90 days aw market idire onji potential reversal barpuna chance undu. Potential reversal barpuna chance undu. That means 90, 180, 270, 360 will be important. Even there are minor cycles 45, 90, 135 anjala calculate malpoli matra aw onji deep apundu for the current topic that we are discussing. ನನ್ನೊಂಜಿ ವಿಷಯ ಬಂತೇನೆ ಇರೆಗೊಂಜಿ ಶಾಕ್ ಅವು ಎಲ್ಲೆದ ದಿನ ಸಣ್ಣ ಬೊಕ್ಕ ಮೂನ್ ಇತ ಇರೆಗ್ ವೆಬ್ಸೈಟ್ ಇಡು ಪೂರ ಡೀಟೇಲ್ಸ್ ಸಿಕ್ಕುಂಡು. ಆಸ್ಟ್ರೋ ವೆಬ್ಸೈಟ್ಸ್ ಉಂಡು, ಐಟ್ ಸಣ್ಣ ಏತ್ ಡಿಗ್ರಿಡ್ ಉಂಡು, ಮೂನ್ ಏತ್ ಡಿಗ್ರಿಡ್ ಉಂಡು, ಅವು ಪೂರ ಪ್ಲಾನೆಟ್ ದ ಬಗ್ಗೆ ಇರಿಗೆ ತಿಕ್ಕೊಂಡು. ಇದೇನು ಅಂಚ ಪನ್ನಾಗ ಯಾನ್ ಖಾಲಿ ಆಸ್ಟ್ರಾಲಜರ್ ಹತ್ತಿ ಯಾನ್ ಪಂಡ ಫಿನಾನ್ಷಿಯಲ್ ಆಸ್ಟ್ರಾಲಜಿ ಸ್ಟಡಿ ಮಲ್ತಿದೆ ಐಕ್ಯಾನ್ ಬೇತೆ ಟೆಕ್ನಿಕಲ್ ಅನಾಲಿಸಿಸ್ ಅವಡ್ ಫಂಡಮೆಂಟಲ್ ಅನಾಲಿಸಿಸ್ ಕಂಬೈನ್ ಮಲ್ಪುನು. ಯಾನ್ ಖಾಲಿ ಪ್ಲಾನೆಟ್ ತೂದ ಡಿಸಿಷನ್ ಮಲ್ಪುಣತ್ ಐ ಕಂಬೈನ್ ದಟ್ ವಿತ್ ಪ್ರೈಸ್ ಆಕ್ಷನ್ ಆ್ಯಂಡ್ ಅದರ್ ಥಿಂಗ್ಸ್. ಓಕೆ, ಇತ ಯಾನ್ ಪನ್ಪುಂದಾದ ಪಂಡ ಪ್ಲಾನೆಟ್ರಿ ಒಂಜಿ ಪ್ಲಾನೆಟ್ ಉಪ್ಪುನಾಗ ಎಲ್ಲೆ ಸಣ್ಣ ಬೊಕ್ಕ ಮೂಂದ ಡಿಗ್ರಿ ಐ ಉಂಡು ಪಂದೆನ್ಲೆ ಎಲ್ಲೆ ಮಾರ್ಕೆಟ್ ಬುಲ್ಲಿಶ್ ಉಪ್ಪುಂಡು. ಸನ್ ಆ್ಯಂಡ್ ಮೂನ್ ಆರ್ ಕನ್ಸಿಡರ್ಡ್ ಟು ಬಿ ಫ್ರೆಂಡ್ಸ್. ಸಣ್ಣ ಬೊಕ್ಕ ಸ್ಯಾಟನ್ ಇತ್ತನ ಸ್ಯಾಟನ್ ಪಣ್ಣದ ಶನಿ. ಯು ನೋ ಸ್ಯಾಟನ್ ದ ಅದರ್ ವರ್ಡ್ ಫಾರ್ ಸ್ಯಾಟನ್ ಇಸ್ ಶನಿ. ಇಂದೆಕ್ ಪನ್ಪುನ ವೇದಿಕ್ ಆಸ್ಟ್ರಾಲಜಿ. ಇಟ್ ಇಸ್ ವೇದಿಕ್ ಆಸ್ಟ್ರಾಲಜಿ. ವಿ ಆರ್ ಇಂಡಿಯನ್ಸ್ ಬಟ್ ವಿ ಆರ್ ಫಾಲೋವಿಂಗ್ ಸಮಥಿಂಗ್ ದಟ್ ಈಸ್ ಮೇಡ್ ಬೈ ದ ಜಪಾನೀಸ್. ಕ್ಯಾಂಡಲ್ ಸ್ಟಿಕ್ಸ್ ಪೂರ ನಮ್ಮದೆತ್ತಿನತ್ತೆ ಇತ ಮಾರ್ಕೆಟ್ ಇಟ್ಟು ಕ್ಯಾಂಡಲ್ಸ್ ಉಂಡತ್ತೆ ಯಾನ್ ಫಾಲೋ ಮಲ್ಪೆ ಇಜ್ಜಿ ಬಂದಿಜ್ಜಿ ಮತ್ತು ಜನಗಳು ಖಾಲಿ ಕ್ಯಾಂಡಲ್ ಸ್ಟಿಕ್ ಫಾಲೋ ಮಲ್ಪುನ. ಬಟ್ ದೇ ಹ್ಯಾವ್ ಫಾರ್ಗಾಟನ್ ದ ಬ್ಯೂಟಿಫುಲ್ ಕಲ್ಚರ್ ಆಫ್ ಇಂಡಿಯಾ, ವೇದಿಕ್ ಆಸ್ಟ್ರಾಲಜಿ. ಆ್ಯಂಡ್ ಐ ಹ್ಯಾವ್ ಲರ್ನ್ಡ್ ಅ ಲಾಟ್ ಇನ್ ವೇದಿಕ್ ಆಸ್ಟ್ರಾಲಜಿ. ವಾಟ್ ಎವರ್ ಐ ಆಮ್ ಸಕ್ಸಸ್ಫುಲ್ ಟುಡೇ ಇನ್ ಮಾರ್ಕೆಟ್ಸ್ ಈಸ್ ಬಿಕಾಸ್ ಆಫ್ ಮೈ ಸ್ಟಡಿ ಇನ್ ವೇದಿಕ್ ಆಸ್ಟ್ರಾಲಜಿ. ಐ ಆಮ್ ಅ ರೋಮನ್ ಕ್ಯಾಥಲಿಕ್. ಸರಿ, ವೇದಿಕ್ ಆಸ್ಟ್ರಾಲಜಿ ಪನ್ನಾಗ ಜನಕ್ಲೆನ ಮೈಂಡ್ ಸೆಟ್ ಓಲ್ ಪೋಪುಂಡು, ರಿಲಿಜನ್ ಬೇಸ್ಡ್ ಪೋಪುಂಡು ಅಂಚ ಉಪ್ಪಿರ ಬಲ್ಲಿ ಅವು ಸ್ಟಡಿ ಅವು ಸೈನ್ಸ್ ಇಡ್ದು ಪ್ರೂವ್ ಆತುಂಡು. ಜನಕ್ಲು ಸೂಡೋ ಸೈನ್ಸ್ ಬಂದ್ಪೇರು ಬಟ್ ಓಕೆ ಇಟ್ ಇಸ್ ಪ್ರೂವನ್. Companies like JP Morgan, they use data that are irrational in nature. Why not cosmic cycles? Here eventually people will start using this also as one of the methods to check the stocks. Ite aat widely used in India. 1% janaklu matra indu follow malpuna. Just jana technical analysis, fundamental analysis follow malpere. But I have started using this also because it's giving me a very good edge. Ite Tuesday, for example, planetary combination sun bokka Saturn uppu. Example. That means it will be bearish. Because akul rajjana enemies. Anchala ireg market predict malpoli. Purnima dates, Amavasya dates. In that also markets can be predicted. Purnima means some good beginning. Here market idavu reflect upon a tupar. Ita Purnima dinada ita one day candle panenle. One day candle. Ita market it every day gonji candle undu. Avu candle the next day I break ana market mitte popundu. Low break ana down popundu. There is a potential of you making an entry after a Purnima date. Ancha bete irek structured analysis undu. Avu burdu yan order flow follow malpe. ಜನಕ್ಲು ಓ ಲೆವೆಲ್ಸ್ ಇಡು ಕಾಸು ಪಾಡುವರು ಬಂದು ಅಡ್ವಾನ್ಸ್ಡ್ ಹೆಂಗೆ ಗೊತ್ತುಪ್ಪುಂಡು. ಇತ್ತ ಸ್ಟಾಕ್ 40 ಇತ್ತಿಂದ ಜನಕ್ಲು 30 ಕಾಸು ಪಾಡುವರು ಬಂದು ಹೆಂಗೆ ಅಡ್ವಾನ್ಸ್ಡ್ ಗೊತ್ತುಪ್ಪುಂಡು. ಅಂಚಿನ ಟೈಪ್ ದ ಅನಾಲಿಸಿಸ್ ನಮ್ಮ ಮಲ್ತೊಂದಿಲ್ಲ. ಬಟ್ ದೆನ್ ವಿ ಕಂಬೈನ್ ದಟ್. ಇತ್ತೆ ಇರ್ಕೇನೆ ಇರತ್ತೆ ನ್ಯೂಸ್ಲ ನಾವು ತೂಪ ಇಜ್ಜಿ ಬಂದಿಜ್ಜಿ ನ್ಯೂಸ್ ಇಸ್ ಆಲ್ವೇಸ್ ಅ ಕ್ಯಾಟಲಿಸ್ಟ್. ಇತ್ತೆ ನ್ಯೂಸ್ ತೂದು ಇಂದುಲ ಕಂಬೈನ್ ಆಂಡ ದೇರ್ ಇಸ್ ಅ ವೆರಿ ಹೈ ಚಾನ್ಸ್ ಆಫ್ ಮೈ ಪ್ರೊಬಬಿಲಿಟಿ ಟು ವಿನ್ ಇನ್ ದ ಸ್ಟಾಕ್ಸ್.
ಇತ್ತೆ ಕೆಲವು ಸಲ ಬಜೆಟ್ ಅನೌನ್ಸ್ ಆಪುಂಡು ಇನ್ನ ಟ್ರಂಪ್ ದಾದನ ಪನ್ಪೆ 100%. ದಟ್ ಡೈರೆಕ್ಟ್ಲಿ ಎಫೆಕ್ಟ್ಸ್ ಅಪ್ಪಗೆ ಎಫೆಕ್ಟ್ ಆಪುಂಡು ಅಪ್ಪಗ ದಾದ ಆಪುಂಡು ಕೆಲವು ದಿನ ಎಂಚ ಆಪುಂಡು ಮಂಡ ಅಪ್ಪಗ ನಾವು ಆಸ್ಟ್ರಾಲಜಿ ಗೊತ್ತು ಪುನೇರೆ ಎಸ್ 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 ಎಲ್ಲೇ ಇನಿ ಮಾರ್ಕೆಟ್ ಫುಲ್ ಪಾಸಿಟಿವ್ ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ ಎಲ್ಲೇ ದಾದ ಆಪುಂಡು ಇತ್ತೆ ಫಾರ್ ಮಂಡೇ ಇನಿ ಫಾರ್ ಎಕ್ಸಾಂಪಲ್ ಫ್ರೈಡೆ ಪಾಸಿಟಿವ್ ಇತ್ತು ಮನೆಯಲ್ಲೇ ಮಾರ್ಕೆಟ್ ಜನಕ್ಕಳು ದಾದ ಪನ್ಪೇರು ಪಾಸಿಟಿವ್ ಪುಣ್ಣ ದಾದ ನನ್ನ ಬೈ ಮಲ್ಪೇರತ್ತೆ ಪಾಸಿಟಿವ್ ಪಂಡ ಬುಲ್ಲಿಶ್ ನೆಗೆಟಿವ್ ಪಂಡ ಬೇರಿಶ್ ಜನಕ್ಕಳು ಬೈಯೇ ಮಲ್ಪೇರು ಅಪ್ಪಗ ದಾದ ಆಪುಂಡು ನಮ್ಮ ತಿಂಗ್ ಮಲ್ಪ ಎನ್ನ ಆಸ್ಟ್ರಾಲಜಿ ಪ್ರಕಾರ ಮಂಡೆ ಬೇರಿಶ್ ಉಂಡು ಎಂಕ್ಲೆಗ್ಲ ಡೌಟ್ಸ್ ಬರ್ಪುಂಡು ತುಲೆ ಯಾನಿಂದು ಲಾಸ್ಟ್ 4 years ಇಡು ಮಲ್ತೊಂದುಲ್ಲೆ ಇನಿಷಿಯಲಿ ಹೆಂಗೆ ಬರ ಇತ್ತೆ ಹೆಂಗೆ ಗೊತ್ತುಂಡು ನಾನು ಕಾನ್ಫಿಡೆನ್ಸ್ ಉಂಡು ಎಜುಕೇಷನ್ ಐ ಆಮ್ ಕಾನ್ಫಿಡೆಂಟ್ ಇನ್ ಮೈ ನಾಲೆಜ್ ಅಪ್ಪಗ ದಾದ ಆಪುಂಡು ಹೆಂಗೆ ಆಪುಂಡು ಇಂದು ಈತ್ ಬುಲ್ಲಿಶ್ ಉಂಡು ಸಾಟರ್ಡೆ ಸಂಡೇ ಟ್ರಂಪ್ ಒಂಜಿ ಅನೌನ್ಸ್ಮೆಂಟ್ ಮಲ್ಪೆ ವಿಚ್ ಇಸ್ ನೆಗೆಟಿವ್ ಫಾರ್ ದ ಇಂಡಿಯನ್ ಮಾರ್ಕೆಟ್ಸ್ ಆಸ್ಟ್ರಾಲಜಿಲ ನೆಗೆಟಿವ್ ಉಂಡು ಟ್ರಂಪ್ಲ ನೆಗೆಟಿವ್ ಪಾತೇರೆ ಡೌನ್ ಮಾರ್ಕೆಟ್ ನೆಕ್ಸ್ಟ್ ಸಿ 8 out of 10 times ಇಂದು ವರ್ಕ್ ಆಪುಂಡು ಓಪನ್ಲಿ ನಾನು ಪ್ರೆಡಿಕ್ಟ್ ಮಲ್ತೆ ಎನ್ನ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಉಂಡು ಯಾನ್ ಓಪನ್ಲಿ ಪಂತೆ ಏನೊಂಜಿ ರೀಲ್ ಉಂಡು ಇದು ನಂಬುಜಾರ ಎಲೋಶಸ್ ಕಾಲೇಜ್ ಇಡ್ ಪೇಟಿಎಮ್ ಅನ್ ಪಂದಿತ್ತೆ ದುಂಬು ದಿನ ಎಲೋಶೆ ಸ್ಟಾಕ್ ಮಿನಿ ಆನಾಗ ನೆಕ್ಸ್ಟ್ ಡೇ ಇಂದು ಸ್ಟಾಕ್ 9% ಮಿತ್ ಪೋಪುಂಡು ಬಂದ ಸ್ಟಾಕ್ ಹ್ಯಾಸ್ ಗಾನ್ ಅಪ್ ಬೈ 13% ದ ನೆಕ್ಸ್ಟ್ ಡೇ ಅವು ವಿಡಿಯೋ ಉಂಡು ಇತ್ತಲ್ಲ ಎನ್ನ ಇನ್ಸ್ಟಾಗ್ರಾಮ್ ಮಾರುತಿ ಸುಜುಕಿ ಪಂಡ ಮಾರುತಿ ಸುಜುಕಿ ಕಂಪನಿ ಉಂಡು ಯಾನ್ ಪಂಡೆ ನೆಕ್ಸ್ಟ್ ಡೇ ಮಿತ್ ಇಟ್ ವಿಲ್ ಕಮ್ ಡೌನ್ ದಟ್ ವಿಡಿಯೋ ಇಸ್ ದೇರ್ ವಿತ್ ದ ಡೇಟ್ ಅಂಡ್ ಪ್ರೂಫ್ SW ಸೋಲಾರ್ 200 rupees ರೀ ಅನ್ ಬಂದಿತ್ತೆ ಮಿತ್ ಪೋಪುಂಡು ಬಂದು 200 800 rupees ಪೋತು ಸೌತ್ ಇಂಡಿಯನ್ ಬ್ಯಾಂಕ್ ಐ ಟೋಲ್ಡ್ ಇನ್ ಮೈ ಇನ್ಸ್ಟಾಗ್ರಾಮ್ ಚಾನಲ್ ಇನ್ ಸೆಪ್ಟೆಂಬರ್ 2022 ಐ ಆಮ್ ಟೆಲಿಂಗ್ ಯು ವಿತ್ ದಿಸ್ ಡೇಟ್ ಲ ಉಂಡು ಪೂರ ಉಂಡು 9 rupees ಇಡಿತ್ತು ಸ್ಟಾಕ್ ವಿಡಿಯೋಲ ಉಂಡು ಇತ್ತೆ ಸ್ಟಾಕ್ 40 rupees ಉಂಡು 400% ಮಿತ್ ಪೋತುಂಡು ಯಾನ ಓಪನ್ ಆದ ವಿಡಿಯೋ ಬಂತೆ ಎಲೋಶಿಯಸ್ ಕಾಲೇಜಿಗೆ ಹೆಂಗೆ ಎತ್ತಿತ್ತೇರು 2023 ನಾನೊಂಜಿ ವರ್ಕ್ಶಾಪ್ಗೆ ರಿಲಯನ್ಸ್ ಪವರ್ 4 ರೂಪಾಯಿ ಇಡಿತ್ತುಂಡು ಓಕೆ 2023-2022 4 rupees ಇಡಿತ್ತುಂಡು ರಿಲಯನ್ಸ್ ಪವರ್ ಫ್ರಮ್ ದೇರ್ ಇಟ್ ಹಸ್ ಗಾನ್ ಟು 80 rupees ಪನ್ಪುನ ವಿಡಿಯೋಸ್ ಉಂಟು ದಯಾನಂದ್ ಸಾಗರ್ ಬ್ಯಾಂಗ್ಳೂರ್ಡು ದೇರ್ ವಾಸ್ ಸ್ಪೋಕನ್ ಅಬೌಟ್ ರಿಲಯನ್ಸ್ ಪವರ್ ವಿ ಸ್ಪೋಕ್ ಅಬೌಟ್ SW ಸೋಲಾರ್ ವಿ ಸ್ಪೋಕ್ ಅಬೌಟ್ ಟಾಟಾ ಪವರ್ ಪೂರ ಭೂ ಮಾತುಂಟು ಸ್ಪೈಸ್ ಜೆಡ್ ಬಗ್ಗೆ ಮಾತಾಡ್ದೇನೆ ಅವಳ ನೆಕ್ಸ್ಟ್ 2 months ಡಬಲ್ ಆಪುಂಡು ಬಂದ ಸ್ಟೂಡೆಂಟ್ಸ್ ಹ್ಯಾವ್ ಮೇಡ್ ಪಾಕೆಟ್ ಮನಿ 3000 ಇನ್ವೆಸ್ಟ್ ಮಾಡ್ತದ್ದು 3000 ಮಲ್ತೇನೆ ಟೆಸ್ಟ್ ಮನೀಸ್ ಇತ್ತಲ್ಲ ಉಂಡೆ ನೊಟ್ಟಿಗೆ ಎನ್ನ ವರ್ಕ್ಶಾಪ್ಗೆ ಏರ್ ಸ್ಟೂಡೆಂಟ್ಸ್ ಅಟೆಂಡ್ ಆಗ್ತಾರೆ 3000 ಪಾಡ್ದು 3000 in 2 months ಮಲ್ತಿದ್ದಾರೆ ಸೊ ಯಾನ್ ಬಂದಾದ ಪಂಡ ಯಾನ್ ದೇವರ ಹತ್ತೆ ಐ ಕ್ಯಾನ್ ಬಿ ರಾಂಗ್ ಆ್ಯಂಡ್ ಐ ಹ್ಯಾವ್ ಬೀನ್ ರಾಂಗ್ ಆಲ್ಸೋ ಆ್ಯಂಡ್ ಪಾಸ್ಟ್ ಪರ್ಫಾರ್ಮೆನ್ಸ್ ಇಸ್ ನಾಟ್ ದ ರಿಫ್ಲೆಕ್ಷನ್ ಆಫ್ ದ ಫ್ಯೂಚರ್ ಬಟ್ ಯಾನ್ ಪನ್ಪುನ probabilities will be high. I can say 80 to 85%. We have proven records and I'm not saying this verbally to you. We have data backed records of it. Anchapatir. So that is very important. ಓಕೆ ಇದು ಭಯಂಕರ ಅಂಡಿತ್ತೆ. ಓಕೆ ನಾನೊಂದು ಚೂರು ಸಿಂಪ್ಲಿಫೈ ತೆಂಗಲ್ ಐತ ಬಗ್ಗೆ ಬಂದಿತ್ತೆ ಹೋಗುತ್ತೆ ನೀರು ಪಂಡರ್ ಎಸ್ಟಾಬ್ಲಿಷ್ ಕಂಪನಿ ಇಟ್ಸ್ ಪಂಡ ಅವು ಜಾಸ್ತಿ ಟೇಕ್ ಆಫ್ ಇರಗಿತೆ ಆನ್ಸರ್ ತಿಕ್ಕಣ ಈಗ ಕನ್ಸಂಪ್ಷನ್ ಇರ್ತಾದ ಕನ್ಸ್ಯೂಮರ್ ಅವೇ ದಪ್ಪುಲೆ ಅವೇ ಮಿಡ್ ಕ್ಯಾಪ್ ಲ ಸ್ಮಾಲ್ ಕ್ಯಾಪ್ ವಿಚ್ ಇಸ್ ಗ್ರೋಯಿಂಗ್ ಅವು ಐಕ್ ಈ ರೆಕಮೆಂಡೇಶನ್ಸ್ ಫ್ಯೂ ಕೊರಿಯರ್ ಅಗೇನ್ ಪನ್ಪುನು ರಿಸರ್ಚ್ ಪನ್ಪ್ಲೆ ಬ್ಲೈಂಡ್ಲಿ ನಥಿಂಗ್ ಅತ್ ಆಬ್ವಿಯಸ್ಲಿ ಅದು ಎಂಕಲ್ ಕೆಲವು ಇತ್ತೆ ಪಾಡ್ಕಾಸ್ಟ್ ಬ್ಲೈಂಡ್ಲಿ ಮಾಡ್ತೀನಿ ಕರೆಕ್ಟ್. ಓಕೆ ಯಾಂದಾದ ಒಯ್ಟಿದೆ ಬೇಡ ಇತ್ತೆ ಎಂಕಲ್ ಕೆಲವು ಇನ್ವೆಸ್ಟ್ ಮಲ್ಪೋತೆ ಸೇ ಎಂಕಲ್ ಒಂಜಿ 50,000 ಪಾಡ್ಯ 50,000 ಪಾಡ್ದು ಒಂಜಿ 10,000 ಪ್ರಾಫಿಟ್ ಆನಂದ್ ಎನ್ಲ ಇನ್ 2-3 months ಅವೇನು ಎಂಕಲ್ ಕೆಲವೇರ್ನ ಹ್ಯಾಬಿಟ್ ಉಂಡು ಆ 10,000 ಪ್ರಾಫಿಟ್ ತೆಪ್ಪುನು ಐಡುವಾಗ 50,000 ನೆಕ್ಸ್ಟ್ ಪ್ರಾಫಿಟ್ ಅವು ಸರಿಯಾ? ಇಸ್ ಇಟ್ ಗುಡ್ ಪ್ರಾಕ್ಟೀಸ್, ಬ್ಯಾಡ್ ಪ್ರಾಕ್ಟೀಸ್, ಆರ್ ಶುಡ್ ವಿ ಟೇಕ್ ದಟ್ 10 and put it in the lump sum? See, if you are, it all depends on the nature of your investing. Irna purpose dada pan depend upon. Ir long term investor, short term investor, pan first year decide malput. Enka decide malpera apuji. Dak manda. Kelavenna clients uller. Now we have an order book of nam almost trade gene already verified 320 clients uller. Live volume dump on 9 to 9.5 crores. ಖಾಲಿ ಎಂಕಲ್ನ ಕ್ಲೈಂಟ್ಸ್ ದ ಇರೆನ್ಲೆ 9 to 9.5 crores ಇನ್ ದ ಮಾರ್ಕೆಟ್ ಡಂಪ ಒಂದುಂಡು. ಓಕೆ ಪುನ ಇನ್ವೆಸ್ಟ್ ಆವೊಂದುಂಡು. ಇತ್ತೆ ಫಾರ್ ಎಕ್ಸಾಂಪಲ್ ಯಾನಿತ್ತೆ ಕೆಲವು ಜನನ ಮೈಂಡ್ ಸೆಟ್ ಬೇತೆ ಒಪ್ಪುಂಡು, ಕೆಲವ್ನ ರಿಸ್ಕ್ ಅಪಿಟೈಟ್ ಬೇತೆ ಒಪ್ಪುಂಡು, ಕೆಲವು ಪನ್ಪೇರು ನಮ್ಮ ಐತೆ 1 lakh ಓಕೆ ಫಾರ್ ಎಕ್ಸಾಂಪಲ್ 1 lakh ನಮ್ಮ ಒಂದು 80,000 ಲಾಂಗ್ ಟರ್ಮ್ ದೀಕ 20,000 ಶಾರ್ಟ್ ಟರ್ಮ್ ದೀಕ. ನಾವು ಇಟ್ ಡಿಪೆಂಡ್ಸ್ ಆನ್ ಯು. ಕೆಲವ್ರಕ್ಲ ಪ್ರಾಕ್ಟೀಸ್ ಹಂಚ ಒಪ್ಪುಂಡು ನಾನು ಪಾರ್ಷಿಯಲ್ ಪ್ರಾಫಿಟ್ ಬುಕ್ ಮಲ್ಪುಂಡು ಇರ್ ಪನ್ ಲೆಕ್ಕ 10,000 ಆದ್ಬೇಕಾ 10,000 ಎತ್ತಿದ್ದು 40,000. ಇಟ್ ಈಸ್ ಗುಡ್, ಪ್ರಾಕ್ಟೀಸ್ ಇಸ್ ಗುಡ್. But you have to tell me whether your psychology will favor that. ಎಲ್ಲೇ ಅವು 50,000 1 ಲಕ್ಷ ಅಂಡ್ ಐರ್ ಪನ್ ವರ್ಷ ಯಾನ್ 10,000 ಎತ್ತೆ ಬಂದು ಅವು ಈರೇ ಗೊತ್ತಾವಡು ಅವು ಸೈಕಲಾಜಿಕಲ್ ಎಕ್ಸಿಟ್ ಪನ್ಪುನು ಯಾನ್ ಪನ್ಪುಂಡು ದಾದ ಪಂಡ. ಇಫ್ ಯು ಆರ್ ಥಿಂಕಿಂಗ್ ಫಾರ್ ಲಾಂಗ್ ಟರ್ಮ್ ಇನ್ವೆಸ್ಟ್ಮೆಂಟ್, ಇನ್ವೆಸ್ಟ್, ಸಿಟ್ ಕ್ವಾಯಿಟ್ಲಿ ಫಾರ್ ದ ನೆಕ್ಸ್ಟ್ 5 years. ಯು ವಿಲ್ ಮೇಕ್ ಮನಿ. ಓಪನ್ ಅದು ಈರ್ನ ಪಾಡ್ಕಾಸ್ಟ್ ಪನ್ನೊಂದುಲ್ಲೆ ಯಾನ್ ಪನ್ಪಿನ ಮಿಡ್ ಕ್ಯಾಪ್
large cap blue chip company invest mal sit for 5 years, you will make money. That is what the history has shown us. You tell me one thing. ಐಟ್ ದಾಲ ಮುಟ್ಟದ ಬದ್ದದ ಒಂಚೂರು ದೆಪ್ಪನ್ ಕೂಡ ಪಾಡ್ನು ಬರದಲ್ಲ ಗೊಚ್ಚಿ ಗ್ರೋ ಆಪುಂಡು ಕಂಪೌಂಡ್ ಆಪುಂಡು ಇರ್ನ ಕಾಸು. ಓಕೆ ಈರೆಗೆ ಎಮರ್ಜೆನ್ಸಿ ಸಿಚುವೇಶನ್ ಉಂಡ ಈ ಸ್ಟಾಕ್ ಮಾರ್ಕೆಟ್ ಇನ್ವೆಸ್ಟ್ ಮಲ್ಪೊಡ್ಚಿ ದಾಗ್ ಇನ್ವೆಸ್ಟ್ ಮಲ್ಪರ್ ಜನಕ್ಲು ಹೆಂಗೆ ಬನ್ಪೇರು ಲೋನ್ ದೆತ್ತದ ಯಾನು ಬರ್ಪೆ ಯಾನು ಫಸ್ಟಿಗೆ ಬನ್ಪೆ ಲೋನ್ ಮತ್ತಲು ಆಪೋಸಿಟ್ ಲೋನ್ ಪಿರೌಡ್ ಬನ್ಪುನ್ ನಾಲೋ ದಾಯಕ್ ಪಂಡ ಈರ್ ಲೋನ್ ದೆತ್ತದ್ದು ಈರ್ನ ಕಾಸು ಇತ್ತಂಡ ಈರ್ನೊಟ್ಟಿಗೆ ಒಂತೆ ಕ್ಯಾಪಿಟಲ್ ಇತ್ತು ನಾವು ಇನ್ವೆಸ್ಟ್ ಮಲ್ಪುಲೆ ಲೋನ್ ದೆತ್ತದ್ದು ದಾಯಕ್ ಬರ್ಪಾರ್. ಓಕೆ ಲೋನ್ ದೆತ್ತದು ಇರು ನಾನು ಒಂಜಿ ಸ್ಟ್ರಕ್ಚರ್ಡ್ ಡಿಸಿಪ್ಲಿನ್ ಇನ್ವೆಸ್ಟ್ ಮಾಡ್ತೇನೆ. ಓಕೆ ಮುಕುಲ್ ಲೋನ್ ದೆತ್ತದು ಡೈರೆಕ್ಟ್ ಗ್ಯಾಮ್ಲಿಂಗ್ ಮಲ್ಪುನು ಆಪ್ಷನ್ಸ್ ಬರ್ತದೆ ಒಡ್ಚಿ ಆಪುಜಿ ಆಪುಂಡು ಅವು ಮಲ್ತಿನ ಕಾಸು ಒಂದು ದಿನ ಪೋಪುಂಡು ದಾಯಕ್ ಪಂಡ ಈರ್ನ ಮೈಂಡ್ ಸೆಟೇ ಸರಿ ಉಪ್ಪುಜಿ. ಏನು 8 ಜನಕ್ಕೆ ಬಂತೆ ಕೆಲವು ಜನ ಬಂದ್ಪೇರು ಲೋನ್ ದೆತ್ತೆ ಯಾನು ಮನೆ ಬರೋಡ್ಚಿ ಕಾಸು ಮಲ್ತು ಬೊಕ್ಕ ಇರ್ಬಲ್ಲ ಯಾನು ಉಪ್ಪೆ ಯಾನು ಮ್ಯಾಂಗ್ಳೂರು ಉಪ್ಪೆ ಏನು ಬೇತೆ ಕಡೆ ಬ್ರಾಂಚ್ಲ ಬಾಡು ಇರ್ಬಲ್ಲೆ ಡೋಂಟ್ ವರಿ ಬಟ್ ಮೇಕ್ ಮನಿ ಅನ್ಕೊ ದಾಟ್ ಬಟ್ ಅವು ಮೈಂಡ್ ಸೆಟ್ ನಮ್ಮ ಜನಕ್ಕೆ ಇನ್ಫ್ಲೂಯೆನ್ಸ್ ಮಲ್ಪೇರೆ ಬಲ್ಲಿ 8 ಜನ ಟೆಲಿಗ್ರಾಮ್ ಕಾಸು ಯಾನ್ ತೂತೆ ಎನ್ನ ಕ್ಲೈಂಟ್ಸ್ ಯು ವಿಲ್ ನಾಟ್ ಬಿಲೀವ್ ದೇ ಆರ್ ಪೀಪಲ್ ಹೂ ಮೇಡ್ 20 lakhs 30 lakhs ಪೀಪಲ್ ಹೂ ಮೇಡ್ ಇಟ್ ರೈಟ್ ಅಂಡ್ ಹೂ ಹ್ಯಾವ್ ಡನ್ ಅ ಗ್ರೇಟ್ ಜಾಬ್. ಅವು 20-30 lakhs ಇನ್ನು ಏತ್ ಕಾಸು ಪಾಡೋದು. Some people have invested 5 lakhs and made 20 lakhs also in 1 year. Some people have invested a bigger money. ಕೆಲವು ಐತೆ 10 lakhs ಪಾಡ್ದು 3 ಲಕ್ಷ ಮಲ್ತಿದ್ದಾರೆ ಅವು ಈಕ್ವಿಟಿಡ್ ಆಪ್ಷನ್ಸ್ ಒರಿ ಉಳ್ಳೆ ಜಸ್ಟ್ ವಿತ್ 2 lakhs he started with us, he made 8 lakhs in 1 month 400% ರಿಟರ್ನ್ಸ್ ಪಾಸಿಬಿಲಿಟಿ ಉಂಡು. ಕೆಲವು ಸತಿ ಲಾಸ್ ಲಾಪುಂಡು ವಿ ಹ್ಯಾವ್ ಟು ಅಗ್ರಿ ಇಟ್ಸ್ ಅ ಮಾರ್ಕೆಟ್. ಮತ್ತು ಲಾಸ್ ಆನಾಗ ಕ್ಯಾಲ್ಕುಲೇಟೆಡ್ ಲಾಸ್ ಏನಿತ್ತು 2 ಲಕ್ಷ ಪಾಡ್ದು ಮಲ್ಪುನಾಗ ಒಂದು 30-40,000 ಲಾಸ್ ಆಂಡ ಓಕೆ ತಗೊಂಡು ನೆಕ್ಸ್ಟ್ ಟ್ರೇಡ್ ಡ್ರೈನ್ 1 ಲಕ್ಷ ಮಲ್ಪೆ ಯುವರ್ ರಿಸ್ಕ್ ರಿವಾರ್ಡ್ ಶುಡ್ ಬಿ ಕ್ಲಿಯರ್. ಯಾನ್ 2 lakhs ಇಡ್ 10% ಲಾಸ್ ಆಂಡ 20,000. But if I make 40%, how much is it? 80,000. My risk reward is matched. That is very important. So ಯಾನಿಗೆ ಆನ್ಸರ್ ದಾದ ಕುರ್ಪುನ್ ಬಂಡ ಈರ್ ಲಾಂಗ್ ಟರ್ಮ್ ಬಂದಾಗ 5 years horizon ಮಿನಿಮಮ್ ದಿಲೆ ಈರ್ನ ಕಾಸು ಕಂಪೌಂಡ್ ಆಪುಂಡು. ಐ ಆಮ್ ಗಿವಿಂಗ್ ಯು ಅನ್ ಎಕ್ಸಾಂಪಲ್. ಇನ್ ದ ಲಾಸ್ಟ್ 10 years ಈರ್ FD 1 ಲಕ್ಷ ಪಾಡ್ದಿತ್ತಂಡ ಐ ಆಮ್ ಗಿವಿಂಗ್ ಯು ಕರೆಕ್ಟ್ ನಾಮಿನಲ್ ವ್ಯಾಲ್ಯೂಸ್. ಪೀಪಲ್ ಕ್ಯಾನ್ ಗೋ ಆ್ಯಂಡ್ ಚೆಕ್ ಬಿಕಾಸ್ ಐ ನೋ ವಾಟ್ ಐ ಆಮ್ ಟಾಕಿಂಗ್. 1 lakh rupees FD ಲಾಸ್ಟ್ 10 years ಇನ್ವೆಸ್ಟ್ ಮಾಡ್ತಿತ್ತಂಡ ಆಯ್ತಾ ಕರೆಂಟ್ ವ್ಯಾಲ್ಯೂ ಇನಿ 1.5 to 2 lakhs. 1 lakh ಇನ್ವೆಸ್ಟ್ ಮಾಡ್ತೀನಿ ಏತ್ ಗ್ರೋ ಆತಂಡೆ ಇಟ್ ಈಸ್ ಓನ್ಲಿ ಗ್ರೋನ್ ಬೈ 50,000 to 1 lakh rupees. ನಿಫ್ಟಿ ಇರ್ ಪಾಡ್ದಿತ್ತನ ನಿಫ್ಟಿದಾದ ಇಂಡಿಯಾದ ಇಂಡೆಕ್ಸ್ ಫಂಡ್ ನಿಫ್ಟಿ 50 ಪನ್ಪುನಾಯ್ಕ 1 lakh ಇರ್ ಇನ್ವೆಸ್ಟ್ ಮಾಡ್ತಿದ್ನ ಇನ್ನು ಯಾವ 3.5 lakhs ಆತು ಪಂಡ ಏತ್ 2.5 lakhs ಜಾಸ್ತಿ ಗ್ರೋ ಆತು. 1 lakh which is become 3.5 lakhs means your profit is how much? 2.5 lakh. ರೈಟ್ ಒಂದು ಇನ್ಫ್ಲೇಷನ್ ಓವರ್ ಕರೆಕ್ಟ್ ಏನು ಪನ್ಪೆ ಗೋಲ್ಡ್ ಉಂಡು ಸಿಲ್ವರ್ ಉಂಡು ಗೋಲ್ಡ್ ಬೊಕ್ಕ ಸಿಲ್ವರ್ಲ ಆಲ್ಮೋಸ್ಟ್ ನಿಫ್ಟಿ ಆತೆ ಗ್ರೋ ಆಪುಂಡು 3.5 lakh ಅವು. ಕ್ರಿಪ್ಟೋ ಡೀರ್ 1 ಲಕ್ಷ ಮುನಿ ಪಾಡ್ದಿತ್ತಂಡ 10 years ಬ್ಯಾಕ್ ಇಟ್ ಹ್ಯಾಸ್ ಗ್ರೋನ್ ಬೈ 19,000%. 190x 1.9 crores. But leaving everything you consider 1.2 crores. 1 ಲಕ್ಷ ಇರ್ 10 ವರ್ಷ ದುಂಬು ಕ್ರಿಪ್ಟೋಡ್ ಇನ್ವೆಸ್ಟ್ ಮಾಡ್ತಿತ್ತಂಡ ಇನಿ ಇಟ್ ವುಡ್ ಹ್ಯಾವ್ ಬಿನ್ 1.2 crores. ಮತ್ತು ಕ್ರಿಪ್ಟೋ ಪೀಪಲ್ ಸೇ ನಾಟ್ ರೆಗ್ಯುಲೇಟೆಡ್ ಇಂಡಿಯಾಡಿಂದು ಇದು ಯಾನ್ಲ ಸೆಬಿ ಲೈಸೆನ್ಸ್ ಟ್ರೇಡರ್ ಯಾನ್ಲ ಕ್ರಿಪ್ಟೋದ ಬಗ್ಗೆ ಪಾತ್ರನಾಗ ಕರೆಕ್ಟ್ ಅದು ಐ ಟೆಲ್ ಪೀಪಲ್ ಈತ್ ಟ್ಯಾಕ್ಸ್ ಉಂಡು ಅವು ಉಂಡು ಪೂರ ಡಸನ್ ಮೀನ್ ಪೀಪಲ್ ಕ್ಯಾನ್ ಟ್ರೇಡ್ ಪನ್ಪುನಾಗ ದಟ್ ಮೀನ್ಸ್ ಇನ್ನು ನಾನು 9,000 ಪೋರ್ಟ್ಫೋಲಿಯೋಡು ಕ್ರಿಪ್ಟೋ ದಾಯಗ್ ಇನ್ಕ್ಲೂಡ್ ಮಲ್ತಿಜಿ ನಿಕುಲ್ ಇನ್ಕ್ಲೂಡ್ ಮಲ್ಪೋಡು ಏಪ ನಿಕಲ್ನ ಒಂಜಿ 50,000 ಇನ್ವೆಸ್ಟ್ ಮಲ್ಪೇರೆ ಇರ ಕೆಪಾಸಿಟಿ ಇತ್ತಂಡ ಐಟ್ ಒಂಜಿ 5,000 ಇರ್ ಕ್ರಿಪ್ಟೋಡ್ಲ ಪಾಡ್ಲೆ ಇತ್ತೆಲ್ಲ ಕ್ರಿಪ್ಟೋ 100%. ಕ್ರಿಪ್ಟೋ ಇತ್ತೆ ಡೌನ್ ಬರೋದುಂಡು 1,20,000 ಇತ್ತೆ ಆಲ್ಮೋಸ್ಟ್ 70-65,000 ರೇಂಜ್ ಉಂಡು ಆಲ್ಮೋಸ್ಟ್ 50%. ಐ ಆಮ್ ಕನ್ಸಿಡರಿಂಗ್ ದಿಸ್ ಟು ಬಿ ಅ ಡಿಸ್ಕೌಂಟೆಡ್ ಬೆಟ್. ಐ ಆಮ್ ಸೀಯಿಂಗ್ ಕ್ರಿಪ್ಟೋ ಗೋಯಿಂಗ್ ಅಪ್ ಇನ್ ದ ಫ್ಯೂಚರ್. ಇದು ದುಬೈ ಪೋಲೆಗೆ ಪೂರ ಬಿಲ್ ಬೋರ್ಡ್ಸ್ ಇಟ್ಟು ಕ್ರಿಪ್ಟೋದ ಬಗ್ಗೆ ಏನೇ ಪಾತ್ರ ಕ್ರಿಪ್ಟೋ Trump is favoring crypto. US markets is favoring crypto. Why don't you think crypto will not grow? ಆಂಡ ಕ್ರಿಪ್ಟೋಡ್ಲೈತೆ ಅವು ಇದಾದತ್ತು ನೋಡು ಅವು ಕನ್ಫ್ಯೂಷನ್ ತೂಲೆ ಅವೇ ಜನಕ್ಲು ಮಿಸ್ಟೇಕ್ ಮಲ್ಪು ನಾವು. I'll come back to crypto 1 minute. ಯಾನ್ ಪಾತ್ರ ಅದನ್ನ 1 lakh ಇತ್ತನ 1.9 crores ಅಂಡ್ ಮಾತ್ರ ನಾವು 5,000 ಇರ ಎಕ್ಸಾಂಪಲ್ ಕೇನಿಯಾರ್ ಐಟಿ ಅಂಡ್ ಕ್ರಿಪ್ಟೋ ಇನ್ಕ್ಲೂಡ್ ಮಲ್ತಿಜಿ ದಾಯಕ್ ಪಡ ಜನಕ್ಲೆಗೆ ಅವು 5,000 ಡ್ರೆಸ್ ದೆಪ್ಪುನ ಕೆಪಾಸಿಟಿ ಇಜ್ಜಿ ಇದು ಇರ್ನೊಟ್ಟಿಗೆ ಎಡ್ಡು ಅಂತ ಸ್ಯಾಲ್ರಿ ಇತ್ತಂಡ ಐಟಿ ರೇಪ 50,000 ಇರೆಗೆ SIP ಮಲ್ಪೋಣ ಐಟ್ ಒಂಜಿ 10% ಕ್ರಿಪ್ಟೋಗ್ಲ ಪಾಡ್ಲೆ ಗ್ರೋ ಆಪುಂಡು ದಾಯಕ್ ಗ್ರೋ ಆಪುಜಿ ಯಾನ್ಲ ಸ್ಟಾರ್ಟ್ ಮಾಡ್ತಿದೆ ಯಾನ್ ದುಂಬು ಕ್ರಿಪ್ಟೋದ ಬಿಲಿವರಿ ಇತ್ತಿಜ್ಜಿ. ಬಟ್ ನಾವು ಐ ಆಮ್ ಸೀಯಿಂಗ್ ದಟ್ ಕ್ರಿಪ್ಟೋಡ್ಲ ಗ್ರೋತ್ ಉಂಡು ಬೂಮ್ ಉಂಡು. ಇಫ್ ಅ ಲ್ಯಾಂಡ್ ಲೈಕ್ ದುಬೈ ಇಸ್ ಪ್ರಮೋಟಿಂಗ್ ಕ್ರಿಪ್ಟೋ ಕೆನ್ ಯು ಇಮ್ಯಾಜಿನ್? ಕ್ರಿಪ್ಟೋಡ್ ನಮ್ಮ ಕಾಸು ಎಂಚ ಪಾಡ್ನು ಅವಲ ಪನ್ಲೆ ಬೇಸಿಕ್ ಎಕ್ಸಾಕ್ಟ್ಲಿ. ಮಸ್ತ್ ಎಡ್ಡೆ ಕ್ವಶನ್ ಇರ್ಕೆ ಎಂದಾರು ಕ್ರಿಪ್ಟೋಡ್ ಫಸ್ಟ್ ಅಕೌಂಟ್ ಇರೆಗ್ ಬಿನಾನ್ಸ್ ಪಂದೊಂಜಿ ಉಂಡು ದಟ್ ಈಸ್ ದ ಬಿಗ್ಗೆಸ್ಟ್ ಕ್ರಿಪ್ಟೋ ಪ್ಲಾಟ್ಫಾರ್ಮ್. ಇಜಾಂಡ ಇರೆ ಕಾಯಿನ್ DCX ಪಂದುಂಡು ಐಟ್ ಇರೆಗ್ ಇನ್ವೆಸ್ಟ್ ಮಲ್ಪೊಡು
ಓಕೆ ಯು ಕ್ಯಾನ್ ಡೂ ಲಾಂಗ್ ಟರ್ಮ್ ಇನ್ವೆಸ್ಟಿಂಗ್ ಕ್ರಿಪ್ಟೋಡ್ ಇನ್ವೆಸ್ಟ್ ಮಾಡ್ಕೊಂಡ ಕ್ರಿಪ್ಟೋ ಮನ ಇಂಡೆಕ್ಸ್ಡ್ ಲೈಕ್ ಇಂಡಿಯಾ ನಮ್ಮ ನಿಫ್ಟಿಡ್ ಇನ್ವೆಸ್ಟ್ ಮಾಡ್ಪ ಆಯ್ತಾ BTC ಇನ್ವೆಸ್ಟ್ ಮಾಡ್ಪೋಲಿ ಈ ಜನ ಇಥೀರಿಯಂ ಬಂದುಂಡು ETH ಐತ್ ಇನ್ವೆಸ್ಟ್ ಮಾಡ್ಪೋಲಿ ಈ ಜನ ಯು ಹ್ಯಾವ್ ಪರ್ಸನಲ್ ಟೋಕನ್ಸ್ ಸೊಲಾನಾ ಉಂಡು ಬೇತೆ ಬೇತೆ ಟೋಕನ್ಸ್ ಉಂಡು ಓಕೆ ಮುರಾನಿ ಯಾನೊಂಜಿ ಪಾಡ್ಕಾಸ್ಟ್ ಮಲ್ತಿತ್ತೆ ವಿತ್ ಕ್ರಿಪ್ಟೋ ಟ್ರೇಡರ್ ಓನ್ಲಿ ಅಕುಲ್ ಪುರ ಎಂಚ ಪಂಡ ಟೋಕನ್ಸ್ ಗೊಬ್ಬರು ಟೋಕನ್ಸ್ ಪಂಡ ಎಂಚ ಕ್ರಿಪ್ಟೋಡಿ ಏರೆಗೆ ಬತ್ತು ಟೋಕನ್ ಮಲ್ಪೊಲಿ ಇತ್ತೆ ಎಂಕ್ ಬೋರ್ಡ್ ಅನ್ನ VDN ಅಸೋಸಿಯೇಟ್ಸ್ ದ ಟೋಕನ್ ಎಂಕ್ ಕ್ರಿಪ್ಟೋ ಮಾರ್ಕೆಟ್ ಇಂದು ಮಲ್ಪೊಲಿ ಬೈ ರೆಗ್ಯುಲೇಷನ್ಸ್ ಇಜ್ಜಿ ಇಂಡಿಯನ್ ಮಾರ್ಕೆಟ್ ಇರ್ ಲಿಸ್ಟ್ ಔಡಂಡ ಸೆಬಿದ ಪೂರ ರೆಗ್ಯುಲೇಷನ್ಸ್ ಇರ್ ಫಾಲೋ ಮಲ್ಪೋಡು ಯು ಹ್ಯಾವ್ ಟು ಫಾಲೋ ಆಲ್ ದ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಇರ್ನ ರೆವಿನ್ಯೂ ಕ್ರೈಟೀರಿಯಾ ಮ್ಯಾಚ್ ಆಗೋಡು ಈರ್ನ ಕಂಪನಿ ದಾದ ಮಲ್ತೊಂದು ಇರ್ ಡಿಸ್ಕ್ಲೋಸ್ ಮಲ್ಪೋಡು ಫ್ಯೂಚರ್ದ ಇರ್ನ ಪಾಸ್ಟ್ ಫಿನಾನ್ಷಿಯಲ್ ಸ್ಟೇಟ್ಮೆಂಟ್ಸ್ ಇರ್ ಡಿಸ್ಕ್ಲೋಸ್ ಮಲ್ಪೋಡು ರನ್ ಆಪುನ ಫಿನಾನ್ಷಿಯಲ್ ಸ್ಟೇಟ್ಮೆಂಟ್ಸ್ ಈ ಡಿಸ್ಕ್ಲೋಸ್ ಮಲ್ಪೋಡು IPO ಥ್ರೂ ಪೋಡು IPO ಪಂಡ ಪೀಪಲ್ ಡು ನಾಟ್ ನೋ ಇನಿಷಿಯಲ್ ಪಬ್ಲಿಕ್ ಆಫರಿಂಗ್ ದಟ್ ಈಸ್ ಹೌ ಯು ಗೆಟ್ ಲಿಸ್ಟೆಡ್ ಇನ್ ದ ಮಾರ್ಕೆಟ್ ಬಟ್ ಕ್ರಿಪ್ಟೋ ಎಂಚ ಪಂಡ ಇರ್ ನಾರ್ಮಲ್ ಮಾರ್ಕೆಟಿಂಗ್ ಮಲ್ತದ್ಲ ಇರೆಗ್ ಇರ್ನ ಟೋಕನ್ ಲಿಸ್ಟ್ ಮಲ್ಪೋಡು ನಾವು ಯು ಮೈಟ್ ಸಿಂಪ್ಲಿ ಲಿಸ್ಟ್ ಯುವರ್ ಟೋಕನ್ ಐ ಆಮ್ ಗಿವಿಂಗ್ ಅನ್ ಎಕ್ಸಾಂಪಲ್ ಇರ್ನ ಮೋಟಿವ್ ದಾಲ ಉಪ್ಪಂದು ಪೊಕ್ಕಡೆ ಒಂಜಿ ಟೋಕನ್ ಪಾಡುವಾರ್ ಕ್ರಿಪ್ಟೋ ಮಾರ್ಕೆಟೆಡ್ ಜನಕ್ಲೆನ ಕಾಸು ಪೂರ ಕಲೆಕ್ಟ್ ಮಲ್ಪಾರು ನೆಕ್ಸ್ಟ್ ಡೇ ಇರ್ನ ಬಿಸ್ನೆಸ್ಲ ಇಜ್ಜಿ ದಾಲ ಇಜ್ಜಿ ಜನಕ್ಲೆನ ಕಾಪಾಡ್ದಿನ ಕಾಸು ಪೂರ ಪೋಂಡು ಏತ್ ಸಿಚುವೇಶನ್ಸ್ ಆತಂಡು 100 ಹಿಡ್ದು 85% ಟೋಕನ್ಸ್ ಆರ್ ಫೇಕ್ ಸ್ಟಾರ್ಟ್ ಆನಾಗ ಮಾರ್ಕೆಟ್ ಕ್ಯಾಪ್ 10 ಕೋಟಿ ಉಪ್ಪುಂಡು ರಡ್ಡು ದಿನದ್ದು ಮಾರ್ಕೆಟ್ ಕ್ಯಾಪ್ 10 ಕೋಟಿ ಇದ್ದು 200 ಕೋಟಿಗೆ ಪೋಪುಂಡು ಥರ್ಡ್ ದಿನ ದ ಟೋಕನ್ ಓನ್ಲಿ ಈಸ್ ನಾಟ್ ದೇರ್ ಎನಿಮೋರ್ ಇಟ್ಸ್ ಡಿಲಿಸ್ಟೆಡ್ ಪಾಡ್ದಿನ ಕಾಸು ಪೂರ ಪೋಂಡು ಮಾಸ್ಟರ್ ಮೈಂಡ್ ಮಾರ್ಕೆಟಿಂಗ್ ಅಂಚ ಮಲ್ಪೇರ್ ಆತ್ ಮ್ಯಾನಿಪುಲೇಟ್ ಮಲ್ಪೇರ್ ಮಾರ್ಕೆಟಿಂಗ್ ಇಟ್ಟು ಮಾತ್ರ ಇಂಡಿಯನ್ ಮಾರ್ಕೆಟಿಗೆ ಒಂಜಿ ಎಡ್ಡೆದಾಯಕ ಪಂಡ ದ ಕಂಟ್ರಿ ವಿ ಆರ್ ಲಿವಿಂಗ್ ಇನ್ ವಿ ಶುಡ್ ಬಿ ಪ್ರೌಡ್ ಆಫ್ ಇಟ್ ಎಂಗೆಲ್ಲ ರೆಗ್ಯುಲೇಷನ್ಸ್ ಆತ ಎಡ್ಡೆ ಉಂಟು ಸೂಪರ್ ಕಂಪನೀಸ್ ದಟ್ ಆರ್ ಡೂಯಿಂಗ್ ವೆಲ್ ಕರೆಕ್ಟ್ ಅಕುಲ್ ಸೆಬಿನಕುಲ್ ಕರೆಕ್ಟ್ ಸೆಲೆಕ್ಟ್ ಮಲ್ತದ ಕಂಪನೀಸ್ಗೆ ಲಿಸ್ಟ್ ಮಲ್ಪೇರ್ ಸೊ ನಮ್ಮ ಕೊಂಚ ಧೈರ್ಯ ಉಪ್ಪುಂಡು ನಾವು ಕಂಪನಿ ಉಂಡು ಟಾಟಾ ಮೋಟರ್ಸ್ ಅಕಲ್ನ ಆಫೀಸ್ ಉಂಡು ರಿಲಯನ್ಸ್ ಅಕಲ್ನ ಆಫೀಸ್ ಉಂಡು ಅಕಲ್ನ ಗ್ರೋತ್ ಈತುಂಡು ಅಕಲ್ನ ಬ್ಯಾಕ್ ಟೆಸ್ಟಿಂಗ್ ರಿಪೋರ್ಟ್ ಈತುಂಡು ಲಾಸ್ಟ್ 5 years ಅಕಲ್ನ ಫಿನಾನ್ಷಿಯಲ್ ಸ್ಟೇಟ್ಮೆಂಟ್ಸ್ ಎಂಕ್ಲೆ ಗೊತ್ತುಂಡು ಪ್ರಾಫಿಟಬಲ್ ಉಳ್ಳೇರ ಲಾಸ್ ಉಳ್ಳೇರ ಪಂದು ಅಕಲ್ನ ಫ್ಯೂಚರ್ ಆಪುನ ಪ್ರೊಡಕ್ಷನ್ದ ಬಗ್ಗೆ ಎಂಕ್ಲೆಗೆ ನ್ಯೂಸ್ ತಿಕ್ಕೊಂಡು ಅಕಲ್ನ ಫಿನಾನ್ಷಿಯಲ್ ಸ್ಟೇಟ್ಮೆಂಟ್ ಡಿಸ್ಕ್ಲೋಸ್ ಮಲ್ಪೇರು ಆತ ಟ್ರಸ್ಟ್ ಬೊಕ್ಕ ಟ್ರಾನ್ಸ್ಪರೆನ್ಸಿ ಉಪ್ಪುಂಡು ಇತ್ತೆ ಟೋಕನ್ ಇನ್ವೆಸ್ಟ್ ಮಲ್ಪೊಡ್ಚಿ ಕ್ರಿಪ್ಟೋ ಇಂಡೆಕ್ಸ್ಡ್ ಪಾಡ್ವೇರು ನಾವು ಪನ್ಪುನು ದಾಯಕ್ ಪಂಡ ಟೋಕನ್ ಇನ್ವೆಸ್ಟ್ ಮಲ್ಪೇರು ಜನಕ್ಲೆಡ್ಲ ಸ್ಕ್ರೀನ್ ಟೈಮ್ ಆತು ಉಪ್ಪಂದು ಅಕಲ್ ಬೇಲೆಡ್ ಉಪ್ಪೇರು ಅವು ಟೋಕನ್ ಕರೆಕ್ಟ್ ಉಂಡ ಕೆಲವು ಜನ ಉಳ್ಳೇರು ಏತ್ ಅವು ಟೋಕನ್ ಇನ್ವೆಸ್ಟ್ ಮಲ್ಪೇರು ದ ವೆರಿ ಗುಡ್ ದೇ ನೋ ವಿಚ್ ಟೋಕನ್ ಓನ್ಲಿ ವಿಲ್ ಗೋ ಅಪ್ ಓ ಟೋಕನ್ ಜೆನ್ವಿನಿಟಿ ಉಂಡು ಅಂಚ ಸೊ ಆ ಒಂಜಿ ವಿಷಯ ಮಾತ್ರ ಯಾನ್ ಬಂದು ಮುಂದಾದ ಪಂಡ ಇನ್ವೆಸ್ಟ್ ಇನ್ ದ BTC ದಟ್ ಈಸ್ ದ ಇಂಡೆಕ್ಸ್ ಆಫ್ ಕ್ರಿಪ್ಟೋ ಇಥೀರಿಯಂ ಬೋರ್ಡನ್ನು ಇನ್ವೆಸ್ಟ್ ಮಲ್ಪೊಲಿ ಕೆಲವು ಮೇಜರ್ ಟೋಕನ್ಸ್ ಇಡಿರಿ ಇನ್ವೆಸ್ಟ್ ಮಲ್ಪೊಲಿ ವಿಚ್ ಹ್ಯಾವ್ ಬೀನ್ ದೇರ್ ಇನ್ ದ ಮಾರ್ಕೆಟ್ ಫ್ರಮ್ ಅ ಲಾಂಗ್ ಪೀರಿಯಡ್ ಆಫ್ ಟೈಮ್ ಅಂಚ ಕ್ರಿಪ್ಟೋಡು ಯಾನ್ಕಿ ಪಂಡೆ ಇರೆಗ್ ಕಾಯಿನ್ DCX ಇರೆಗ್ ಇನ್ವೆಸ್ಟ್ ಮಲ್ಪೊಲಿ ಮಾತ್ರ ಒಂಜಿ ಇರ ಮನಸ್ಸು ಹಿಡಿದು ಓಡು ಇರೆಗ್ ದಾದ ಲಾಭ ಹಾಪುಂಡು ಐಟ್ 30% ಇಸ್ ದ ಫ್ಲಾಟ್ ಟ್ಯಾಕ್ಸ್ ಯುವರ್ ಪೇಯಿಂಗ್ ಇಂಡಿಯಾಡು ಉಪ್ಪುನಾಗ 1 ಲಕ್ಷ ಇರೆ ಕ್ರಿಪ್ಟೋಡ್ ಲಾಭ ಆಂಡ 30% ಈಸ್ ಯುವರ್ ಡೈರೆಕ್ಟ್ ಟ್ಯಾಕ್ಸ್ ಸೆಕೆಂಡ್ ವಿಷಯದಾದ ಯು ಕೆನಾಟ್ ಆಫ್ಸೆಟ್ ಯುವರ್ ಲಾಸಸ್ ಡೋಂಟ್ ಕನ್ಸಿಡರ್ ಕ್ರಿಪ್ಟೋ ಟು ಬಿ ಅ ಟ್ಯಾಕ್ಸ್ ಫೇವರಬಲ್ ಇನ್ವೆಸ್ಟ್ಮೆಂಟ್ ದಾಲ ಇರೆಗ್ ತಿಕ್ಕುಜಿ ಕ್ರಿಪ್ಟೋಡು ಪಾರ್ಟಿನ ಟ್ಯಾಕ್ಸ್ ದಾಲ ರೆಡ್ಯೂಸ್ ಆಪುಜಿ ಡೋಂಟ್ ಕನ್ಸಿಡರ್ ಕ್ರಿಪ್ಟೋ ಟು ಬಿ ಅ ರಿಟೈರ್ಮೆಂಟ್ ಫಂಡ್ ಇಟ್ ಇಸ್ ಅ ಸಿಮೆಟ್ರಿಕ್ ಇನ್ವೆಸ್ಟ್ಮೆಂಟ್ ವಿಚ್ ಇಸ್ ಹೈ ರಿಸ್ಕ್ ಹೈ ರಿವಾರ್ಡ್ಲ ಉಂಡು ಮಾತ್ರ ಇಂದು 4 ವಿಷಯ ಆರ್ ವ್ಯೂವರ್ಸ್ ಶುಡ್ ಕೀಪ್ ಇನ್ ಮೈಂಡ್ ಟ್ಯಾಕ್ಸ್ ಉಂಡು ಒನ್ ಮೋರ್ ವೆರಿ ಇಂಪಾರ್ಟೆಂಟ್ ಥಿಂಗ್ ಆ್ಯಂಡ್ ವ್ಯೂವರ್ಸ್ಗೆ ಪನ್ಪೆ 1% TDS ಉಂಡು ಆನ್ ಎವ್ರಿ ಸೆಲ್ ಟ್ರಾನ್ಸಾಕ್ಷನ್ TDS ಪಂಡ ಟ್ಯಾಕ್ಸ್ ಡಿಡಕ್ಟಬಲ್ ಅಟ್ ಸೋರ್ಸ್ ಆನ್ ಎವ್ರಿ ಸೆಲ್ ಟ್ರಾನ್ಸಾಕ್ಷನ್ ದಿಸ್ ಇಸ್ ಅಬೌಟ್ ಕ್ರಿಪ್ಟೋ ಯಾನ್ಲ ಪನ್ನೊಂದುಲ್ಲೆ ಕ್ರಿಪ್ಟೋ ಆ್ಯಂಡ್ ಟೋಕನ್ ಇನ್ವೆಸ್ಟ್ ಮಲ್ತೊಂದಿಜ್ಜಿ ಬಿಕಾಸ್ ಐ ಹ್ಯಾವ್ ಟು ಟೆಲ್ ವಾಟ್ ಐ ಆಮ್ ಇನ್ವೆಸ್ಟಿಂಗ್ ಆ್ಯಂಡ್ ವಾಟ್ ಐ ಆಮ್ ನಾಟ್ ಇನ್ವೆಸ್ಟಿಂಗ್ ಬಟ್ ಲಾಂಗ್ ಟರ್ಮ್ ಐ ಆಮ್ ಬುಲಿಶ್ ಆನ್ ದ BTC ಮಾರ್ಕೆಟ್ ಐ ಆಮ್ ಬುಲಿಶ್ ಇನ್ ದ ಇಥೇರಿಯಂ ಮಾರ್ಕೆಟ್ಸ್ ಅವು ಏನು ಪನ್ನೊಂದುಲ್ಲೆ ದಾಯಕ್ ಪಂಡ ವೆನ್ ವಿ ಆರ್ ಸೆಬಿ ಲೈಸೆನ್ಸ್ ಟ್ರೇಡರ್ಸ್ ವಿ ಆರ್ ಟಾಕಿಂಗ್ ಅಬೌಟ್ ಅ ವೆರಿಫೈಡ್ ಹೋಲ್ಡಿಂಗ್ಸ್ ಕಾರ್ಪೊರೇಟ್ ಬಾಂಡ್ಸ್ ಉಪ್ಪು ಲಾಂಗ್ ಟರ್ಮ್ ಉಪ್ಪು ಪೋರ್ಟ್ಫೋಲಿಯೋ ಉಪ್ಪು ಎನ್ನ ಇನ್ವೆಸ್ಟ್ಮೆಂಟ್ಸ್ ಇನ್ ರಿಯಲ್ ಎಸ್ಟೇಟ್ಸ್ ಉಪ್ಪು ಫ್ಲಾಟೆಡ್ ಲ್ಯಾಂಡ್ ಪಾಡೋದು ದಾಯಕ್ ಪಂಡ ಐ ಸಿ ಮ್ಯಾಂಗ್ಳೂರ್ ಟು ಬಿ ಅ ಬೂಮಿಂಗ್ ಮಾರ್ಕೆಟ್ ಅಗೇನ್ Mangalore to be a booming market and real estate Mangalore can do still better from here. And you anyways told we have to diversify investment. Diversify malpode. Ida ಕೆಲವು ಬಂದ್ಪುನು 6 ಆಪ್ಷನ್ ಟ್ರೇಡಿಂಗ್ ಕೊರ್ಪೇರ್ ಎಂಕ್ಲೆಗ್ ಪುರ 10 ಟೈಮ್ ಆಪುನು 9 ಟೈಮ್ ಆಪುನು ಆರ್ದಾಯಗ ಆರ್ನ ಪೂರ್ಣ ಕ್ಯಾಪಿಟಲ್ ಆಪ್ಷನ್ ಪಾಡುಜೇರ್ ಅಂಚಿನ ಉಳ್ಳೇರು ದಟ್ ಕೈಂಡ್ ಆಫ್ ಮಿಸ್ಕನ್ಸೆಪ್ಷನ್ ಇಸ್ ಆಲ್ಸೋ ದೇರ್ ಟ್ರೈನಿಂಗ್ so many students definitely criticisms ಇರೆಗ್ ಉಪ್ಪುಂಡು ಈ ಟೈಪ್ ಆಫ್ ಮಾರ್ಕೆಟ್ ಗ್ರೂಪ್ ನಾವು ವಿ ಆರ್ ಡೈರೆಕ್ಟ್ಲಿ ಡೀಲಿಂಗ್ ವಿತ್ ಪೀಪಲ್ಸ್ ಮನಿ ಕರೆಕ್ಟ್ ಅತ್ತೆ ನಮ್ಮ ಇಂಡೈರೆಕ್ಟ್ ಡೀಲ್ ಮಲ್ಪುಣ ಅಂತ ನಮ್ಮ ಡೈರೆಕ್ಟ್ ಅದು ಜನಕ್ಲೆನ ಕಾಸಿಟ್ಟು ಡೀಲ್ ಮಲ್ಪುಣ ಪಂಡ ವಿತ್ ಪ್ರಾಪರ್ ಡಿಸ್ಕ್ಲೇಮರ್ ಆಕ್ಲೆನ ರಿಸ್ಕ್ ದಾದ ಪನ್ಪ ನಮ್ಮ ಫಸ್ಟಿಗೆ ಮಾರ್ಕೆಟ್ ಡೈನಾಮಿಕ್ಸ್ ಕ್ಲಿಯರ್ ಮಲ್ಪ ಬೊಕ್ಕ ಜನಕ್ಲು ಎಂಕ್ಲೆ ಟ್ರಸ್ಟ್ ಮಲ್ತು ಇನ್ವೆಸ್ಟ್ ಮಲ್ಪೇರ್ ಆ್ಯಂಡ್ ಪೀಪಲ್ ಆರ್ ಡೂಯಿಂಗ್ ವೆಲ್ ಮಾತ್ರ ಏನು ಬಂದು ಮುಂದಾದ ಪಂಡ ಆರ್ದಾಯಕ್ ಪೂರ ಕ್ಯಾಪಿಟಲ್ ಆಪ್ಷನ್ಸ್ ಪಾಡುಜೇರ್ ದಾಯ ಪಂಡ ಯಾನ್ಲ ಪನೊಂದು ಲಿಂಕುಲ್ ಡೈವರ್ಸಿಫೈ ಮಲ್ಪಡತ್ತೆ ಇರ್ನ ಕ್ಯಾಪಿಟಲ್
ಯಾನ್ಲ ಎನ್ನ ಕ್ಯಾಪಿಟಲ್ ಆಪ್ಷನ್ಸ್లో ಉಂಡು ಮಾತ್ರ ದೇರ್ ಇಸ್ ಅ ಸೆಲೆಕ್ಟೆಡ್ 5% 6%. ಬೇತೆ ಎನ್ನ ಈಕ್ವಿಟಿ ಉಂಡು ಯಾನ್ಲ ಡೈವರ್ಸಿಫೈ ಮಲ್ಪೋಡು. ಯು ಕೆನಾಟ್ ಪುಟ್ ಆಲ್ ಯುವರ್ ಎಗ್ಸ್ ಇನ್ ಒನ್ ಬಾಸ್ಕೆಟ್. ದೇರ್ ಇಸ್ ನೋ ಟ್ರೇಡರ್, ನೋ ಇನ್ವೆಸ್ಟರ್. ವಿ ಹ್ಯಾವ್ ಗಾಟ್ ಸೋ ಮೆನಿ ಪೀಪಲ್ ಇನ್ ಮ್ಯಾಂಗ್ಳೂರ್ ಆಲ್ಸೋ, ಬಿಗ್ ಪ್ರೊಫೈಲ್ಸ್ who have made money in real estate, but after that they have invested their money in stock markets. Diversification is like bode. ಎಂಗೆ ಕೈತ ಪನ್ಲೆ ಇತ್ತೆ ಡೈವರ್ಸಿಫಿಕೇಶನ್ ದ ಪಂಡಾರ ಅಂಡ್ ಇರ್ ಒಂದುಲ ಮೆನ್ಷನ್ ಮಂತಾಡು ರಿಯಲ್ ಎಸ್ಟೇಟ್ ಕಾಸ್ಟ್ ಮಂತದ ಸ್ಟಾಕ್ ಮಾರ್ಕೆಟ್. ಮ್ಯಾಂಗ್ಳೂರ್ ದ ರಿಚ್ ಪೀಪಲ್ ವಾಟ್ ಆರ್ ದೇ ಡೂಯಿಂಗ್ ವಿತ್ ದ ಮನಿ? Okay. Unji and pan pere. Itte mast jana who are rich, right? They have made money in real estate. Air grow aundulle. Ire gan simple calculation an korke. Irla itte unji koti panda. Next 30 years you will be having 240 crores. It kali 20% rate of return to compound malta now minimum. Barpune mutual funds id. In the last 2 years the Indian market unte bearish sided undu. Future it definitely will happen. Indian market will boom. Because our economy is that great. Invest in India. India will grow. Matra yanirek dada panpun panda. ಇತ್ತೆ ಜನಕ್ಕಳು ಇನ್ವೆಸ್ಟ್ಮೆಂಟ್ಸ್ ಕೆಲವು ಮಾರ್ಕೆಟೆಡ್ ಫಸ್ಟ್ ಕಾಸು ಮಲ್ಪೇರು, ಬೊಕ್ಕ ರಿಯಲ್ ಎಸ್ಟೇಟ್ ಮಲ್ಪೇರು. ಯಾನ್ ಅಂಚನೆ ಮಲ್ತೊಂದುಲ್ಲೆ ಕೆಲವು ರಿಯಲ್ ಎಸ್ಟೇಟ್ ಮಲ್ತು ಇಂಚ ಮಾರ್ಕೆಟ್ ಡೈವರ್ಸಿಫೈ ಮಲ್ಪೇರು. ಬೊಕ್ಕ ಕೆಲವು ಕಾಸು ಈ ತುಪ್ಪುಂಡು ಮಣ್ಣು ಹಾಕ್ಲಿಕ್ಕೆ ಗೊತ್ತಿಜ್ಜಿ ಓಲ್ಡ್ ಡೈವರ್ಸಿಫೈ ಮಲ್ಪುಡು ಅಂಡ್ ಇಲ್ಲಡ್ಲ ಕಾಸು ದಿಪ್ಪುನಲ್ಲ ರಿಸ್ಕಿನೇ ಕರೆಕ್ಟ್ ಅತ್ತೆ ಎಂಚ ಇರ್ದೀಪಾರು ಕೆಲವು ಅವೇ ಗೊತ್ತಪ್ಪುಜಿ. ಕೆಲವು ಯು ನಾಟ್ ಬಿಲೀವ್ ಒಂಜಿ ಕ್ಲೈಂಟ್ ಗುಜರಾತ್ ಬತ್ತಿತ್ತೇರು ಖಾಲಿ ಮ್ಯಾಂಗ್ಳೂರ್ ಹೆಂಗೆ ತಿಕ್ಕೆರೆ. ಓಕೆ, ಈಸಿಲಿ ಹ್ಯಾಸ್ ಗಾಟ್ 2 to 3 crores ಇನ್ ಕ್ಯಾಶ್. ಅರೆ ಗೊತ್ತಿಜ್ಜಿ ದಾದ ಮಲ್ಪೊಡು ಬಂದು ಆರು ಪನ್ನೊಂದುಲ್ಲೇರಿ ಇರ್ನ ಅಕೌಂಟ್ಗೆ ಪಾಡೋರಿ ಹೆಂಗೆ ಪಾಡ್ನೆ ಎಲ್ಲ ಐಟಿ ತಗೊಳ್ಳಿ ಹೆಂಗೆ ಬದುಕೇನೆ ಅದು ಕರೆಕ್ಟ್. ಇಟ್ ಈಸ್ ನಾಟ್ ಅ ಜೋಕ್. ಯಾನ್ ಪಂಡೆ ಈರೆಗ್ ಐತ ಸೋರ್ಸ್ ಬೋಡೆ ಎಂಚ ಇನ್ಕಮ್ ಒಲ್ಪಡದು ಬೈದನ್ ಬಂದು. ಸೊ ಜನಕ್ಕೆ ಗೊತ್ತಿಜ್ಜಿ ದಾದ ಮಲ್ಪಂಡ ಆಯ್ನ ಆಲ್ರೆಡಿ ಮಾರ್ಕೆಟ್ ಇನ್ವೆಸ್ಟ್ಮೆಂಟ್ಸ್ ಉಂಡು ಆರ್ನ ಇಜ್ಜಿ ಬಂದಿಜ್ಜಿ ಬೇತೆ 6 ಮನೆ ಎನ್ನೊಟ್ಟಿಗೆ ಒಂಜಿ ಸಜೆಷನ್ ಆರ್ ಎಂಕ್ ಬೇತೆ ಕಾನ್ಫರೆನ್ಸ್ ಪಾತಿರ್ನ ವರ್ಕ್ಶಾಪ್ ಎಂಕ್ ತೂದಿತ್ತೇರು ಅಂಚ ಅವು ಪುರ ತೂದು ಈ ವಾಸ್ ವೆರಿ ಹ್ಯಾಪಿ ಟು ಕಮ್ ಆ್ಯಂಡ್ ಮೀಟ್ ಮೀ ಇನ್ ಮೈ ಆಫೀಸ್. ರಡ್ದಿನ ಇತ್ತೇರು ಎಂಕಲ್ನ ಆಫೀಸ್ ಎಂಕಲ ಕಮ್ಯುನಿಕೇಶನ್. ಈ ಗಾಟ್ ಲಾಟ್ ಆಫ್ ಇನ್ಸೈಟ್ಸ್ ಆ್ಯಂಡ್ ಈ ಟುಕ್ ಇನ್ಸೈಟ್ಸ್ ಆ್ಯಂಡ್ ಈವೆಂಟ್ ಇಟ್ ಹೆಲ್ಪ್ಡ್. ಬಟ್ ಹ್ಯಾನ್ ಪನ್ಪುಂದಾದ ಪಂಡ ಇಂಚಿನಕುಲು ಉಳ್ಳೇರು ಸ್ಪೆಷಲಿ ಗುಜರಾತ್ ಮಹಾರಾಷ್ಟ್ರ ಗೋನಿಡ್ ಕಾಸು ನಂಬುಚಾರ್ ಅಕ್ಲೆ ಗೊತ್ತಿಜ್ಜಿ ಅಕ್ಲೆ ಜನಕ್ಲು ಓಡು. ದೇ ಆರ್ ರೆಡಿ ಟು ಇನ್ವೆಸ್ಟ್. You have a good business plan, they're definitely ready to invest in you also. So yan panpunu current nama current environment and world we are living in, you cannot give an excuse that I don't have money. Resources are available anywhere. Ola business out is start malpule ir grow up. Janakle mindset first ge kaas malpod yan itte start malpunaga okay enke trading the skill ittundu knowledge ittundu okay that is fine. Starting eng employees yan orene start maltitte bokonji intern ittundu who helped me, right? From our team only, okay, and even her name is Anvita, so in your team also I know there is Anvita. So intern ittare yan start malpunaga ಮಾತ್ರ ಅವತ್ತು ಬುಕ್ಕಿತ್ತೆ ಟೀಮ್ ಗ್ರೋ ಅಂಡ್ ಸೊ ದುಂಬು ಎಂಕುಲೆ ಪೂರ ಮಲ್ತುಂದಿತ್ತ ಮೆಂಟ್ರಿಂಗ್ಲ ನಾವು ಮಲ್ತುಂದ ಡೇಟಾಲ ನಾವು ಸೇಲ್ಸ್ಲ ಯಾನೆ ಕಸ್ಟಮರ್ ಸಪೋರ್ಟ್ಲ ಯಾನೆ. ಬಟ್ when the business grows you learn other things. No, ಜನಕ್ಲು ಫಸ್ಟೇ ಪೋಡ್ವೇರು ಬಿಸ್ನೆಸ್ ಪಾಡ್ ಬಿಸ್ನೆಸ್ ಇರ್ ಪಾಡ್ಲೆ ಈರೆಗ್ ರಿಸೋರ್ಸಸ್ ತಿಕ್ಕೊಂಡು ಕಾಸು ಕೊರ್ಪುನಕ್ಲು ಉಳ್ಳೇರು ಫಂಡರ್ಸ್ ಉಳ್ಳೇರು. ಪೀಪಲ್ ವಾಂಟ್ ಇಫ್ ಯುವರ್ ಐಡಿಯಾ ಇಸ್ ಗುಡ್ ಯು ಕ್ಯಾನ್ ಗ್ರೋ ಎನಿವೇರ್. ಅವು ಒಂಜಿ ಮೈಂಡ್ ಸೆಟ್ ಉಪ್ಪೋಡು. ಬಟ್ ವೆನ್ ಯು ಟಾಕಿಂಗ್ ಅಬೌಟ್ ಡೈವರ್ಸಿಫಿಕೇಶನ್ ನನ್ನೊಂಜಿ ಪಾರ್ಟ್ ಒಂಜಿ ಎಲ್ಲೇ ಆ್ಯಡ್ ಮಲ್ಪೆ ಜನಕ್ಲು ಫಾರೆಕ್ಸ್ ಮಾರ್ಕೆಟ್ಸ್ಲ ಹೆವಿ ಬರೊಂದುಲ್ಲೇರು. ನಾವು ಐ ಆಮ್ ಅ ಸೆಬಿ ಲೈಸೆನ್ಸ್ ಟ್ರೇಡರ್. ಯಾನ್ ಜಾಸ್ತಿ ಫಾರೆಕ್ಸ್ದ ಬಗ್ಗೆ ಪಾತ್ರೆ ಪೋಪುಜಿ ದ್ಯಾಕ್ ಪಂಡ ಫಾರೆಕ್ಸ್ ಇಸ್ ಕನ್ಸಿಡರ್ ಟು ಬಿ ಇಲ್ಲಿಗಲ್ ಅಂಡರ್ ದ ಇಂಡಿಯನ್ ಲಾ. ದೇರ್ ಆರ್ ಜನಕ್ಲು ಎಕ್ಸ್ನೆಸ್ಡ್ ಓಪನ್ ಮಲ್ಪೇರ್ ಅಕೌಂಟ್. ದೆನ್ ದೆರ್ ಇಸ್ ಆಕ್ಟಾ ಎಫೆಕ್ಟ್ಸ್ ಪಂದೊಂಜಿ ಉಂಡು. ದೆರ್ ಇಸ್ ನೋ RBI ಸಪೋರ್ಟ್ ಆರ್ ನೋ RBI ಬ್ಯಾಕಪ್ ಫಾರ್ ಫಾರೆಕ್ಸ್. ಅವು ಬುಡ್ದು ಇರೆಗ್ ಇಂಡಿಯನ್ ಲಾದ ಪ್ರಕಾರನೇ ಫಾರೆಕ್ಸ್ಗೆ ಆತ್ ಲೀಗಲ್ ಕನ್ಸಿಡರ್ ಮಲ್ಪುಜಿ ನನ್ನೊಂಜಿ ವಿಷಯದಾಡ ಪಂಡ ಈ ಫಾರೆಕ್ಸ್ ಪಾಡ್ದು ಕಾಸು ದೆರ್ ಇಸ್ ನೋ ಪ್ರಾಪರ್ ಬ್ಯಾಕಪ್. ಅವು ಆ್ಯಕ್ಚುಲ್ ಅದು ಐಟೆ ಟ್ರೇಡ್ ಆವೊಂದುಂಡ ಅವ್ರು ಹೋಲ್ಪೋತುಂಡು ಅವು ಏರಿಗೆ ಗ್ಯಾರಂಟಿ ಕೊರ್ರೆ ಆಪುಜಿ ಮತ್ತು ಜನಕ್ಲು ಉಳ್ಳೇರು who are trading from a long time, who already have trust in that market, they still continue trading, and I'm not against that. ಇದು ಎಂಕಲ್ನ ಸ್ಟೂಡೆಂಟ್ಸ್ಲ ಉಳ್ಳೇರು ಎನ್ನೊಟ್ಟಿಗೆ ಡೌಟ್ಸ್ ಕೇನ್ವೇರು ಸರ್ ಫಾರೆಕ್ಸ್ ಏನು ಚೈರ ಅನ್ನೋದು ಯಾರು ಹಾಕ್ಲಿಕ್ಕೆ ಸಜೆಸ್ಟ್ ಮಲ್ಪೆ ಮತ್ತು ಯಾನ್ ಪರ್ಸನಲ್ ಅದು ಮಲ್ಪುಜಿ ಬಿಕಾಸ್ ಇಟ್ ಈಸ್ ಕನ್ಸಿಡರ್ಡ್ ನಾಟ್ ಟು ಬಿ ಲಿಟಲ್ ಇಲ್ಲೀಗಲ್. ಮತ್ತು ಜನಕ್ಲು ಮಲ್ತೊಂದುಲ್ಲೇರು ಎಂಚ ಮಲ್ತೊಂದುಲ್ಲೇರು ರಿಚ್ ಪೀಪಲ್ ದೇ ಮೇಕ್ ಮನಿ ಇನ್ ಮ್ಯಾಂಗ್ಳೂರ್ ದೇ ಗೋ ಆ್ಯಂಡ್ ಸೆಟಲ್ ಇನ್ ದುಬೈ. ಟ್ಯಾಕ್ ಪಂಡ ದುಬೈ ಟ್ಯಾಕ್ಸ್ ಇರೆಗಿಜ್ಜಿ ಕರೆಕ್ಟ್ ಅತ್ತೆ ಟ್ಯಾಕ್ಸ್ ಇರೆ ಕಟ್ಟೆರೆ ಇಜ್ಜಿ ಅವು ಬಿಡ್ದು ಫಾರೆಕ್ಸ್ ಇಸ್ ಕಂಪ್ಲೀಟ್ ಕನ್ಸಿಡರ್ಡ್ ಟು ಬಿ ಅ ವೆರಿ ಬಿಗ್ ಮಾರ್ಕೆಟ್ ಇನ್ ದುಬೈ ಮಲ್ಪೇರ್ ಕಾಸು ಮಲ್ಪುನಕ್ಲು ಒಲ್ಲಬೋದು ಕಾಸು ಮಲ್ಪೇರ್ ಅಂಚದಾಲಿ ಜಿತ್ತೆ ಮುರಾನಿ ನಾನು ದುಬೈ ಪೋದಿತ್ತೆ ನಾನು ರಡ್ ಜನ ಟ್ರೇಡರ್ಸ್ ಹಂಗೆ ಇನ್ವೈಟ್ ಮಲ್ತಿತ್ತೆ ಅಕುಲ್ 90% ಗುಬ್ಬುನ ಫಾರೆಕ್ಸ್ ಮಾರ್ಕೆಟೆಡ್ ಮತ್ತೆ ಯಾನ್ ಮಲ್ಪುಜಿ ಇದಾಗಿ ಬಟ್ ಐ ಆಮ್ ಲೈಸೆನ್ಸ್ ಇನ್ ದ ಇಂಡಿಯನ್ ಮಾರ್ಕೆಟ್. ಸೊ ಎಂಕ್ ಅದು ಯಾನ್ ಪನ್ಪುಂಡು ಜನಕ್ಕೆ ಮಲ್ಪುಲೆ ನಿಕ್ಲೆಗೆ ನಾಲೆಜ್ ಇತ್ತು ನಿಕುಲ್ ಮಲ್ಪುಲೆ ಮಾತ್ರ ಯಾನ್ ನಿಕ್ಲೆಗೆ ಆಯ್ತಾ ಕಾನ್ಸ್ಲ ಪನ್ಪುನು ಕಾನ್ಸ್ ಉಂಡು ಪ್ರಾಸ್ಲ ಉಂಡು.
ಅಂಚ ತೂವೇರೆ ಪೋಂಡ ಇರ್ ಪಂಡ ಡೈವರ್ಸಿಫಿಕೇಶನ್ ನನ್ನೊಂಜಿ ಇರೆಗ್ ಡೈವರ್ಸಿಫಿಕೇಶನ್ ಮಾರ್ಕೆಟ್ ಅನ್ನಿತ್ತೆ ಪನ್ನಾಗ ವ್ಯೂವರ್ಸ್ ನಕ್ಲೆಗ್ಲ ಶಾಕ್ ಆವು. ಪಾಕಿಸ್ತಾನ್ ಸ್ಟಾಕ್ ಎಕ್ಸ್ಚೇಂಜ್, ಕರಾಚಿ ಸ್ಟಾಕ್ ಎಕ್ಸ್ಚೇಂಜ್, ಇಟ್ ಈಸ್ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಗ್ರೋಯಿಂಗ್ ಇಂಡೆಕ್ಸ್ ಫಂಡ್. ಕೆನ್ ಯು ಬಿಲೀವ್? ಒಂಜಿ ಪಾಕಿಸ್ತಾನ್ ಸ್ಟಾಕ್ ಮಾರ್ಕೆಟ್, ಒಂಜಿ ಟರ್ಕಿಶ್ ಸ್ಟಾಕ್ ಮಾರ್ಕೆಟ್. ಕೆನ್ ಯು ಬಿಲೀವ್? ಇಟ್ ಈಸ್ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಗ್ರೋಯಿಂಗ್ ಇಂಡೆಕ್ಸ್ ಫಂಡ್. ಇನ್ನೊಂದು ಕ್ವಶನ್ಸ್ ಉಂಡ ಇಂದು ಬಗ್ಗೆ. ಕಂಟ್ರಿ ಈಸ್ ಇನ್ ಅ ಟೆರಿಬಲ್ ಸ್ಟೇಟ್. ಫಾರ್ ಎಕ್ಸಾಂಪಲ್ ಪಾಕಿಸ್ತಾನ್ ವಾರ್ಸ್ ಏಪಾಗ್ಲಾವು ಡಿಫೆನ್ಸ್ಗೆ ಇನ್ವೆಸ್ಟ್ಮೆಂಟ್ ಬೋರ್ಡ್ ಹಾಪುಂಡು ಅಕುಲ್ ದಾದ ಮಲ್ಪೇರು ಮನಿ ಪ್ರಿಂಟ್ ಮಲ್ಪೇರು. ಮನಿ ಪ್ರಿಂಟ್ ಅನ್ನಂಗ ದಾದ ಹಾಪುಂಡು ಇನ್ಫ್ಲೇಷನ್ ಇಂಕ್ರೀಸ್ ಆಪುಂಡು. ಇನ್ಫ್ಲೇಷನ್ ಇಂಕ್ರೀಸ್ ಅನ್ನಂಗ ದಾದ ಹಾಪುಂಡು ಕನ್ಸಂಪ್ಷನ್ ಗೂಡ್ಸ್ ದ ಪ್ರೈಸಸ್ ಮಿತ್ತು ಪೋಪುಂಡು. ಮತ್ತು ಈರೆ ಕನ್ಸಂಪ್ಷನ್ ಗೂಡ್ಸ್ ಈಸ್ ಇಟ್ ಅ ನೆಸೆಸಿಟಿ ಆರ್ ಅ ಲಕ್ಸರಿ? ಮ್ಯಾಗಿ ನೂಡಲ್ಸ್ ಈಸ್ ಇಟ್ ಅ ನೆಸೆಸಿಟಿ ಆರ್ ಅ ಲಕ್ಸರಿ? ನೆಸೆಸಿಟಿ. ಕನ್ಸಂಪ್ಷನ್ ಗೂಡ್ಸ್ ಈಸ್ ಅ ನೆಸೆಸಿಟಿ ಫಾರ್ ಯು. ಐತ ಪ್ರೈಸ್ 10 ಹಿಡಿದು 15 ಪೋಂಡಲ್ಲ ಇರ್ ಬೈಮಲ್ ಪೂಜಾರ ಬೈಮಲ್ ಪೋರ್ ಇರ್ ಅವು ಬೈಮಲ್ ಪುನಾಗ ಸ್ಟಾಕ್ ಮಾರ್ಕೆಟ್ ಹಿಡ್ದಾದ ಹಾಪುಂಡು ಪ್ರೈಸಸ್ ಮಿತ್ತು ಪೋಪುಂಡು ದಾಯಕ್ ಪಂಡ ಅವ್ಲು ರಿಫ್ಲೆಕ್ಟ್ ಹಾಪುಂಡು. ದಟ್ ಈಸ್ ವೈ ದ ಕಂಟ್ರಿ ದಟ್ ಈಸ್ ಈವನ್ ಇನ್ ಅ ಟೆರಿಬಲ್ ಸ್ಟೇಟ್ ದೇರ್ ಇಂಡೆಕ್ಸ್ ಇಸ್ ಗ್ರೋಯಿಂಗ್ ಅಟ್ ಅ ವೆರಿ ವೆರಿ ಡಿಫರೆಂಟ್ ಲೆವೆಲ್. And Pakistan stock market, that is a Karachi stock exchange, is one of the biggest index growing fund. Because ಡಿಫೆನ್ಸ್ ಹಾಕ್ಲಿಕ್ಕೆ ಇನ್ವೆಸ್ಟ್ಮೆಂಟ್ ಬೋರ್ಡ್ ಅತ್ತೆ ನಾನು ಪನ್ ಲೆಕ್ಕ ಈಗ ಪ್ರಿಂಟ್ ಮಲ್ಪೋಡು ಹಾಪುಂಡು. ಕಾಸು ಪ್ರಿಂಟ್ ಮಲ್ಪುಂಡಂಗ ಈಗ ಇನ್ಫ್ಲೇಷನ್ ಇಂಕ್ರೀಸ್ ಮಲ್ಪೋಡೆ ಹಾಪುಂಡು. ಮಾತ್ರ ಜನಕ್ಲಿನ ಪರ್ಚೇಸಿಂಗ್ ಪವರ್ ಮಲ್ಪೋಡೆ ಹಾಪುಂಡು ಹಾಕ್ಲಿಕ್ಕೆ ಆಪ್ಷನ್ ಇಜ್ಜಿ. ಟರ್ಕಿಶ್ ದ ಸ್ಟಾಕ್ ಮಾರ್ಕೆಟ್, ಯು ನೋ ಟರ್ಕಿಶ್ ಎಕ್ಸ್ಚೇಂಜ್ ಇನ್ ದ ಲಾಸ್ಟ್ 10 years ಇಟ್ಸ್ ಗಾನ್ ಅಪ್ ಬೈ 10x. ಆಯ್ತಾ ವಿಷಯದಾದ ಬಣ್ಣ ಇರು 1 lakh ಖಾಲಿ ಟರ್ಕಿಶ್ ಮಾರ್ಕೆಟ್ ಇಡಿರು 1 lakh ಪಾಡ್ದಿತ್ತನ 10 ವರ್ಷ ದುಂಬು ಇನಿ ಆಯ್ತಾ ವ್ಯಾಲ್ಯೂ 10 lakhs. ಇಟ್ ಹಸ್ ಗ್ರೋನ್ ಅಪ್ ಬೈ 10x. ಇರು 10 ಲಕ್ಷ ಪಾಡ್ದಿತ್ತಂಡ 1 ಕೋಟಿ ಟರ್ಕಿಶ್ ಮಾರ್ಕೆಟ್ ಇಡ್. ಸೊ ಯಾನ್ ಆನ್ಸರ್ ದಾಗಿರಕ್ಕೆ ಪನ್ಪಣ ಇರ್ ಕೈಂಡ ಡೈವರ್ಸಿಫಿಕೇಶನ್. ಸೊ ಇರೇ ಗ್ಲೋಬಲ್ ಮಾರ್ಕೆಟ್ಸ್ಲ ಡೈವರ್ಸಿಫಿಕೇಶನ್ ಮಲ್ಪೋಲಿ. ಕರಾಚಿ ಮಾರ್ಕೆಟ್ದ ಬಗ್ಗೆ ಹೆಂಗೆ ಗೊತ್ತಿಜ್ಜಿ ಅಲ್ಲ ಮಲ್ಪುಜಿ ಹೆಂಗ್ಲೆ ಗೊತ್ತಿಜ್ಜಿ ಇಂಡಿಯನ್ಸ್ ನಕ್ಲೆಗ ಅವ್ಲು ಬುಟ್ಪೇರ ಈ ಜನ ಕೆಲವು ದುಬೈ ಪೋದು ಅವು ಪೂರ ಕೆಲವು ಮಲ್ಪೇರು ಬೇತಾಕ್ಲೇನ ಅಕೌಂಟ್ ಪೂರ ಯಾನ್ ಅವು ಸಜೆಸ್ಟ್ ಮಲ್ಪುಜಿ ಲೈಕ್ ಬಟ್ ಐ ಆಮ್ ಟೋಟಲಿ ಆನ್ ದ ಇಂಡಿಯನ್ ಮಾರ್ಕೆಟ್ಸ್. ಮಾತ್ರ ಐ ಆಮ್ ಗಿವಿಂಗ್ ಯು ಅನ್ ಹೆಡ್ಸ್ ಅಪ್ ದಟ್ ದೀಸ್ ಮಾರ್ಕೆಟ್ಸ್ ಆರ್ ಗ್ರೋಯಿಂಗ್ ಆಲ್ಸೋ ಇನ್ ಅ ಡಿಫರೆಂಟ್ ಲೆವೆಲ್. ಮತ್ತೆ ಹೆಂಗಾಯ್ತಾ ಫ್ಯೂಚರ್ ಗೊತ್ತಿಚ್ಚಿ ಅದು ಅವು ಪಾಕಿಸ್ತಾನ್ ಅವು ಪುರ ಗೊತ್ತಿಚ್ಚಿ. ಬಟ್ ಐ ಆಮ್ ಜಸ್ಟ್ ಸೇಯಿಂಗ್ ಫಾರ್ ದ ನಾಲೆಜ್ ಪರ್ಪಸ್ ದಟ್ ಪೀಪಲ್ ಶುಡ್ ಬಿ ಅವೇರ್ ಆಫ್ ದೀಸ್ ಥಿಂಗ್ಸ್. ದೀಸ್ ಆರ್ ದ ಥಿಂಗ್ಸ್ ಪೀಪಲ್ ಮೈಟ್ ಬಿ ಶಾಕ್ಡ್ ಟು ಹಿಯರ್. ದಾಯಕ್ ಪಂಡ ಈ ಓವರ್ ಆಲ್ ಒಂಜಿ ಸ್ಟಾಕ್ ಮಾರ್ಕೆಟ್ದ ಬಗ್ಗೆ ಪಾತೆರ್ನಾಗ ಸ್ಟಾಕ್ ಮಾರ್ಕೆಟ್ ಇಸ್ ಅ ಡಿವೈಸ್ ದಟ್ ಈಸ್ ಟ್ರಾನ್ಸ್ಫರಿಂಗ್ ಮನಿ ಫ್ರಮ್ ಇಂಪೇಷಂಟ್ ಟ್ರೇಡರ್ಸ್ ಟು ಪೇಷಂಟ್ ಇನ್ವೆಸ್ಟರ್ಸ್. ಟ್ರೇಡರ್ಸ್ ಇಂಪೇಷಂಟ್ ಉಪ್ಪೇರ್ ಪ್ಯಾನಿಕ್ಡ್ ಎಕ್ಸಿಟ್ ಮಲ್ಪೇರ್. ಏರ್ ಪೇಷಂಟ್ ಉಲ್ಲೇರ್ ವಿಲ್ ಮೇಕ್ ಮನಿ ಫ್ರಮ್ ದ ಮಾರ್ಕೆಟ್ಸ್. And that is what I believe in. Selection, action, execution. Next week irek board exam undu. Ir morning kalpara aindina dumbu kalpar. ನಮೈತೆ ಎಲೋಶಿಯಸ್ ಕಾಲೇಜ್ ಮಲ್ಪು ನಾವು ಲಾಸ್ಟ್ ಡೇನೆ ಕಲ್ಪು ನಾವು ಮಾತ್ರ ವಿಷಯದಾದ ಬಂಡ ಮಾರ್ಕೆಟ್ಗೆ ಜನಕ್ಲು ಎಂಚ ಮಾರ್ಕೆಟ್ ಶುರು ಆಗೋಡು ಯಾನ್ ಚಾಟ್ ತೂದು ಗೊಬ್ಬೆ ಬೊಕ್ಕ ಇನ್ವೆಸ್ಟ್ ಮಲ್ಪೆ ಪಂದ್ ನಮ್ಮ ಅಂಚತ್ ನಮ್ಮ ದುಮ್ಮನೆ ಟ್ರೇಡ್ ಪ್ಲಾನ್ ಸೆಟ್ ಮಲ್ಪು. ನೆಕ್ಸ್ಟ್ ವೀಕ್ ದ ಟ್ರೇಡ್ ಪ್ಲಾನ್ ದಾದ ಬಂದು ನಾನು ಇತ್ತನೆ ಸೆಟ್ ಮಾಡ್ತಿದ್ದೆ. It is like an exam. You have to have a trade plan in before. Without plan, nothing is going to work. Without plan, nothing is going to work. Ita nama Aloysius College nama MOU collaborations undu. Students ಗೆ ಬೋಧ್ ಕಲ್ತೊಂದುಲ್ಲ ನಮ್ಮ BCom with investment management. That's a great initiative that's taken by the Aloysius College. And you are also an proud alumni of the college. So ವಿಷಯದಾದ ಪಂಡ ನಮ್ಮ we are bridging the gap. ದಪನ ಜನಕ್ಕೆ ದುಂಬು ಗೊತ್ತಾವುಡು ಮಾರ್ಕೆಟ್ ಸ್ಟಾರ್ಟ್ ಆತನು ಅವತ್ತು ಬುಕ್ ಇರ್ದಾದ ತೂಪುನು ಅವು ಪೂರ ದಟ್ ಈಸ್ ಓನ್ಲಿ ಲೈಕ್ ಹೌ ಯು ನೋ ದೇ ಸೇ ಜೋ ದಿಕ್ತಾ ಹೇ ವೋ ಬಿಕ್ತಾನೆ ಲೈಕ್ ದಾದಾ ಅವ್ಲು ತೋಜದ ಡಿಸಿಷನ್ ಅಂಚಾತ್ ಮಾರ್ಕೆಟ್ ಆಲ್ರೆಡಿ ಆಪರೇಟರ್ ಬೇಸ್ಡ್ ರನ್ ಆವೊಂದುಂಡು ಜನಕ್ಕೆ ಆಲ್ರೆಡಿ ಗೊತ್ತುಂಡು ಮಾರ್ಕೆಟ್ ಒಲ್ಪ ಮುಟ್ಟ ಬರ್ಪುಂಡು ಪಂಡ ಐ ಆಮ್ ಟಾಕಿಂಗ್ ಅಬೌಟ್ ಬಿಗ್ ಪ್ಲೇಯರ್ಸ್. ಸಿ ಮಾರ್ಕೆಟ್ ಈಸ್ ಅ ಗೇಮ್ ಬಿಟ್ವೀನ್ ರಿಟೇಲರ್ಸ್ ಅಂಡ್ FIIs ಏದ್ DIS ಬೊಕ್ಕ FIIs ದೇ ಆರ್ ಕನ್ಸಿಡರ್ ಟು ಬಿ ಇನ್ಸ್ಟಿಟ್ಯೂಷನಲ್ ಪ್ಲೇಯರ್ಸ್ ಪಂಡ ದೇ ಆರ್ ಬಿಗ್ ಪ್ಲೇಯರ್ಸ್. ರಿಟೇಲರ್ಸ್ ಎಂಚ ನಮ್ಮ ಲೆಕ್ಕ ನಮ್ಮ 5 ಲಕ್ಷ 10 ಲಕ್ಷ ಅಂಚ ಪಾಡು ಹಕುಲ್ ಎಂಚ ಪಾಡು 10 ಕೋಟಿ 20 ಕೋಟಿ 30 ಕೋಟಿ ಬಿಕಾಸ್ ದೇ ಆರ್ ಅ ಪೂಲ್. ಅಕುಲ್ ಮ್ಯೂಚುವಲ್ ಫಂಡ್ಸ್ ಲೆಕ್ಕ ಬೇತಕ್ಲೇನ್ ಜನ ಕಾಸು ಬರ ದೆತ್ತದು ಒಂಜೆ ಸತಿ ಪಂಪ್ ಮಲ್ಪೇರ್. ಸೊ ನಮ್ಮ ಎಂಚ ಪಂಡ ವಿ ಹ್ಯಾವ್ ಟು ಫಾಲೋ ದ ಬಿಗ್ ಪ್ಲೇಯರ್ಸ್, ವಿ ಹ್ಯಾವ್ ಟು ನಾಟ್ ಫಾಲೋ ದ ರಿಟೇಲರ್ಸ್. ಸೊ ಬಿಗ್ ಪ್ಲೇಯರ್ಸ್ ಆಲ್ರೆಡಿ ನೋ ಹೌ ದ ರಿಟೇಲರ್ಸ್ ಆರ್ ಗೆಟಿಂಗ್ ಟ್ರ್ಯಾಪ್ಡ್. ದಟ್ ಈಸ್ ಕಾಲ್ಡ್ ಆಸ್ ಇನ್ಸ್ಟಿಟ್ಯೂಷನಲ್ ಟ್ರೇಡಿಂಗ್ ಸ್ಟಡಿ ವಿಚ್ ಐ ಆಮ್ ನೋನ್ ಫಾರ್. ಯಾನ್ ದಾದ ಮಲ್ತೊಂದುಲ್ಲತ್ತೆ ದಟ್ಸ್ ಕಾಲ್ಡ್ ಆಸ್ ಇನ್ಸ್ಟಿಟ್ಯೂಷನಲ್ ಟ್ರೇಡಿಂಗ್. ಮಲ್ಲ ಜನಗಳು ಪಂಡ ಬಿಗ್ ಪ್ಲೇಯರ್ಸ್ ಏಪ ಕಾಸು ಪಾಡುವೇರ್ ಅಂಚ. So overall, there is a lot of growth, there is a lot of potential. Market has got a lot of money. No one should be poor in the markets.
You have knowledge, you will make money. And this is 100%. You don't have knowledge, don't come to the markets. That is what I would like to say. ಎಸ್ ದಟ್ಸ್ ಅ ಟೈಮ್ ಆ್ಯಕ್ಚುಲಿ ಎಂಕ್ಲೆಗ್ ಸುಮಾರು ಈ ರೀತಿ ಪಾತ್ರೆ ಮಸ್ತ್ ವಿಷಯ ಉಂಡು ವ್ಯೂವರ್ಸ್ಗೆ ಲಂಚನೆ ದಟ್ ಒಂದು ಪಾತ್ರೆ ಇರ್ತಿಜಿ ಇತ್ತೆ ಟ್ರೇಡಿಂಗ್ ಎಂಕಲ್ಲು ಆಲ್ಮೋಸ್ಟ್ ಟಚ್ಚೇ ಮಲ್ದಿಜ ಅಂಚಿನ ಬಟ್ ವಿ ವಾಂಟೆಡ್ ಟು ಮೇಕ್ ಶೋರ್ ದಟ್ ಎಂಕಲ್ ಒಂಜಿ ಐತೆ ಬೇಸಿಕ್ ಇನ್ಫಾರ್ಮೇಷನ್ ಒಂಜಿ ಟ್ರಯಲ್ ಲಕ ತೂಕ ಪಾಡ್ಕಾಸ್ಟ್ ಈ ಪಾಡ್ಕಾಸ್ಟ್ಗೆ ಎಂಚ ರೆಸ್ಪಾನ್ಸ್ ಬರ್ಕೊಂಡು ಐತ ಮಿತ್ತು ಗೊತ್ತಾಪುಂಡು ಏತ್ ಇಂಪಾರ್ಟೆಂಟ್ ಉಂಡು ಜನಕ್ಲೆಗೆ ಏತ್ ನೀಡ್ ಉಂಡು ನೆತ್ತ ಸೊ ನಿಖಲ್ನ ರೆಸ್ಪಾನ್ಸ್ ನಿಖಲ್ನ ಕಾಮೆಂಟ್ಸ್ ತೂದು ವಿ ವಿಲ್ ಪ್ಲ್ಯಾನ್ ಸಮಥಿಂಗ್ ಇನ್ ದ ಫ್ಯೂಚರ್ ಇಫ್ ನಿಕ್ಲೆಗ್ ಐತ ಆಸೆ ಇತ್ತಂಡ ಒಂದು ಜಸ್ಟ್ ಸರ್ಫೇಸ್ ಲೆವೆಲ್ ಎಂಚಿನ ಪೂರ ಎಂಕ್ಲೆಗ್ ಒಂಜಿ ಕಾಮನ್ ಏರಿಯಾಗೆ ಪೂರ ಗೊತ್ತಿಜಿತ್ತೆ ಯಾನ್ ಇರಡ್ದು ಸುಮಾರು ಕಲಿತೆ ಹೊಸತ್ ಕಲಿತೆ ಸೊ ಅಂಚಿನಕ್ಲೆಗ್ ಮಾತ್ರ ಒಂದು ಪಾಡ್ಕಾಸ್ಟ್ ಥ್ಯಾಂಕ್ ಯು ಬಟ್ ಇನ್ನ ಟೈಮ್ ಕೊಡ್ದು ಬತ್ತದ ಒಂಜಿ ಶೇರ್ ಮಾಡ್ತೀನಿ ಬಾರಿ ಶೋಕ್ ಪಾತೇರ್ ಬರಲ್ಲ ದಟ್ ಆಲ್ಸೋ ಆಡ್ಸ್ ಬಿಕಾಸ್ ಪಾಡ್ಕಾಸ್ಟ್ ಕಾಲ್ ನಾಲೆಜ್ ಇತ್ತಿನ ಸುಮಾರು ಜನ ಒಂಜಿ ಲೈನ್ ನಂಗೆ ಆ್ಯಡ್ ಮಲ್ಪೆರೆ ಬೋರ್ಡ್ ಇತ್ತುಂಡು ವಿಷಯ ದಾದ ಪಂಡ ಐತೆ ಮಾರ್ಕೆಟೆಡ್ ಜನಕ್ಲೆಗ್ ಒಂಜಿ ಇನ್ವೆಸ್ಟ್ ಮಲ್ಪೋಡ ಅಂಡಲ್ಲ ನಿಕುಲ್ ಅಕ್ಕಲ್ನ ಬುಕ್ ವ್ಯಾಲ್ಯೂ ದಾದ ಪಂದ್ ಚೆಕ್ ಮಲ್ಪುಲ ಐತೆ ಒಂಜಿ ಸ್ಟಾಕ್ ವೈ ಆಮ್ ಸೇಯಿಂಗ್ ದಿಸ್ ಇಸ್ ಮೆನಿ ಪೀಪಲ್ ಆರ್ ಲೂಸಿಂಗ್ ಮನಿ ಬಿಕಾಸ್ ಆಫ್ ರಾಂಗ್ ಗೈಡೆನ್ಸ್ ಈತೆ ಫಾರ್ ಎಕ್ಸಾಂಪಲ್ screener.in ಪಂದ್ ಒಂಜಿ ಉಂಡು ನಮ್ಮ ಬ್ಯಾಕ್ ಗ್ರೌಂಡ್ ಒಂಜಿ ತೋಜ್ಗ screener.in ಪಂದ್ ಅವು ಫ್ರೀ ವೆಬ್ಸೈಟ್ ಏರೆಗ್ಲ ಇದು ಕಾಸು ಕಟ್ಟುನ ಎಂಕ ಕಾಸು ಕಟ್ಟುನ ಬೋಡಿ ಈರೆ ಕಾಸು ಕೊಟ್ಟು ದಾಲೆಜ್ಜಿ ಫ್ರೀ ವೆಬ್ಸೈಟ್ ಅವು ಐಟಿ ಇರೆಗ್ ಪೂರ ಸ್ಟಾಕ್ ದ ಬುಕ್ ವ್ಯಾಲ್ಯೂ ಒಂದು ಚಿಕ್ಕುಂಡು ಫಾರ್ ಎಕ್ಸಾಂಪಲ್ ಒಂಜಿ ಸ್ಟಾಕ್ ಟಾಟಾ ಮೋಟರ್ಸ್ ಆಯ್ತಾ ಆ್ಯಕ್ಚುಯಲ್ ಪ್ರೈಸ್ 1000 rupees ಆಯ್ತಾ ಬುಕ್ ವ್ಯಾಲ್ಯೂ 800 rupees ಆಯ್ತಾ ಮೀನಿಂಗ್ ದಾದ ಅವು ಸ್ಟಾಕ್ ದ ಆ್ಯಕ್ಚುಯಲ್ ವ್ಯಾಲ್ಯೂ 800 ಮಾತ್ರ ರನ್ ಆವೊಂದುಂಡು ಏತ್ ವ್ಯಾಲ್ಯೂ ಇಡುತ್ತೆ 1000 rupees ಇಡು ಇಸ್ ಇಟ್ ಎಕ್ಸ್ಪೆನ್ಸಿವ್ ಆರ್ ಇಸ್ ಇಟ್ ಚೀಪ್ what do you say? It's expensive. It is overvalued. For example, Canara Bank. Yan Murani onji workshop ittana Goa. Appaga janakle yan Canara Bank openly ad recommend maltitte. And I shared them the knowledge also. So enna motive dada janakle kali recommendation kodpunat. I have to share them the knowledge behind it. Appaga Canara Bank da book value ittana 140 rupees. But the stock was running at 90 rupees. So what does it mean? Aita actual value, book value panda dada company the assets minus liabilities. Correct atte. Another formula for book value. Actual value 140. Stock is running at how much rupees? 90 rupees. That means the stock is running at a very attractive valuation. It is running at an undervalued price. Definitely the price itself is showing you that 90 to 140 eighth and almost 50% ಅವಲೇ and ಜನಕ್ಕೆ ಕಾನ್ಫಿಡೆನ್ಸ್ ಬತ್ತನತ್ತೆ ಬೊಕ್ಕ ಬೇತನಿಗಳು ರಿಸರ್ಚ್ ಮಲ್ಪುಲೆ ಆ ಕಂಪನಿ ಪ್ರಾಫಿಟ್ ಉಂಡ ಲಾಸ್ ಉಂಡ ಕೆನರಾ ಬ್ಯಾಂಕ್ ಪೂರಗಳ ಗೊತ್ತುಂಡು ಸೊ ದಟ್ ಈಸ್ ಅ ಈಸಿ ಬೆಟ್ FD 7% malpuna and Canara Bank and I know it front of my eyes only that this can give me 50%. So believe your eyes. Don't trust me. Trust your eyes. That is what I would like to say. Yeah, please continue. Good message. Yeah. ಅವೇ ಆತೆ ಬಂದಿತ್ತೀನಿ ದಟ್ ಎಂಜಿ ಸರ್ಫೇಸ್ ಲೆವೆಲ್ ನಮ್ಮ ಟಚ್ ಮಾಡ್ತೀನಿ ನಿಖಲ್ ಪನೋಡು ನಿಖಲಿಗೆ ನೆತ್ತ ಬಗ್ಗೆ ಈ ಟಾಪಿಕ್ ದ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತಂಡ ವಿಲ್ ಸಿ ವಾಟ್ ವಿ ಕ್ಯಾನ್ ಡೂ ನಮ್ಮ ಊರ್ದಕ್ಲೆಗ್ ಒಂಜಿ ಫಿನಾನ್ಷಿಯಲ್ ನಾಲೆಜ್ ಉಪ್ಪೋಡು ದಾಯಪಂಡ ಇಂಚಿನ ಇನ್ಫಾರ್ಮೇಶನ್ ಎಂಕಲ್ ಹಿಂದಿ ತೂಪ ಕನ್ನಡ ತೂಪ ಇಂಗ್ಲೀಷ್ ಪುರ ತೂಪ ತುಳುಟು ತಿಕ್ಕುಜ್ಜಿ ಅಂಚ ಅಂದ್ ಸೊ ನಂಕಲ ನಾಡ್ರೆ ಇಂಚಿನ ಗೆಸ್ಟ್ ಪುರ ಒಂಚೂರು ಬಂಗಾನೆ ಎಂಕಲ್ ಕೇನೋಡು ಪುರ ಬಟ್ ಮೇರ್ನ ಬಗ್ಗೆ ಸುಮಾರು ಜನ ಎಡ್ಡೆನೆ ಬಂಡೇರು ಸೊ ಬಕ ಮೇರ್ ಪಾತೆರ್ನಲ್ಲ ಏನ್ ಕೆಲವು ತೂಯೆ ಸೊ ಐ ಫೆಲ್ಟ್ ಲೈಕ್ ಮೇರೆಡ್ದು ಒಂಜಿ ಇನ್ಫಾರ್ಮೇಶನ್ ಪಾಸ್ ಅಂಡ್ ಇಟ್ ಇಸ್ ಬೆಟರ್ ಅಂದ್ರೆ ನಮ್ಮ ಆಡಿಯನ್ಸ್ಗಳ ಕೇಂದ್ರೆ ಖುಷಿಯವು ಬೊಕ್ಕ ಕಲ್ಪೆರ್ಲ ಈಸಿಯರ್ ಒಂದು ಎಸ್ ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಪಾಪ್ಯುಲರ್ದು ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಪಾಪ್ಯುಲರ್ ನಮ್ಮ ಪುತ್ತೂರ್ದ ಬ್ರ್ಯಾಂಡ್ ಪಾಪ್ಯುಲರ್ ಐತ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಪ್ಲೀಸ್ ರಿಸೀವ್ ಇಟ್ ಅವೆನ್ ಒಂಜಿ ಓಪನ್ ಮಂತದ ಒಂಜಿ ರಡ್ಡು ತೋಜಲೆ ಎಸ್ ಥ್ಯಾಂಕ್ ಯು ಪಾಪ್ಯುಲರ್ ದ ಚಿಪ್ಸ್ ಉಂಡು ಇರ್ ನೋ ಫೇವರೇಟ್ ಐಟ್ ಎನ್ನ ಜಂಬೋ ರಿಂಗ್ಸ್ ಸರ್ ಫೇವರೇಟ್ ಅಂತ ಮಲ್ದೇರು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಪಾಪ್ಯುಲರ್ ಬೋರ್ಡ್ ಅಂಡ್ ಅಂಗಡಿ ಪೂರ ಪೋನಕ ಪಾಪ್ಯುಲರ್ ಪಾಪ್ಯುಲರ್ ದ ಚಿಪ್ಸ್ ಉಪ್ಪುಂಡು ತೂದು ಒಂಜಿ ಟೇಸ್ಟ್ ಮನ್ಪ್ಲೆ ಅಂಚನೆ ಯುನೈಟೆಡ್ ಟೊಯೋಟಾದ ಒಂಜಿ ಡಿಸ್ಕೌಂಟ್ ಕೂಪನ್ ಉಂಡು 25,000 rupees ದ ಇರ ಯುನೈಟೆಡ್ ಟೊಯೋಟಾ ಗಾಡಿ ತೊಂಡ ಇರ 25,000 rupees ಆಫ್ ಆಪುಂಡು ನಮ್ಮ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್ಸ್ ಆವಡ್ ಫಾಲೋವರ್ಸ್ ಆವಡ್ ನಿಕ್ಲೆಗ್ಲ ಯುನೈಟೆಡ್ ಟೊಯೋಟಾಗ ಪೋದು ಗಾಡಿ ತೊನಗ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್ ಅಂತ ಪಂಡ ನಿಕ್ಲೆಗ್ಲದಲ್ಲ ಆಫರ್ ಸ್ಪೆಷಲ್ ಡಿಸ್ಕೌಂಟ್ ಮೀರಿ ದಿಕ್ಕು ಟ್ರೈ ಮನ್ಪ್ಲೆ
ಎಸ್ ಅಂಚನೆ ಪೋಲಾರ್ ಬೇರ್ದ ಒಂಜಿ 100 ರೂಪೀಸ್ ಗಿಫ್ಟ್ ವೌಚರ್ ಉಂಡು ಬೊಕ ಥ್ಯಾಂಕ್ ಯು ಸೋ ಮಚ್ ಭಯಂಕರ ಗೆಸ್ಟ್ ಇದೆಲ್ಲ ಕಮ್ಮಿ ಅನ್ಪುಜ ನೀರಿನ ಸ್ಟೂಡೆಂಟ್ಸ್ ಅವಡಿ ಟೀಮ್ ನೆಲ್ಲ ತೊಂಪಂಡ so much. 1000 ರೂಪೀಸ್ ಡಿಸ್ಕೌಂಟ್ ಹಾಪುಂಡು ಪೋಲಾರ್ ಬೇರ್ದ. ಅಂಚನೆ ಈ ರೆಕಾರ್ಡ್ ಅನ್ವಿತಾ ಮೆನ್ಷನ್ ಮಾಡ್ತಾರೆ. ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ನಾನು ಸ್ಪೆಷಲ್ ಮಲ್ದೇರು. ಥ್ಯಾಂಕ್ ಯು ಸೋ ಮಚ್. ಒಂದೇನು ಓಪನ್ ಮಾಡ್ಕೊಡು. ಥ್ಯಾಂಕ್ ಯು ಸೋ ಮಚ್. ಅಲ್ಪನೆ ಗುಲ್ಲೆ ಅವನು ಓಪನ್ ಮಾಡ್ಲಿ. ಓ ವಾವ್, ಓ ಮೈ ಗಾಡ್, ದಾದುಂಡು ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್, ವೆರಿ ಬ್ಯೂಟಿಫುಲ್. ಐಟ್ ಫುಲ್ Very beautiful. ಕರೆಕ್ಟ್ ತೂಂಡೊಂಡತಿ ಈರ್ನ ಲೈಫ್ ಪೂರ ಆತಿನ ಈರ್ನ ಕರಿಯರ್ದ ಅಚೀವ್ಮೆಂಟ್ಸ್ ಪೂರ ಉಂಡು ತೂಲೆಗೆ ದಾದು ಪೂರ ಉಂಡು ಒಂದು ಸೈಡ್ ಇಂದು ಟೀ ಶರ್ಟ್ ಲ ಎನ್ನೊಟ್ಟಿಗೆ ಇತ್ತುಂಡು ಅಂದ್ ಅದು ಭಯಂಕರ ಸೈಡ್ ದಾದು ಪೂರ ಉಂಡು ಡಾಕ್ಟರೇಟ್ ಉಂಡು. ಎಸ್ ಐಟ್ ನಾಕ ಸೆಬಿ ಲೈಸೆನ್ಸ್ಡ್ ದ ಉಂಡು ಬೊಕ ಇನ್ನ ಅಕಾಡೆಮಿದ ಉಂಡು. Wow. ವಿಡಿ ಅಕಾಡೆಮಿದ ಇಂದು ಎಂಕಲ್ನ ಕ್ಯಾಬಿನ್ ಮಿತ್ತಗ್ ಮೇನ್ ಇಂದೆಡ್. ಮೇನ್ ಥ್ಯಾಂಕ್ ಯು ಸೋ ಮಚ್, ವೆರಿ ಬ್ಯೂಟಿಫುಲ್. ಎಸ್ MOU ಉಂಡು ಸೆಂಟ್ ಅಲೋಸಿಯಸ್ ದ ಪೂರ ಉಂಡು ಸ್ಟಾಕ್ಸ್ ದ ಬ್ಯೂಟಿಫುಲ್. ಥ್ಯಾಂಕ್ ಯು. ನಿಕ್ಲೆಗ್ಲ ಇಂಜಿನ ಪ್ರಬೋಡಣ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟಿನ ಕಾಂಟ್ಯಾಕ್ಟ್ ಮಲ್ತನ ಆರು ಹುಡುಗು ಜರಿ ತಂದೆ ನನ್ನೊಂಜಿಗೆ. ಓ ಮೈ ಗಾಡ್, ಇದೇ ಗಿಫ್ಟ್ ಮಾರೆ ಆರು ಭಯಂಕರ ಪಂಡ ಪ್ರಾಡಕ್ಟ್ ಮಾರೋಡು ನನ್ನೊಂಜಿ ಗಿಫ್ಟ್ ಉಂಡು. ಎಸ್ ಅನ್ನ ಬೇತೆ ಬೇತೆ ಇತ್ತು ಹೊಸ ಇನೋವೇಟಿವ್ ಪ್ರಾಡಕ್ಟ್ಸ್ ಪೂರ ಆತಂಡು. ಸೊ ಇರೆಗ್ ಒಂದೊಂಜಿ ಹೊಸತ್ತು ಆರ್ನ ನ್ಯೂ ಓ ಮೈ ಗಾಡ್ 2026 ಸ್ಪೆಷಲ್. ಐ ರಿಯಲಿ ಲವ್ ದ ಬುಲ್. ನಾನು ಬುಲ್ ಏನ ಎಂಗ್ಲ ಅಕಾಡೆಮಿಲ ಒಂಜಿ ಬುಲ್ ಉಂಡು. ಅಂದೆ ಥ್ಯಾಂಕ್ ಯು ಸೋ ಮಚ್. 3D ಪ್ರಿಂಟೆಡ್ ವಾವ್, ಈರ ಮಲ್ಟಿ. ವಾವ್, ಬ್ಯೂಟಿಫುಲ್. ಅಂದು ಇಂಚಿನ ಪ್ರಬೋಡಣ ನಿಕ್ಲೆಗ್ಲ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ನಾನು ಥ್ಯಾಂಕ್ ಯು ಸೋ ಮಚ್, ಮೀನ್ಸ್ ಅ ಲಾಟ್. ಮಲ್ತನ ಅಂಡು ಬೊಕ್ಕ ಎಂಕಲದಾನ ಕೊರ್ಪೇರಂದು ಪಂತೇರು 3D ಪ್ರಿಂಟಿಂಗ್ ದ ತೂಕ ಏಪ ಮನಸ ಅದು ಬರ್ಪುಣೊಂದು ಎಂಕ್ಲೆಗೆ ಏಪ ತಿಕ್ಕುಣೊಂದು ಏಪಲ ಗೆಸ್ಟ್ಗೆ ತಿಕ್ಕುನತೆ ಅನ್ವಿತಾ ಹೋಸ್ಟ್ಗೆ ದಾಲೈಚ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಶರಣ್. ಯಾನಿರೆಗ್ ತೂತೆ ವಿಡಿಯೋಸ್ ಪೂರ ಬೊಕ್ಕ ಇತ್ತೆ ಜನಕ್ಲೇನ ಒಂಜಿ ಮೈಂಡ್ ಸೆಟ್ ಉಪ್ಪೋಡು ಒಂದಿನ ಇರ್ನ ಅಕುಲ್ ಒಂಜಿ ಅಚೀವ್ ಮಲ್ತದ್ದು ಈರ್ನೊಟ್ಟಿಗೆ ಬತ್ತದು ಪಾತೆರೋಡು ಬಿಕಾಸ್ ಯು ಆರ್ ಡೂಯಿಂಗ್ ಅ ಗ್ರೇಟ್ ಜಾಬ್. ಐ ಕ್ಯಾನ್ ಸೇ ಕುಡ್ಲಾಡ್ ಒಂಜಿ ಪಾಡ್ಕಾಸ್ಟ್ ರೆವಲ್ಯೂಷನ್ ಈರೊಂಜಿ ದೆತ್ತಾರ್ ಬಿಕಾಸ್ ತುಳು ಪಾಡ್ಕಾಸ್ಟ್ ಐ ಥಿಂಕ್ ಯು ಹ್ಯಾವ್ ಡನ್ ಅ ವೆರಿ ಗ್ರೇಟ್ ಜಾಬ್. ಬೊಕ್ಕ ಈ ರೆಕಗ್ನೈಸ್ ಮಲ್ತೊಂದುಲ್ಲ ಟ್ಯಾಲೆಂಟ್ಸ್ಗೆ ಯು ಆರ್ ಹ್ಯಾವಿಂಗ್ ಟಾಕ್ಸ್ ವಿತ್ ದೆಮ್ ಅಂಡ್ ಯು ಮೇಕ್ ಶೂರ್ ದಟ್ ಎಂಟೈರ್ 1 hour ಇಸ್ ನಾಟ್ ಬೋರಿಂಗ್. ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ಬೊಕ್ಕ ನಿಕುಲು ಈತ ಗಿಫ್ಟ್ ಕೊಡ್ತಾರೆ ಇನಿ ಐ ನೆವರ್ ಎಕ್ಸ್ಪೆಕ್ಟೆಡ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಫ್ರಮ್ ದ ಬಾಟಮ್ ಆಫ್ ಮೈ ಹಾರ್ಟ್. And definitely people, the content creating job that you are doing and all these things, I wish you good luck and God bless you. Thank you so much. ಇರೆಗ್ಲ ಇಟ್ ಪೂರ ಆಲ್ ದ ಬೆಸ್ಟ್. ಈರ್ನದಾದ ಜರ್ನಿ ಉಂಡು. Yes, ಐಕ್ ಆಲ್ ದ ವೆರಿ ಬೆಸ್ಟ್. ನನಾತ್ ಜನಕ್ಕಲ್ ಒಂಜಿ ಫಿನಾನ್ಷಿಯಲ್ ಫ್ರೀಡಮ್, ಫಿನಾನ್ಷಿಯಲ್ ಇಂಡಿಪೆಂಡೆನ್ಸ್ yes, ಅಂಚೊಪ್ಪಡು ನಮ್ಮ ಊರ್ದಾಗಲ್ ಕಾಸ್ ಮಲ್ಪೋಡು ಎಡ್ಡೆ ಫಿನಾನ್ಷಿಯಲ್ ನಾಲೆಜ್ ಉಪ್ಪೋಡು ನನೊಂಜಿ 2 ಜನಕ್ಲೆ ಕಲ್ಪ ಇರಲ ಅವಡು. yes, yes, ಎಸ್ ಈರ್ನ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಈರ್ನ ಫೈನಲ್ ಮೆಸೇಜ್. yes. So in a final message in the podcast, see, greatest asset is your belief in yourself. ಈರ್ನ ಮಿತ್ರ ಬಿಲೀವ್ ಮಲ್ಪುಲೆ ಈರೆಗ್ ದಾದ ಅಚೀವ್ ಮಲ್ಪುಲೆ ಲೈಫ್ ಇಡು. ನನ್ನೊಂಜಿ ವಿಷಯ ಅಂದಾದ ಪಾತ್ರನ ಪಂಡ ಟ್ರೈ ಟು ಲರ್ನ್ ಫ್ರಮ್ ಪೀಪಲ್ ಹೂ ಆರ್ ಬೆಟರ್ ದೆನ್ ಯು. ಖಾಲಿ ಟ್ರೇಡಿಂಗ್ ಮಾತ್ರ ಆಯ್ತು ಓಲ ವಿಷಯ ಇಡು. Let's say you're doing something else, like maybe you're good at digital marketing, you're good in trading, you're good in sales. Learn from someone who is better than you. For example, now I'm a trader. Okay, ಯಾನೊಂಜಿ ಪೋನಾಗ ಎನ್ನಕ್ಕಿಂತ ಓರಿ ಯಾರು 5 times or 10 times better than me, ಆಯ್ನ ಕಡೆ ಪೋದು ಕಲ್ಪೆ ದಾಯಕ್ ಪಂಡ. Why would a millionaire simply sit with you? If you are not adding value to him, he will not sit with you. So ಈರ್ನ ಮನಸ್ಸಿಡು ಒಂಜಿ ವ್ಯಾಲ್ಯೂ ಉಪ್ಪಾಡು, ಈರ್ನ ಒಂಜಿ ಗೋಲ್ ಉಪ್ಪಾಡು, and try to communicate this, try to take help or try to share this with someone who is better than you. Because when you train with tigers, you become a tiger. And that is the mindset I believe in. ದಾಯಕ್ ಪಂಡ ನಮ್ಮ ಜನಕ್ಲೆಗ್ ಮಸ್ತ್ ಜನಗೊಂಜಿ ಇಂಟ್ರೆಸ್ಟ್ ಉಂಡು, ಫಂಡ್ ಕಮ್ಮಿ ಉಪ್ಪು, ಬಟ್ ದೇ ವಾಂಟ್ ಟು ಗ್ರೋ ಇನ್ ಲೈಫ್. ಬಟ್ ಕೀಪ್ ಅಪ್ ದಟ್, ಯು ಕ್ಯಾನ್ ಡೂ ಇಟ್, ಎವ್ರಿ ಒನ್ ಕ್ಯಾನ್ ಡೂ ಇಟ್. ಯಾನೊಂಜಿ 5 years ಇಡು ಟ್ರೇಡಿಂಗ್ ಒಂಜಿ ಮ್ಯಾಂಗ್ಳೂಡ್ ಒಂಜಿ ಎಲ್ಲೇ ಎಂಪೈರ್ ಕ್ರಿಯೇಟ್ ಮಲ್ತಿದೆ ಪಂಡ. ಇಟ್ ಈಸ್ ಆಲ್ ಸೀರೀಸ್ ಆಫ್ ಸ್ಮಾಲ್ ಸ್ಟೆಪ್ಸ್. ಎಂಕ ಆಪುನಾಗ ನಿಕ್ಲೆಗ್ಲ ಆಪುಂಡು. ನಾನೊಂಜಿ ವಿಷಯ ಅಂದಾದ ಪನ್ಪುನ್ ಪಂಡ, always believe in this. We respect all our teachers, and I always respect all my teachers who I have learned, because teaching is a profession that teaches other professions. That panda we are whatever we are because of our teachers. Matra onji vishaya, nammite onji hair cut malpoda anda ಈರೆಗೀರ್ನ ಓನ್ ಕುಜಲ್ ಕಟ್ ಮಲ್ಪೊಲಿಯಾ ಇಜ್ಜಿ. ಸೊ ವಿದೌಟ್ ನಾಲೆಜ್ ಎಂಕ್ಲೆಗ್ ಟ್ರೇಡಿಂಗ್ invest malpare ಆಪುಜಿ. ದಾಯಕ್ ಪಂಡ ಫಾರ್ ಎಕ್ಸಾಂಪಲ್ ಅ ಪರ್ಸನ್
who himself is earning a salary of 50,000 a month, he cannot come and teach you to make 5 lakh a month. Don't even expect that. Colleges like Stanford or Oxford, these top colleges, ಐಕ್ ದಾಯಿಗೆ ಎವ್ರಿ ವೀಕೆಂಡ್ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಬತ್ತು ಟಾಕ್ ಕೊರ್ಪೆ ಅಗತ್ಯ ಇಜ್ಜತೆ ನಮ್ಮ ಇತ್ತೆ 3 years ಕಾಲೇಜ್ ಮಲ್ಪ ದಾಯಪಣ ಇಂದು ಸ್ಟೂಡೆಂಟ್ಸ್ಗೆ ಡೈರೆಕ್ಟ್ ಆದ್ರೆ ರಿಲೇಟ್ ಮಾಡ್ಬೋದು ನಮ್ಮ ಇತ್ತೆ 3 years ನಮ್ಮ ಕಾಲೇಜ್ ಮಲ್ಪ ಆಫ್ಟರ್ 3 years ನಮ್ಮ ಪನ್ಪ ಕಾಲೇಜ್ ಕಲ್ಪನ ನಮಗೆ ದಾಲ ಯೂಸೇ ಆತಿಜಿ ಒಂಜಿ ಸರ್ಟಿಫಿಕೇಟ್ ತಿಕ್ಕು ಅಂಚ ಮಲ್ಪೆರೆ ಬಲ್ಲಿ ಅಂಚ ಆಯರೆನ ಬಲ್ಲಿ ಎಂಕಲ್ನ ಎಜುಕೇಷನ್ ಸಿಸ್ಟಮ್ ಅಡು ನಮ್ಮ ವಿ ನೀಡ್ ಟು ಬ್ರಿಡ್ಜ್ ದ ಗ್ಯಾಪ್ ಬಿಟ್ವೀನ್ ದ ಥಿಯರಿ ಆಸ್ ವೆಲ್ ಆಸ್ ದ ಪ್ರಾಕ್ಟಿಕಲ್ಸ್ ಅಂಡ್ ದಟ್ ಹ್ಯಾಸ್ ಟು ಕಮ್ ಟುಗೆದರ್. People like Mark Zuckerberg, he goes in the weekends and used to teach in colleges. Dayak Panda, ayana own business experience ay college di share maltundulle. Apaga dada apundu, the student also can become a businessman and he can relate it. So that is why what I'm trying to tell is trading avadu, Ola field avadu, that is a skill set game. A normal professor or someone who is already working for a salary cannot teach you this in full potential. Knowledge share malpoli, experience share malpere apuji. ಸೊ ಈರ್ನ ಒಂಜಿ ಗೋಲ್ ಉಂಡು ಆ್ಯಂಡ್ 5 lakhs ಮಲ್ಪೋಡು 10 lakhs a month ಮಲ್ಪೋಡು ಎನ್ನತ್ತು take some knowledge from other businessmen also or other traders also and learn from them because they will teach you the right knowledge. And keep this in mind, again I'm repeating, a person who is earning 50,000 salary a month cannot teach you how to make 5 lakhs a month. So remember, learn from people who are better than you. They will teach you the right thing, but learn from people who are verified again, who are doing something great in their business. For example, content creation, the degree start and college ed. Definitely they have to invite Sharan Chilimbi who is here because of the experience that he has. ಮಾತ್ರ ವಿಷಯದಾದ ಒಂದು ಸ್ಯಾಡ್ ಥಿಂಗ್ ಎಂಗಲ್ನ ಕಾಲೇಜ್ ದಾದ ಒಂದುಂಡು ಪಂಡ ಕಂಟೆಂಟ್ ಕ್ರಿಯೇಷನ್ ಆಡ ಒಂದುಂಡು ಟ್ರೇಡಿಂಗ್ ಆಡ ಒಂದುಂಡು ಸೇಲ್ಸ್ ಆಡ ಒಂದುಂಡು ಕಲ್ಪುನ ಟೀಚರ್ಸ್. ಐ ಆಮ್ ನಾಟ್ ಸೇಯಿಂಗ್ ದಟ್ ಈಸ್ ರಾಂಗ್. ಟೀಚರ್ಸ್ ನಾಕುಲು ಅಕಲ್ನ ಎಫರ್ಟ್ಸ್ ಆಲ್ರೆಡಿ ಪಾಡೊಂದುಲ್ಲೇರ್, ಸಬ್ಜೆಕ್ಟ್ ಟೀಚರ್ಸ್ ಉಲ್ಲೇರ್, ಪಿರ ಹಾಕ್ಲೆಗೆ ಇಂದುಲ ಹಾಕ್ಲೆಗೆ ಕಲ್ಪೆರೆ ಕೊರೊಂದುಲ್ಲೇರ್ ಅಂಚ ವರ್ಕೌಟ್ ಆಪುಜಿ ದಾಯಕ್ ಪಂಡ ಅಕ್ಲೆಗೆ ಅವು ಎಕ್ಸ್ಪೋಜರ್ ಇಜ್ಜಾತೆ ಅಕುಲು ದೇ ಆರ್ ಇನ್ ದ ಪ್ರೊಫೆಸರ್ ಲೆವೆಲ್ ಓನ್ಲಿ ವಿಚ್ ದೇ ಆರ್ ಡೂಯಿಂಗ್ ಗ್ರೇಟ್. So I would suggest that these are the things that should be coming and this should be the mindset of the students also, and even in other colleges also. I'm really appreciating people, colleges like Alwas which is doing something great right now, colleges like Enopoya, they are recognizing people who are doing it good at their individual level. Akul collaborate maltonduller and even Aloysius for that matter, the main thing what I wanted to say. So Yes. onji last message enna, learning is a change in an individual behavior arising out of experiences. Do good, you will receive good in life. VD and Associates, your key to success. Thank you so much. Yes, thank you so much. Bye bye.